ಕಿನ್ಯ ಬೆಳರಿಂಗೆ ಭಂಡಾರ ಮನೆ ಶ್ರೀ ಮಲರಾಯ ಧೂಮಾವತಿ ಬಂಟ ದೈವಗಳ ಚಾರಿಟೇಬಲ್ ಟ್ರಸ್ಟ್ ನೇತೃತ್ವದಲ್ಲಿ ವಾರ್ಷಿಕ ನೇಮೋತ್ಸವದ ಅಂಗವಾಗಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಭಂಡಾರ ಮನೆಯಲ್ಲಿ ಸೋಮವಾರ ಸಂಜೆ ನಡೆಯಿತು. ಬಂಟ ದೈವಗಳ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕಿನ್ಯ ಬೆಳರಿಂಗೆ ಭಂಡಾರ ಮನೆ ಇದರ ಶ್ರೀ ದೈವಗಳ ವಾರ್ಷಿಕ ನೇಮೋತ್ಸವದ ಶುಭ ಸಂದರ್ಭದಲ್ಲಿ ನಾವಿದ್ದೇವೆ. ವರ್ಷಂ ಪ್ರತಿಯಂತೆ ಶ್ರೀ ದೈವಗಳ ವಾರ್ಷಿಕ ನೇಮೋತ್ಸವದ ಮುಂಚಿನ ದಿನ ಅಂದರೆ ಭಂಡಾರ ಏರುವ ದಿನ ಸಭಾ ಕಾರ್ಯಕ್ರಮವನ್ನು ಕಳೆದ ಕೆಲವು ವರ್ಷಗಳಿಂದ ನಾವು ನಡೆಸಿಕೊಂಡು ಬರ್ತಾ ಇದ್ದೇವೆ. ಈ ವರ್ಷವೂ ಈಗಾಗಲೇ ಶ್ರೀ ದೈವಗಳ ವಾರ್ಷಿಕ ನೇಮೋತ್ಸವಕ್ಕೆ ಕೊಡಿ ಏರಿದ್ದು ಚಪ್ಪರ ಮುಹೂರ್ತ ನಡೆದು ಇದೀಗ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಶುಭಾವಸರದಲ್ಲಿ ನಾವಿದ್ದೇವೆ. ಇಂದಿನ ದಿನದ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಲಿಕ್ಕಿದ್ದಾರೆ ಧಾರ್ಮಿಕ ಕ್ಷೇತ್ರದಲ್ಲಿ ಹಿರಿಯರಾಗಿ ಸೇವೆ ಸಲ್ಲಿಸಿದಂತಹ ಈ ಕ್ಷೇತ್ರದ ಗೌರವ ಅಧ್ಯಕ್ಷರು ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿ ಲಿಮಿಟೆಡ್ ಇದರ ಅಧ್ಯಕ್ಷರು ಆಗಿರುವಂತಹ ಶ್ರೀಯುತ KT ಸುವರ್ಣ. ಹಾಗೆ ಮುಖ್ಯ ಅತಿಥಿಗಳಾಗಿ ನಮ್ಮೊಂದಿಗೆ ಈ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಳ್ತಾ ಇದ್ದಾರೆ ತಲಪಾಡಿ ಶ್ರೀ ಶಾರದಾ ವಿದ್ಯಾನಿಕೇತನ ಪಬ್ಲಿಕ್ ಸ್ಕೂಲ್ ಇದರ ಪ್ರಾಂಶುಪಾಲರು ಶ್ರೀಯುತ ಮೋಹನ್ ದಾಸ್, ಕಿನ್ಯ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲದ ಅಧ್ಯಕ್ಷರು ಹೌದು ಅವರು. ಹಾಗೆ ಇನ್ನೊಂದು ಮುಖ್ಯ ಅತಿಥಿಗಳಾಗಿ ಯಕ್ಷಗಾನದಲ್ಲಿ ಮೇರು ಹಂತ ತಲುಪಿರುವಂತಹ ಖ್ಯಾತ ಯಕ್ಷಗಾನ ಕಲಾವಿದ ತಾಳಮದ್ದಲೆ ಅರ್ಥಧಾರಿ ವಾಗ್ಮಿ ಶ್ರೀಯುತ ಸದಾಶಿವ ಆಳ್ವ ರಾಮಯ್ಯರ ಪಾಲು ದೇವಿಪುರ ನಮ್ಮೊಂದಿಗೆ ಸಹಕರಿಸ್ತಾ ಇದ್ದಾರೆ. ಈ ಕಾರ್ಯಕ್ರಮದಲ್ಲಿ ಗೌರವ ಉಪಸ್ಥಿತಿಯಾಗಿ ನಮ್ಮೊಂದಿಗಿದ್ದಾರೆ ಶ್ರೀಯುತ ಶ್ರೀ ಬಾಬು ಶ್ರೀ ಶಾಸ್ತ ಕಿನ್ಯ ಈ ಕ್ಷೇತ್ರದ ಟ್ರಸ್ಟ್ನ ಅಧ್ಯಕ್ಷರು. ಹಾಗೆಯೇ ಶ್ರೀಯುತ AJ ಶೇಖರ್ ಈ ಕ್ಷೇತ್ರದ ಮೊಕ್ತೇಸರರು. ಹಾಗೆ ನಮ್ಮ ಹತ್ತಿರದ ಕಾಪಿಕಾಡು ಉಮಾಪುರಿ ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನದ ಆಡಳಿತ ಮೊಕ್ತೇಸರರು. ಹಾಗೆ ನಮ್ಮ ಇನ್ನೊಂದು ಹತ್ತಿರದ ಕ್ಷೇತ್ರ ಮಾಡೂರು ಕೊಂಡಾಣ ಸಾಯಿಧಾಮ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರ ಇದರ ಆಡಳಿತ ಮೊಕ್ತೇಸರರು. ಈ ಕ್ಷೇತ್ರದ ಮೊಕ್ತೇಸರರು ಆಗಿರುವಂತಹ ಶ್ರೀಯುತ KP ಸುರೇಶ್. ಹಾಗೆ ಇನ್ನೋರ್ವರು ಈ ಕ್ಷೇತ್ರದ ಮೊಕ್ತೇಸರರು ರಿಷಿ ಹಾರ್ಡ್ವೇರ್ ಆ್ಯಂಡ್ ಪ್ಲೈ ಮಂಗಳೂರು ಇದರ ಮಾಲಕರು ಉದ್ಯಮಿಗಳು ಶ್ರೀಯುತ ಸತೀಶ್ ಕರ್ಕೇರ. ಹಾಗೆ ಈ ಕ್ಷೇತ್ರದ ಸೇವಾ ಸಮಿತಿಯ ಅಧ್ಯಕ್ಷರು ಶ್ರೀಯುತ ಯಶವಂತ ಬೆಳರಿಂಗೆ. ಇವರೆಲ್ಲ ವೇದಿಕೆಯಲ್ಲಿ ಗೌರವ ಉಪಸ್ಥಿತಿ ಇದ್ದು ಇಂದಿನ ಸಭಾ ಕಾರ್ಯಕ್ರಮ ನಡೆಯಲಿದೆ. ಇಂದಿನ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರು ಅತಿಥಿ ಗಣ್ಯರನ್ನು ವೇದಿಕೆಗೆ ಅತ್ಯಂತ ಗೌರವದಿಂದ ಆಹ್ವಾನ ಬೀಯುತ್ತಾ ಕ್ಷೇತ್ರದ ಪದಾಧಿಕಾರಿಗಳು ಅವರನ್ನು ವೇದಿಕೆಗೆ ಬರಮಾಡಿಕೊಳ್ಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಎಲ್ಲ ಅತಿಥಿಗಳು ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರು ವೇದಿಕೆಯಲ್ಲಿ ಉಪಸ್ಥಿತಿ ಇರುವಂತಹ ಈ ಕ್ಷೇತ್ರದ ಮೊಕ್ತೇಸರ ಬಂಧುಗಳು ಎಲ್ಲರನ್ನು ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇನೆ. ಈ ಕ್ಷೇತ್ರದ ಅಧ್ಯಕ್ಷರು ಶ್ರೀಯುತ ಶ್ರೀ ಬಾಬು ಶಾಸ್ತ ಕಿನ್ಯ ಹಾಗೆಯೇ ಪ್ರಮುಖರು ಪದಾಧಿಕಾರಿಗಳು ಅವರೆಲ್ಲರನ್ನು ವೇದಿಕೆಗೆ ಕರೆದುಕೊಂಡು ಬರಬೇಕಾಗಿ ಈ ಕ್ಷೇತ್ರದ ಇನ್ನೋರ್ವ ಟ್ರಸ್ಟಿ ಅವರನ್ನು ಕೂಡ ಅತ್ಯಂತ ಗೌರವದಿಂದ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇನೆ. ಶ್ರೀಯುತ ನಾರಾಯಣ ಪೂಜಾರಿ ಉರ್ವ. ಆತ್ಮೀಯ ಬಂಧುಗಳೇ, ಕ್ಷೇತ್ರ ಸಾನ್ನಿಧ್ಯದ ಶ್ರೀ ಮಲರಾಯ ಬಂಟ ದೈವಗಳು ಧೂಮಾವತಿ ಎಲ್ಲ ದೈವಗಳಿಗೆ ವಂದಿಸುತ್ತಾ ನಮ್ಮ ಮಾಗಣೆ ದೇವರು ಶ್ರೀ ಸೋಮನಾಥನಿಗೆ ನಮಿಸುತ್ತಾ ಎಲ್ಲ ಸನಿಹದ ಆರಾಧ್ಯ ದೈವಗಳನ್ನು ಸ್ಮರಿಸುತ್ತಾ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇವೆ. ಯಾವುದೇ ಕಾರ್ಯಕ್ರಮ ನಿರ್ವಿಘ್ನವಾಗಿ ನಡೆಯಬೇಕಿದ್ದರೆ ಮಹಾಗಣಪತಿ ಹಾಗೂ ಶ್ರೀ ದೈವಗಳ ಪ್ರಾರ್ಥನೆ ದೇವರ ಪ್ರಾರ್ಥನೆ ಅಗತ್ಯ. ಪ್ರಾರ್ಥನೆಗಾಗಿ ಈ ಕ್ಷೇತ್ರದ ಮಕ್ಕಳಾದಂತಹ ಪ್ರಣಮ್, ಮಾನ್ವಿ, ಸನ್ವಿಕಾ ಇವರನ್ನು ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇನೆ. ದೇವರ ಪ್ರಾರ್ಥನೆಗಾಗಿ ಇದೀಗ
ಪ್ರಣಮ್ ಮಾನ್ವಿ ಸನ್ವಿಕಾ. ಶರಣು ಏ ಗಣಪನೆ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನ ನಿನಗೆ ವಂದನೆ ಶರಣು ಶರಣು ಏ ಗಣಪನೆ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನ ನಿನಗೆ ವಂದನೆ ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೆ ವಿದ್ಯೆಗೆ ಅಧಿಪತಿ ನೀನೆ ಹೇ ಗಜಮುಖನೇ ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೆ ವಿದ್ಯೆಗೆ ಅಧಿಪತಿ ನೀನೆ ಹೇ ಗಜಮುಖನೇ ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ ಹೇ ರಂಭ ಗಣಪತಿಯೇ ನಿನಗೆ ವಂದನೆ ಹೇ ರಂಭ ಗಣಪತಿಯೇ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ ಶರಣು ಪಾರ್ವತಿ ತನಯನ ನಿನಗೆ ವಂದನೆ. ಮಾನ್ವಿ ಸನ್ವಿಕಾ ನಮಗಾಗಿ ಹಾಗೂ ಕ್ಷೇತ್ರದ ಇಂದಿನ ಕಾರ್ಯಕ್ರಮಕ್ಕಾಗಿ ಎಲ್ಲ ಕಾರ್ಯಕ್ರಮಗಳು ನಿರ್ವಿಘ್ನವಾಗಿ ನಡೆಯನ್ನು ಮುಂದುವರಿಸ್ತಾ ಇದ್ದೇವೆ. ಪುಟಾಣಿಗಳಿಗೆ ವಂದನೆಗಳು. ಒಂದು ಒಳ್ಳೆಯ ಚಪ್ಪಾಳೆ ಬರಲಿ. 3 ಮಂದಿ ಪುಟಾಣಿಗಳು ಬಹಳ ಸೊಗಸಾಗಿ ಬಾಲಕಂಠದಿಂದ ಪ್ರಾರ್ಥನೆಯನ್ನು ಮಾಡಿದ್ದಾರೆ. ಈ ಕ್ಷೇತ್ರದ ಅಭಿವೃದ್ಧಿಯ ಕುರಿತು ಪ್ರಾಸ್ತಾವಿಕ ಮಾತುಗಳೊಂದಿಗೆ ಸ್ವಾಗತವನ್ನು ಮಾಡಲಿಕ್ಕಿದ್ದಾರೆ. ಶ್ರೀ ಮಲರಾಯ ಧೂಮಾವತಿ ಬಂಟ ದೈವಗಳ ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕಿನ್ಯ ಬೆಳರಂಗೆ. ಇದರ ಅಧ್ಯಕ್ಷರು ಶ್ರೀಯುತ ಬಾಬು ಶ್ರೀಶಾಸ್ತ ಕಿನ್ಯ. ಆರಾಧ್ಯ ಮಾತೆ ಶ್ರೀ ದುರ್ಗಾ ಪರಮೇಶ್ವರನ ಮನಸಾರೆ ಸ್ಮರಣೆ ಮಲ್ತೊಂದು ಮಗನದ ಸೋಮನಾಥ್ ದೇವರು ನೆರೆ ಗ್ರಾಮದ ಮಹಾವಿಷ್ಣು ದೇವರಿಗೂ ನಮಿಸೊಂದು ಗ್ರಾಮದ ಸತ್ಯುಳು ಮಲರಾಯ ಧೂಮಾವತಿ ಬಂಟ 4-5 ಪರಿವಾರ ಶಕ್ತಿಲೆಗೆ ವಂದನೆ ಮಲ್ತೊಂದು ಜಾಗಡಿತ್ತನ ನಾಗದೇವರು ಅಂಚನೆ ಗುರು ಹಿರಿಯಾಕ್ಲಿಗೆ ವಂದನೆ ಮಲ್ತೊಂದು ಇನಿ ಈ ಪೊರ್ತು ಧರ್ಮದ ಇವಲ್ನ ಭಂಡಾರ ಏರ್ದು ಎಲ್ಲಿ ಅಪ್ಪನ ಚಿತ್ತನ ನೇಮದ ನಮ್ಮ ಈ ಶುಭ ಸಂದರ್ಭಗಳು ಎಲ್ಲಿ ಒಂಜಿ ಸಭಾ ಕಾರ್ಯಕ್ರಮ ಪಡ್ಕೊಂಡದ್ದು ಎಂಕಲ್ನ ಹಿರಿಯರು ಗೌರವಾಧ್ಯಕ್ಷರು ಶ್ರೀಯುತ KT ಸುವರ್ಣರ್ನ ಬಾರಿ ಮಲ್ಲೊಂಜಿ ಕನಸು ಒಂಜಿ ಎಲ್ಲಿಯ ಕಾರ್ಯಕ್ರಮ ಕೊಡುವ ಬಂದಿದೆ ದಯಪಂಡ ಈ ಪೊರ್ತುಡು ಸಮಯ ಎಲ್ಲ ಉಂಡು ಭಂಡಾರಿಯರು ನಲ್ಲ ಒಂತೆ ಪೊರ್ತುಂಡು ಒಂಜಿ ಒಂತೆ ಸಭೆ ಇತ್ತದೆ ಎಲ್ಲಿಯ ಒಂಜಿ ಕಾರ್ಯಕ್ರಮ ಅಂಚ ಎನಿತ ಈ ಭಂಡಾರದಿಲ್ಲದ ಈ ನಮ್ಮ ಈ ಸಭೆಲೇಸಿದ ಎಣಿತ ಸಭೆಲೇಸಿದ ಅಧ್ಯಕ್ಷರಾದ ನಮ್ಮ ಹಿರಿಯರು ನಂಗೆ ಮಾರ್ಗದರ್ಶಕರು ಕೊಟ್ಟು ನನ್ನ ಚಿತ್ರ ಶ್ರೀಯುತ KT ಸುವರ್ಣರು ಈ ಭಂಡಾರದಿಲ್ಲಗ ಬೂಡಾದ ಅವೇ ಇವತ್ತು ಬೆರಿಕ್ ಬೆರಿ ಛಾಯ ಉಂಟುದು ಎಂಕಲೇನ ಲಕ್ಕದ ಈ ಕ್ಷೇತ್ರ ಇತ್ತು ಬೆಲಗೋಡಂಡ ಮುಖ್ಯ ಕಾರಣ ಕರ್ತೇನಂಚಿತನ ಶ್ರೀಯುತ KT ಸುವರ್ಣ ಮೇರ್ನ ಮಾರ್ಗದರ್ಶನ ಮೇರ್ನ ಹಿರಿಯೊತ್ತುಡು ಈ ಕ್ಷೇತ್ರ ಏನಕ್ಕೆ 10ನೇ ವರ್ಷದ ಈ ಕಾರ್ಯಕ್ರಮನು ನಮ್ಮ ಏನೇ ಸಿದ್ಧತೆಡುಲ್ಲ ಈ ಕ್ಷೇತ್ರ ಬಿಡಾದ ಏತೋ ರಾತ್ರಿ ಪಗೆಲು ಹೋರಾಟ ಮಲ್ತದೆ ಧಾರ್ಮಿಕ ಕ್ಷೇತ್ರಡು ಅಂಚನೆ ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿ ಲಿಮಿಟೆಡ್ ತೊಕ್ಕೋಟ್ ನೇತ ಅಧ್ಯಕ್ಷರಾದ ಇನಿ ನಮ್ಮ ಸಭೆಲೇಶದ ಅಧ್ಯಕ್ಷರಾದ ಈ ಕ್ಷೇತ್ರದ ಗೌರವಾಧ್ಯಕ್ಷರಾದ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೇನ ನಮ್ಮಲ್ಲ ಮಾತನ್ನ ಪರವಾದ ಆರ್ಥಿಕವಾದ ಅವರಿಗೆ ಸ್ವಾಗತ ಮಲ್ತು. ಶ್ರೀಯುತ KT ಸುವರ್ಣ ಇವರಿಗೆ ನಮ್ಮ ಕ್ಷೇತ್ರದ ಪ್ರಮುಖರು ಶ್ರೀಯುತ ವಿಶ್ವನಾಥ ಮಿತ್ತಡ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪೊಡು ಪಣದಕ್ಕೆ ಏನೊಂದಲ್ಲ ಬಚ್ಚಿರ ಬಜ್ಜೆ ಕೊಡ್ದು ಶಾಲ್ ಪಾಡ್ದು ನಮ್ಮ ಮಾತೆರನ ಪರವಾದ ಶ್ರೀಯುತ KT ಸುವರ್ಣ ಉದ್ಯಮಿಯಾದ ಧಾರ್ಮಿಕ ಮುಂದಾಳುವಾದ ಸಾಮಾಜಿಕವಾದ ಮಾತೆರೆಗಳ ಬೋಡಿತಿನಾರದು ಪುಣಂಚಿನ ಶ್ರೀಯುತ KT ಸುವರ್ಣ ಇವರಿಗೆ ನಮ್ಮ ಮಾತೆರನ ಪರವಾದ ಆತ್ಮೀಯವಾದ ಸ್ವಾಗತ ಶಾಲ್ ಬಚ್ಚಿರ ಬಜ್ಜೆದೊಟ್ಟಿಗೆ
ಸೊಲ್ಮೇಲು ಶ್ರೀಯುತ ವಿಶ್ವನಾಥ ಮಿತ್ರನಾಥ್. ಇನ್ನಿತ ಸಭೆಯಲ್ಲಿ ಹೆಸರು ಮುಖ್ಯ ಅತಿಥಿಯಾದ ನಮ್ಮ ಗ್ರಾಮ ಉಡುಪಿನ ಚಿತ್ತನ ಶ್ರೀಯುತ ಮೋಹನ್ದಾಸ್ ಸರ್ ಮೇರೆ ನಮ್ಮ ಶಾರದಾ ವಿದ್ಯಾನಿಕೇತನದ ಪ್ರಾಂಶುಪಾಲರಾದ ನಮ್ಮೊಟ್ಟಿಗೆ ಇನ್ನಿತ ಮುಖ್ಯ ಅತಿಥಿಯಾದ ನಮ್ಮೊಟ್ಟಿಗೆ ಉಳ್ಳೇರು ನಂಗೆ ಮಾತರಿಗಳ ಚಿರಪರಿಚಿತಾರು ನಮ್ಮ ಈ ಗ್ರಾಮಡೆ ಇತ್ತೊಂದು ನಮ್ಮೊಟ್ಟಿಗೆ ಇತ್ತೊಂದು ಅವತ್ತಂದೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲ ನೆತ ಅಧ್ಯಕ್ಷರಾದ ಎನಿ ನಮ್ಮ ಈ ಸಭೆಯಲ್ಲೇಸಿದ ಮುಖ್ಯ ಅತಿಥಿ ಆದುಳ್ಳೇರು ಅರೇಣ ಮಾತೆರ್ನ ಪ್ರವಾದ ಯಾನ ಅರೇಣ ಸೊಲ್ಮೇನ ಸ್ವಾಗತ ಮಾಡ್ತಾರೆ. ಶ್ರೀಯುತ ಮೋಹನ್ ದಾಸ್ ಸರ್ ಇಮೆರೆಗೆ ನಮ್ಮ ಆನಂದ ಕನಕ ಮುಗೇರ್ ಇಮೆರ್ ಬತ್ತದ ಸ್ವಾಗತದ ಗೌರವ ಅರ್ಪಣೆ ಮನ್ಪೊಡು ಪಣದಕ್ಕೆ ಏನಂದಿಲ್ಲ. ಶ್ರೀಯುತ ಮೋಹನ್ ದಾಸ್ ಸರ್ ನಮ್ಮ ತಲಪಾಡಿ ಪಂಡ ಕೈತಲ್ದನೆ ಶಾರದಾ ವಿದ್ಯಾನಿಕೇತನ ಪಬ್ಲಿಕ್ ಸ್ಕೂಲ್ದ ಪ್ರಾಂಶುಪಾಲರಾದ ಕೇವಲ ತಾನು ಮಾಸ್ಟರಾದ ಮಾತನಾದ ಸಾಮಾಜಿಕವಾದ ಧಾರ್ಮಿಕವಾದ ಮಾತಾ ಕ್ಷೇತ್ರದೊಳ್ಳೆ ಬಣ್ಣದ ಎಂಗಳೊಟ್ಟಿಗೆ ಏಪಲ ಉಪ್ಪುನಾರು ಅವರಿಗೆ ಸ್ವಾಗತದ ಗೌರವಗಳು ಆನಂದ ಕನಕ ಮುಗಿರ ಮೇರೆದು ಸೊಲ್ಮೇಲು. ನಮ್ಮ ಈ ಸಭೆಯಲ್ಲಿ ಎಸಿದ ನನ್ನವರೇ ಮುಖ್ಯ ಬೆನ್ನೆರಾದ ನಮ್ಮ ನೆರೆ ಗ್ರಾಮ ತಲಪಾಡಿದ ಸದಾಶಿವ ಆಳ್ವೇರು ರಾಮಾಯರ ಪಾಲು ದೇವಿಪುರ ಖ್ಯಾತ ಯಕ್ಷಗಾನ ಪಟು ಅಂಚನೆ ಅರ್ಥಧಾರಿ ಅವ್ಯತೋ ಧಾರ್ಮಿಕ ಕ್ಷೇತ್ರಡು ಸೇವೆ ಮಲ್ತಿನಾರು ಅರೇಣ ಮುಖ್ಯ ಅತಿಥಿ ಪಂಪನಿಲ್ಲ ಎಂಕಲ್ನಾರು ಬಂದು ಹೆಚ್ಚಾದು ಬಂಡ ಎಂಕಲೆ ಭಾರಿ ಆತ್ಮೀಯವಾಯಿನಂಚಿನ ಬಂದು ಎಂಕಲಿಗೆ ಭಾರಿ ಕೈತಲ್ಲ ಒಂಜಿ ಒಡನಾಟ ರಾಮಾಯರ ಪಾಲಗಿತ್ತನ ಅಂಚೆ ಅದು ಪುನಃ ಇನ್ನಿತ ಈ ಸಭೆಲೇಸಿಡು ಮುಖ್ಯ ಅತಿಥಿಯಾದ ಒಂಜಿ ಮುಖ್ಯ ಭಾಷಣಕಾರರಾದ ಎಡ್ಡೆ ದೇವರನ್ನ ಹಂಚನೆ ಅವೇತೋ ಯಕ್ಷಗಾನಡು ವೇಷ ಮಲ್ತದೆ ಯಕ್ಷಗಾನದ ಅರ್ಥಧಾರಿಯಾದ ವಿದೇಶ ದೇಶಡು ಅವೇತೋ ಸೇವೆ ಮಲ್ತಿನಾರು ಇನಿ ನಮ್ಮ ಈ ಸಭೆಲೇಸಿದ ಮುಖ್ಯ ಅತಿಥಿ ಆದುಳ್ಳೇರು ಅರೆನ್ನ ಮಾತೆರ್ನ ಪರವಾದ ಅರೆಗೆ ಸ್ವಾಗತ ಮಾಡ್ತೇನೆ. ಶ್ರೀಯುತ ಸದಾಶಿವ ಆಳ್ವ ದೇವಿಪುರ ತಲಪಾಡಿ ಇಮೆರೆಗೆ ಕಿಶೋರ್ ಜಪ್ಪು ಇಮೆರ ಬತ್ತದ ಸ್ವಾಗತದ ಗೌರವ ಅರ್ಪಣೆ ಮನ್ಪೊಡು ಬಳದಕ್ಕೆ ಏನಂದಿಲ್ಲ. ಶ್ರೀಯುತ ಸದಾಶಿವ ಆಳ್ವ ಯಕ್ಷಗಾನ ಕಲಾವಿದೆಯಾದ ಅರ್ಥಧಾರಿಯಾದ ಧಾರ್ಮಿಕವಾದ ಪ್ರವಚನ ಮನ್ಪುಣಂಚಿನ ಎಡ್ಡೆ ಸಂದೇಶ ಕೊರ್ಪಿನಂಚಿನ ಎಡ್ಡೆ ವಾಗ್ಮಿ ಅವರಿಗೆ ನಮ್ಮ ಮಾತೆರಲ್ಲ ಬರವಾದ ನಮ್ಮರೆ ಸ್ವಾಗತದ ಗೌರವ ಸೊಲ್ಮೇಲು ಶ್ರೀಯುತ ಕಿಶೋರ್ ಜಪ್ಪು. ನನ್ನವರೇ ನಮ್ಮ ಆಡಳಿತ ಸಮಿತಿದ ಟ್ರಸ್ಟಿಯಾದ ಶ್ರೀಯುತ ಎ.ಜೆ. ಶೇಖರ್ ಮಾತೆರೆಗಳ ಗೊತ್ತಿತ್ತನಾರು ಧಾರ್ಮಿಕ ಮುಂದಾಲು ಅವ್ಯತ್ತೋ ದಾನ ಧರ್ಮ ಮಲ್ತದೆ ಅವ್ಯತ್ತೋ ದೇವಸ್ಥಾನ ಬಡವೇರು ಬೆಳ್ಳಿದರಿ ಮಿಕ್ಲೆ ಮಾತೆರೆಗಳ ಆಶ್ರಯ ಚಿತ್ತನ ಶ್ರೀಯುತ ಎ.ಜೆ. ಶೇಖರ್ ಮುರಣಿ ನಮ್ಮ ಕಾಪಿ ಕಾಡದ ಮಹೇಶ್ವರಿ ದೇವಸ್ಥಾನದ ಐತ ಆಡಳಿತ ಮುಕ್ತೇಶ್ವರಾದ ಬಾರಿ ಮಲ್ಲ ಪುನರ್ ಪ್ರತಿಷ್ಠೆ ಬ್ರಹ್ಮಕಲಶ ಮಲ್ತನ ಚಿತ್ತನ ವ್ಯಕ್ತಿ ದಯಪಂಡ ಇಡೀ ಊರು ಸೇರಿದು ಬಾರಿ ಮಲ್ಲ ಕಾರ್ಯಕ್ರಮ ಮಲ್ತಿನಾರು ಅವತ್ತಂದೆ ನಮ್ಮ ಈ ಕ್ಷೇತ್ರಗೂ ಅವ್ಯತೋ ಸಂಪಾದನೆ ಸಂಪತ್ತಿನ ಇಡೀ ವಿನಿಯೋಗ ಮಲ್ತಿನಾರು ಬಾರಿ ಮಲ್ಲ ಕೊಡುಗೆ ದಯಪಂಡ ಎಂಕಲಿಗೆ ಈ ಕ್ಷೇತ್ರಡು ಆತ ಮಲ್ಲ ಶ್ರೀಮಂತರಿ ಏರ್ಲಜ್ಜಿ ಪೂರ ಒಂತೆ ಬಡವೇರಾದ ಇಪ್ಪನಕಲೆ ಎನಿ ಎಂಕಲಿಗೆ ಕೆ.ಟಿ. ಸುವರ್ಣರ್ನ ನೇತೃತ್ವಡು ಎ.ಜೆ. ಶೇಖರ್ ಅಂಚನೆ ನಾನು ಸುಮಾರು 2 ಜನ ಉಳ್ಳಿರಕ್ಲಿನ ದುಂಬಗೂ ಸ್ವಾಗತ ಮಲ್ಪೆರುಂಡು ಎಂಚಿತ್ತಿನ ಮಹಾನ್ ದಾನಿ ಮಹಾ ಕೊಡುಗೆ ಮಲ್ಪಿನ ಅಂಚಿತ್ತಿನ ಶ್ರೀಯುತ ಎ.ಜೆ. ಶೇಖರ್ ನಮ್ಮ ಈ ಕ್ಷೇತ್ರಗೂ ಪ್ರತಿ ವರ್ಷಲ ಈ ಕ್ಷೇತ್ರ ಬೆಲೆ ಕೊಡೋದು ಅವು ಏತು ಕೊರತೆರು ಬಂಡದು ಅವು ಪಂಡ್ರೆ ಸಾಧ್ಯ ಆತು ಸಂಪತ್ತನ್ನು ನಮ್ಮ ಈ ಕ್ಷೇತ್ರಗೂ ವಿನಿಯೋಗ ಮಲ್ತಿನಾರು ಈ ಕ್ಷೇತ್ರ ಮಾತ್ರ ಅವು ಏತೋ ಕ್ಷೇತ್ರಗಾರ ದಾನ ಧರ್ಮ ಮಲ್ತದು ಇನಿ ಬಾರಿ ಪುಣ್ಯ ಕೆಲಸ ಮಲ್ತಿನಾರು ಅವ್ರನ್ನ ಕರಿನ ಪೋಯಿನ ಅನ್ಚಿತ್ತಿನ ಹಿರಿಯರು ಎ.ಜೆ. ಜಯನ್ನೇ ಪಂಡದು ಎಂಗಳಿಗೆ ಬಾರಿ ಕೈತಲು ತೂದರ್ನ ಪರಿಚಯ ದಯಗೊಂಡ ಮುಖಾಂಬಿಕ ದೇವಸ್ಥಾನಡು ಕೊಲ್ಯ ಶ್ರೀ ಸ್ವಾಮಿನೊಟ್ಟಿಗೆ ಇತ್ತೊಂದು ಆ ಕ್ಷೇತ್ರ ಬೋಡಾದೆ ಆರ್ಲ ತನ್ನ ಸೇವೆ ಮಲ್ತಿನಾರು ಅವೇ ಸಾದಿಡು ನಮ್ಮ ಶ್ರೀಯುತ ಎ.ಜೆ. ಶೇಖರ್ ಇಡೆಗೆ ಅನ್ನದಾನಕ್ಕೆ ಬೋಡ ಆಪನ ಚಿತ್ತನ ತರಕಾರಿ ಅಂಚನೆ ವರ್ಷ ಅನ್ನ ಸಂಪತ್ತು ಕೊರ್ಪೆರು ದೈನ ಪನ್ಪುಜಿ ಮಲ್ಲ ಮಟ್ಟದ ಸಹಕಾರ ಮಲ್ಪನ ಚಿತ್ತನ ಶ್ರೀಯುತ ಎ.ಜೆ. ಶೇಖರ್
ಅರೆಗೆ ಆಯುಷ್ಯ ಆರೋಗ್ಯ ಕೊಡ್ದು ನನಾತು ಯಾರು ಧಾರ್ಮಿಕ ಕ್ಷೇತ್ರದ ಕೆಲಸ ಮಲ್ತೊಂದು ದಾನ ಧರ್ಮ ಮಲ್ತದ್ದು ಪುಣ್ಯದ ಕೆಲಸ ಮಲ್ಪಡೆ ಈ ಮಾತಿನ ಪ್ರವಾದಿ ಆನ ಅರೆಗೆ ಸೊಲ್ಮೆನ ಸಂದವನು. ಶ್ರೀಯುತ ಎ ಜೆ ಶೇಖರ್ ಇಂಬೆರೆಗೆ ನಮ್ಮ ಕ್ಷೇತ್ರದ ಜಯಂತ್ ಪೂಜಾರಿ ಕಿನ್ಯ ಬೆಳರಂಗೆ ಇಂಬೇರು ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣ್ಣದಕ್ಕೆ ಏನೊಂದಿಲ್ಲ. ಶ್ರೀಯುತ ಎ ಜೆ ಶೇಖರ್ ಧಾರ್ಮಿಕವಾದ ಆರು ಏತು ದಾನ ಮಂದದೇರಿಂದ ಅರೆಗೆ ಗೊತ್ತು ಪಂದು ಎಡ ಕೈಕು ಕೊರ್ನವು ಬಲ ಕೈಕು ಗೊತ್ತಾಯಿರ ಬಲ್ಲಿಗೆ ಅಂಚಿತ್ತಿನ ಧರ್ಮಿ ಶ್ರೀಯುತ ಎ ಜೆ ಶೇಖರ್ ಮುರಣಿ ನಡೆತಿನ ಬ್ರಹ್ಮಕಲಶೋತ್ಸವದ ಅದ್ವೈರನ್ನು ವಹಿಸೋಣಾರು. ಅವರಿಗೆ ಸ್ವಾಗತ. ಸೊಲ್ಮೆಲು ಜಯಂತ್ ಪೂಜಾರಿ. ನನ್ನೋರಿ ನಮ್ಮ ಸಭೆಲೇಸಿದ ನಮ್ಮ ಟ್ರಸ್ಟಿ ಶ್ರೀಯುತ ಕೆ ಪಿ ಸುರೇಶರ್ ಕ್ಷೇತ್ರದ ಮುಕ್ತೇಶ್ವರ್ಲಂದು ಆಡಳಿತ ಸಮಿತಿದ ಸದಸ್ಯರ್ಲಂದು ಶಿರ್ಡಿ ಸಾಯಿಬಾಬಾ ಮಂದಿರ ಮಾಡೂರು ನೆತ್ತ ರುವಾರಿಂದಲ ಪನೋಲೆ ಆಡಳಿತ ಮುಕ್ತೇಶ್ವರಾದ ಅವ್ಯತ್ತು ಆರ್ಲಂಚನೆ ಎ ಜೆ ಶೇಖರ್ ಲೆಕ್ಕನೆ ನನ್ನಂಜಿ ವ್ಯಕ್ತಿ ದಾದನ್ ನಮ್ಮ ಪುಣ್ಯ ಪನೋಲಿ ಬಾರಿ ಮಲ್ಲ ದಾನ ಧರ್ಮ ಮಲ್ತನಾರು ಅವ್ಯತ್ತು ಇಲ್ಲು ಕಟ್ಟದು ಮದುವೆ ಮಲ್ತಿದ್ದೇರು ಅವ್ಯತ್ತು ಸಿಮೆಂಟ್ ಹುಷಾರಿಜ್ಜಂದ ನಕ್ಲಿಗೆ ಅವ್ಯತ್ತು ದೇವಸ್ಥಾನ ಮಂದಿರ ಎತ್ತು ದಾನ ಮಲ್ತಿದ್ದೇರಿಂದ ಅವು ಪಂಡ್ರೆ ಸಾಧ್ಯ ಇಜ್ಜಿ ಏರು ಕೇಂದ್ರಲ್ಲ ಇಜ್ಜಿಂದು ಪನ್ಪುನಾರತ್ತೆ ಅವು ಏನು ಆತು ಉಪ್ಪಡಿ ಎನ್ನ ಈತು ಸಿಮೆಂಟ್ ಉಪ್ಪಡಿ ಅನ್ನ ಆತು ಕೊಡ್ಪೇನು ಪನ್ಪುನಾರು ಪಣ್ಣ ಪಾತೆರು ನಡಪಾದು ಕೊಡ್ತಾರೆ ಅವತ್ತಂದೆ ಈ ಕ್ಷೇತ್ರಗಳ ಅವ್ಯತ್ತೋ ತನ್ನ ಸಂಪತ್ತನ್ನು ವಿನಿಯೋಗ ಮಲ್ತಿನಾರು ಸುಮಾರು 10 ವರ್ಷ ಈ ಸಂದರ್ಭ ನಮ್ಮ ಬ್ರಹ್ಮಕಲಶ ಅದು ಇನೇ ಮುಟ್ಟ ಅವು ಏತು ಕೊಡುಗೆ ಏತು ದಾನ ಮಲ್ತೀರು ಬಂದದ್ದು ಐದು ನಂಗೆ ಪನ್ನೀರ ಸಾಧ್ಯ ಇತ್ತೆ ನಮ್ಮ ಈ ಜಾಲದ 8 ಲಾಖನ್ನು ಸುಮಾರು 3,000 ಸ್ಕ್ವೇರ್ ಫೀಟ್ ದಾತು ಪೂರ್ಣ ಒಂಜಿ 5 ಪೈಸೆ ದೆತ್ತನಂದೆ ಪೂರ್ಣ ಅರ್ನ ಬತ್ತದ ಉತ್ತೇಜನಡು ನಂಗೆ ಸಾಕಾರ ಮಲ್ತನಾರು ಬಾರಿ ಮಲ್ಲ ದಾನಿ ಎ ಜೆ ಶೇಖರ್ ಲೆಕ್ಕನೆ ಬಾರಿ ಮಲ್ಲ ದಾನಿ ಇದು ನಮ್ಮ ಪುಣ್ಯ ಪನೋಳಿ ದಯಪಂಡ ಅರ್ಲಂಚನೆ ಬಲತ್ತ ಕೈಟು ಕೊರ್ನ ಎಡತ್ತ ಕೈ ಗೊತ್ತಾ ಒಂದು ಅಂಚಿತ್ತಿನ ವ್ಯಕ್ತಿ ಆವಡೆ ನಮ್ಮಲ್ಲ ನಟ್ಟು ನಾತಿ ಆ ಧರ್ಮದೇವುಲರಿಗೆ ಆಯುಷ್ಯ ಆರೋಗ್ಯ ಕೊಡ್ದು ಸಂಸಾರನು ಉತ್ತರೋತ್ತರ ಅಭಿದು ಮಲ್ಪ ಅದು ಕೊರ್ದು ನನಾತು ಈ ಕ್ಷೇತ್ರಡು ಸೇವೆ ಮಲ್ಪಡು ಸಮಾಜೋಡು ಎಡ್ಡೆ ಕೆಲಸ ಮಲ್ಪನ ಯೋಗ ಭಾಗ್ಯರಿಗೆ ಅನುಗ್ರಹ ಮಲ್ಪಡು ಅಂಚೆನೆ ಪಂಡದೆ ಈ ಪೊರ್ತುಡು ಅರೆ ನಮ್ಮ ಮಾತೆರ್ನ ಪರವಾದ ಯಾನರಿಗೆ ಸ್ವಾಗತ ಮಲ್ಪಡು. ಶ್ರೀಯುತ ಕೆ ಪಿ ಸುರೇಶ್ ಇಮೆರಿಗೆ ನಮ್ಮ ಕ್ಷೇತ್ರದ ರಾಮ ಕನಕ ಮುಗೇರ್ ಇಮೇರು ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣ್ಣದಕ್ಕೆ ಏನೊಂದಿಲ್ಲ. ರಾಮ ಕನಕ ಮುಗೇರ್ ರಾಮ ಕನಕ ಮುಗೇರ್ ಇಜ್ಜರ್ನಾಂಡ ಶೇಖರ ಭಂಡಾರ ಮನೆ ಕಲ್ಕಟ್ಟ ಇಮೇರು ಬತ್ತದ ಗೌರವಾರ್ಪಣೆ ಮನ್ಪಡು. ಕೆ ಪಿ ಸುರೇಶ್ ದೇವರಿಗೆ ದಾನ ಧರ್ಮ ಮನ್ಪುಣಂಚಿನ ಮಲ್ಲ ಶಕ್ತಿನ ಕೊಡ್ತೇವೆ ಮಲ್ಲ ಮನಸ್ಸನ್ನು ಕೊಡ್ತೇವೆ. ಆ ಮನಸ್ಸನ್ನು ನನಲಾತ್ ಇಂಚನೆ ದುಂಬರಿಯಾಡು ಈ ಕ್ಷೇತ್ರಗಳನ್ನ ಕೊಡುಗೆ ನನಲಾತ್ ಬರಡು ಬಣ್ಣದು ಅವರಿಗೆ ಸ್ವಾಗತ. ಸೋಲ್ಮೇಲು ಶ್ರೀಯುತ ಶೇಖರ್ ಭಂಡಾರ ಮನೆ. ನನ್ನೋರಿ ನಮ್ಮ ಟ್ರಸ್ಟ್ ಸತೀಶ್ ಕರ್ಕೇರಿ ಅವರು ಬರುಡಿತ್ತಂದು ಅನಿವಾರ್ಯ ಕಾರಣ ಹೊಡೆದು ಆರ್ನ ಮಗನ ಬರ್ತ್ಡೇ ಬಂಡ ಪ್ರತಿ ವರ್ಷಲ ಈ 23 ತಾರೀಕಿಗೆ ಪುಟ್ಟನಾರ್ನ ಬಾಲ್ಯದ ಪರ್ಬ ಆಂಡ ಬರ್ಪೆ ಇದನ್ನು ಎಲ್ಲೇ ದಾತಿನೊಟ್ಟು ಮೂಲಂಗ ಪಂತೇರಾರು ದಯಪಂಡ ಕುಟುಂಬ ಸಮೇತ ಬರ್ಪುನಾರು ಆರ್ಲಂಚನೆ ಈ ಕ್ಷೇತ್ರಗೂ ಅವ್ರನ್ನ ಸಂಪತ್ತಿನ ಏತು ದಾನ ಧರ್ಮ ಮಲ್ತೇರಿ ಬಂಡದು ಆ ಸತ್ಯುಲೆಗ್ಲ ಅರೆಗಳು ಗೊತ್ತು ದಯಪಂಡ ಮಲ್ಲ ಎಂಕಲಿಗೆ ಒಂಜಿ ಆಸ್ತಿ ಪಂಡ ಎ ಜೆ ಶೇಖರ್ ಎಂಕಲು ಒಂಜಿ ಮಲ್ಲ ಒಂಜಿ ಟೀಮು ದಯಪಂಡ ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿ ಪನ್ಪುಣ ನಿಮಗೆ ಗೊತ್ತು ನಮ್ಮ ಇನ್ವಿಟೇಷನ್ ಇದಾದ ಮೈಟ್ ಜಾಹೀರಾತು ಉಂಡು ಬಾರಿ ಮಲ್ಲ ಒಂಜಿ ಸಂಸ್ಥೆ ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿ ಪನ್ಪುನ ಸಂಸ್ಥೆನ ಪುಟ್ಟು ಬೆಲೆಪಾದು ಇವತ್ತು ಅಧ್ಯಕ್ಷರಾದ ಎಂಕಲು ಮಾತೆರ್ಲ ಟ್ರಸ್ಟ್ ಇಲ್ಲಾದ ಇಪ್ಪು ನಂಚಿತ್ತಿನ ಸಂಸ್ಥೆ ಅಂಚನೆ ಇಣಿತಾತ ದಿನೋಟು ಅರೆನ್ನ ಸತೀಶ್ ಕರ್ಕೇರಿಯನ್ನು ಸ್ವಾಗತ ಮಲ್ತೊಂದು ಅರೆಗುಲ ನಮ್ಮ ಮಾತೆರ್ಲ ಪರವಾದ ಸ್ವಾಗತ ಅಂಚನೆ ನನ್ನೋರಿ ನಮ್ಮ ಸಮಿತಿದ ಟ್ರಸ್ಟಿ ಆಯ್ನಾರು ಭಂಡಾರದಿಲ್ಲದ ಸದಸ್ಯರ್ಲ ಭಂಡಾರದಿಲ್ಲ ಕುಟುಂಬದ ಅಧ್ಯಕ್ಷರು ಶ್ರೀಯುತ ನಮ್ಮ ರಮೇಶನ್ನೇ ಭಕ್ತರು ಅವ್ರನ್ನ ಪ್ರವಾದ ಎಂಕಲು ನಾರಾಯಣ ಪೂಜಾರಿ ಮೇರೇನು ಈ ಸಭೆಯಲ್ಲಿ ಹೆಸರು ಕುಲ್ಲಾದ ಅವ್ರಲಂಚನೆ ಈ ಭಂಡಾರವಿಲ್ಲದ ಇಡೀ ಕುಟುಂಬ ಅವತ್ತಂದೆ ಈ ಇಲ್ಲಿ ನಿಜವಾದಂಥ ಭಂಡಾರದ ಇಲ್ಲದಕ್ಕಲಿಗೆ ಸಂದು ನನ್ನ ಚಿತ್ತನ ಎಂದು ಒಂಜಿ
ಕೆಲಸ ದಯಪಂಡ ಅವೇನು ದಾದನ ಧರ್ಮ ದೇವಲು ಎಂಕಲ್ನ ಹಿರಿಯರು ಅಮ್ಮೇರ್ನಕ್ಲ ಮೂಲ ಸೇವೆ ಚಾಕ್ರಿ ಮಲ್ತನೆ ಹಿಡ್ದಾದು ದಾದಾನ ನಂಗೆ ಒಂಜಿ ಯೋಗ ಅಂದು ಫನೋಲಿ ನಮ್ಮನ್ನು ಮಾತರನ್ನು ಒಟ್ಟು ಸೇರ್ಸಾದು ಇತ್ತು ಮಲ್ಲ ಒಂಜಿ ಕೆಲಸನ ಮಲ್ಪರೆ ನಂಗೆ ಮಲ್ಲ ಒಂಜಿ ಸಾದಿ ಮಲ್ತು ಕೊರ್ನಕ್ಲು ಭಂಡಾರದಿಲ್ಲ ದಕ್ಕಲು ದಯಪಂಡ ಈ ಕ್ಷೇತ್ರಗೂ ಅವ್ಯತೋ ಆ ಭಂಡಾರದಲ್ಲಿ ಇಡೀ ಕುಟುಂಬ ದಕ್ಕಲು ನಮಗೆ ಬೂಡಾಪನ ಚಿತ್ತನ ಧನ ಸಹಾಯ ಸಂಪತ್ತನ್ನು ಕೊರ್ದು ವ್ಯಾಪ ಬಣ್ಣ ಬೆರಿಕೆ ಬೆರಿ ಸಹಾಯ ಉಂಟುದು ನಮ್ಮೊಟ್ಟಿಗೆ ಇಪ್ಪು ನಂಚಿತ್ತನ ರಮೇಶನ್ನ ಹಿರಿಯಾರದ ಉಳ್ಳೇರು ಅಂಚೆನೆ ಮಸ್ತ್ ಜನ ಭಂಡಾರದಿಲ್ಲದ ಹಿರಿಯರ ನಕ್ಲು ಎದುರುಳ್ಳೆ ಹಿರಿಯರನ್ನ ಪುದರ್ ಬಂಡ ಬೊಕ್ಕರನ್ನು ಬುಡ್ದು ಬೊಪ್ಪನ ಈಗ ಒಳದ ಮಾತೆರನ್ನ ಆಯ್ತು ಒಟ್ಟಿಗೆ ನಮ್ಮ ಟ್ರಸ್ಯಾಯನ ಚಿತ್ತನ ಶ್ರೀಯುತ ನಾರಾಯಣ ಪೂಜಾರಿ ಮೇರನ್ನ ಈ ಸಭೆಯಲ್ಲಿ ಹೆಸರು ಆನಾರಿನ ಸ್ವಾಗತ ಮಾಡ್ತಾರೆ. ಶ್ರೀಯುತ ನಾರಾಯಣ ಪೂಜಾರಿ ಇಬ್ಬರಿಗೂ ವಿಶ್ವನಾಥ ಕಜೆ ಇಬ್ಬರು ಬತ್ತದ ಸ್ವಾಗತದ ಗೌರವ ಅರ್ಪಣೆ ಮಾಡ್ಪಡೋದಕ್ಕೆ ಏನಂದ್ರೆ ಶ್ರೀಯುತ ನಾರಾಯಣ ಪೂಜಾರಿಗಳು ಬಂಗ್ಯಾರ ಕುಟುಂಬದ ಕಾರ್ಯದರ್ಶಿಗಳಾದ ಈ ಕ್ಷೇತ್ರದ ಒಂದು ಪ್ರಮುಖರಾದ ಸೇವೆ ಮಾಡ್ಬಿಡಾರು ಇನ್ನಿತ ದಿನ ಮುಲ್ತ ಟ್ರಸ್ಟ್ದ ಕಾರ್ಯದರ್ಶಿಗಳಾದ ಈ ಕ್ಷೇತ್ರದ ಸೇವೆ ಮಾಡ್ಬಿಡ ಅರೇನು ಸಭೆಯಲ್ಲಿ ಹೆಸರಿಗೆ ಎತ್ಕೊಂಡಿಲ್ಲ ಸೊಲ್ಮೇಲು ಶ್ರೀಯುತ ವಿಶ್ವನಾಥ್ ಕಜೆ. ನನ್ನೋರಿ ನಮ್ಮ ಈ ಕ್ಷೇತ್ರಡು ಅವ್ಯತ್ತು ಸೇವೆ ಮಲ್ತಿನಾರು ನಮ್ಮನ್ನು ಇನ್ನಿ ಕರೀದು ಕೊಂಡೆಲ್ಲ ದೇವರನ ಪಾದ ಸೇರ್ನಂಚಿತ್ತಿನ ಶ್ರೀಯುತ ವಾಮನ ಪೂಜಾರಿ ಮೇರೇನೆ ದಯಪಂಡ ಈ ಪೊರ್ತುನ ನಮ್ಮ ನೆನವರಿಕೆ ಮಲ್ಪಡಾಪಂದು ಈ ಕ್ಷೇತ್ರ ಬೋಡಾದು ಅವ್ಯತ್ತು ರಾತ್ರಿ ಪಗಿಲು ಹೋರಾಟ ಮಲ್ತದು ಅವು ಏತೋ ಬೇನೆ ಬೇಜಾರಿಡು ಈ ಕ್ಷೇತ್ರ ಬೋಡಾದು ಹೋರಾಟ ಮಲ್ತಿನಂಚಿತ್ತಿನ ವ್ಯಕ್ತಿ ಶ್ರೀಯುತ ವಾಮನ ಪೂಜಾರಿ ಇನ್ನಿ ನಮ್ಮನ್ನು ಬಿಡ್ದು ದೇವರನ ಪಾದ ಸಂದದೇರು ಆರ್ಲ ಆರು ಪೋಂಡಲ ಆರ್ನ ಇಡೀ ಸಂಸಾರ ಇಲ್ಲದ ಮಾತಿರ್ಲ ಇಟ್ಲ ರೆಡ್ಡು ಜೋಕುಲು ದೇವರ ಲೆಕ್ಕಂತನ ವ್ಯಕ್ತಿ ಆ ವಾಮನ ಪೂಜಾರ್ಲೆಗೆ ಆ ರೆಡ್ಡು ಜೋಕುಲು ಶ್ರೀಯುತ ರವಿ ಪೂಜಾರಿ ನಮ್ಮ ಟ್ರಸ್ಟಿ ಅಂಚನೆ ನನ್ನೋರಿ ಯಶವಂತ್ ಬೆಳೆರೆಂಗೆ ನಮ್ಮ ಸೇವಾ ಸಮಿತಿದ ಅಧ್ಯಕ್ಷರ್ಲಂದು ನಮ್ಮೊಟ್ಟಿಗೆ ಅವತ್ತು ರಾತ್ರಿ ಪಗಿಲು ಈ ಕ್ಷೇತ್ರ ಬುಡಾದು ಹೋರಾಟ ಮಲ್ತಿನಾರು ಆರು ಕರಿದು ಪೋಂಡಲ್ಲ ತನ್ನ ಜೋಕುಲು ಬೆರಿಕೆ ಬೆರಿಸಾಯ ಉಂಟದು ನಮ್ಮೊಟ್ಟಿಗೆ ದೆಯ್ಯೊಳಗೆ ಬುಡಾದ ಅವತ್ತು ಸೇವೆ ಮಲ್ತದೆ ಇಣಿ ಇಡೀ ಸಂಸಾರ ನಮ್ಮೊಟ್ಟಿಗೆ ಇರ್ತದೆ ಅಗಲೇ ಮಾತೆರನ್ನ ಈ ಪೊರ್ತುಡು ಮಾತೆರನ್ನ ಅನ್ನ ಮೆಗ್ಗೆನಕಲು ಮಾತ್ರ ಇಡೀ ಕುಟುಂಬ ಸಂಸಾರನು ನಾನು ಸ್ವಾಗತ ಮಲ್ಪಡಾಪ ದಯಪಂಡ ಓಮನ ಪೂಜಾರಿಗೆ ಬುಡಾದು ದಯಪಂಡ ಆರತ್ತಂದ ಈ ಕ್ಷೇತ್ರ ಇತ್ತು ತುಂಬು ಪಾಯರ್ ಇಜ್ಜ ಎತ್ತೋ ಬೇಣೆ ತಿಂದದು ನೀ ದೇವರನ ಪಾದ ಸೇರಿಯರು ಅಂಡಲ್ಲ ನಂಗೆ ರೆಡ್ಡು ಜೋಕುಲಿನ ಸೇವೆ ಮಲ್ಪಿರ ಬುಡಾದು ಕೊಡ್ತೇರು ಈ ಪೊರ್ತುಡು ಆರನ್ನ ನೆನವರಿಕೆ ಮಲ್ತದು ಶ್ರೀಯುತ ನಮ್ಮೊಟ್ಟಿಗೆ ಸೇವಾ ಸಮಿತಿ ಅಧ್ಯಕ್ಷರಾದ ವಸಂತ ಯಶವಂತ ಬೆಳೆಯರಿಗೆ ಮೇರೆನ್ನ ಈ ಪೊರ್ತು ನಮ್ಮ ಮಾತಿನ ಪ್ರವಾದಿಯನ್ನ ಸ್ವಾಗತ ಮಾಡ್ತಾನೆ. ಶ್ರೀಯುತ ಯಶವಂತ ಬೆಳರಿಗೆ ಇಂಬೆರಿಗೆ ಕ್ಷೇತ್ರದ ನನ್ನೂರಿ ಪ್ರಮುಖರು ಸೋಮಪ್ಪ ಪೂಜಾರಿ ಮಿತ್ತಳ ಇಂಬೇರು ಬತ್ತದ ಸ್ವಾಗತದ ಗೌರವ ಅರ್ಪಣೆ ಮಾಡ್ಪಡೋದಕ್ಕೆ ಏನೋದಿಲ್ಲ ಯಶವಂತ ಬೆಳರಂಗೆ ಕರೆದು ಪೋಯಿನಂಚಿನ ವಾಮನ ಪೂಜಾರಿ ಅರ್ನ ನೆನಪು ಈ ಕ್ಷೇತ್ರದ ಏಪಲ ಉಪ್ಪುಡು ಪಂಪುನೆ ಪಂಡೊಂದು ಅರ್ನ ಪರವಾದ ಶ್ರೀಯುತ ಯಶವಂತ ಬೆಳರಂಗೆ ಸೇವಾ ಸಮಿತಿದ ಅಧ್ಯಕ್ಷರಾದ ಈ ಕ್ಷೇತ್ರದ ಸೇವೆ ಮಂತಂದುಳ್ಳೇರು ಅರೇನು ಸಭೆಗೆ ಎತ್ಕೊಂಡಿಲ್ಲ ಮೋಕೆಡೆ ಎತ್ಕೊಂಡಿಲ್ಲ ಶ್ರೀಯುತ ಸೋಮಪ್ಪ ಪೂಜಾರಲು ಅವರಿಗೆ ಸೋಲ್ಮೇಲು ಸ್ವಾಗತದ ಒಟ್ಟಿಗೆ ಪ್ರಾಸ್ತಾವಿಕ ರೆಡ್ಡು ಪಾತಿರ ಪಂಡ ನಂಗೆ ಮಾತೆರೆಗಳ ಗೊತ್ತಿತ್ತಿಲ್ಲಕನೆ ಬಂಡಾರದಿಲ್ಲ ದಕ್ಕಲ್ನ ಹಿರಿಯರಾಯಣ ಚಿತ್ತನ ತೋಮ ಪೂಜಾರ್ದಿ ಪಂಪನ ಪುಂಜವು ಧರ್ಮಿಷ್ಠ ಏನಾದ ಈ ಕ್ಷೇತ್ರ ಬಂಡಾರದಿಲ್ಲ ಮಲರಾಯ ಜುಮಾತಿ ಬಂಟ ದೈವ ಅಂಚಿನ ನಾಲ್ಕೈತ ಪರಿವಾರ ಶಕ್ತಿಲು ಆರ್ನ ಭಕ್ತಿಗೆ ಒಳಿದು ಬೈದನ ಚಿತ್ತನ ಸತ್ಯರು ಇನಿ ಈ ಬಂಡಾರದ ಇಲ್ಲು ಅನ್ನೋಡಂದಾಂಡ ಆರ್ಲ ಕರಿದು ಪೋಂಡ ನಮ್ಮ ಕರಿನ ಪೋಯಿನ ಅವೇತೋ ಹಿರಿಯರ್ ನಕಲು ಈ ಕ್ಷೇತ್ರ ಬಿಡಾದ ಸೇವೆ ಮಲ್ತದು ಇನಿತಾತಿ ದಿನೊಟ್ಟು ನಮ್ಮ ಕೈಟಿನಿ ಮಾತೆರನ್ನು ಒಟ್ಟು ಸೇರಿಸ ಒಂದು ಧರ್ಮದೀಯೋಲು ಬಾರಿ ಪುರ್ಲುದ ಒಂಜಿ ಬಂಡಾರದಿಲ್ಲ ನಿರ್ಮಾಣ ಮಲ್ತದು 10 ವರ್ಷದ ಕಾರ್ಯಕ್ರಮ ಎನಿಕ್ ನನ್ನ 2 ವರ್ಷ 16 ವರ್ಷ ಪುನರ್ ಪ್ರತಿಷ್ಠೆ ಬ್ರಹ್ಮ ಕಲಶವು ಅವೆನ್ನ ನಮ್ಮ ಪೂರ್ವ ಸಿದ್ಧತೆ ನಾವು ಮಾತೆರ್ಲ ಒಟ್ಟು ಸೇರಿದು ಬಾರಿ ಪುರ್ಲು ಮಲ್ಪಡು ಅಂಚೆನೆ ನಮ್ಮ ಹೆಚ್ಚ ಪಂಡ್ರಿಜ್ಜಿ ನಂಗೆ ಮಾತೆಲ್ಲ ಗೊತ್ತುಂಡು ಈ ಕ್ಷೇತ್ರದ ದಯಪಂಡ ಹಿರಿಯರ ನಕಲು ಆರಾಧನೆ ಮಲ್ತೊಂದು ಬರ್ತದೆ ಇನಿ ಬಾರಿ ಪುರ್ಲುದ ಒಂಜಿ ಬಂಡಾರದಲ್ಲಿ ನಿರ್ಮಾಣ ಒಂದು ಅವತ್ತು ಕಲೆ ಕಾರ್ಣಿಕೊಡು ಧರ್ಮ ದೈವಲು ಇನಿ ಬೆಳಗುಂದುಳ್ಳೇರು ದಯಪಂಡ ಎಂಕಲ್ನ ಹಿರಿಯರು ಎಂಕಲ್ನ ಅಮ್ಮೆರಾಯನಂಚಿ ಆರು ಈ ಕ್ಷೇತ್ರಡು ಮಲರಾಯ ಪಾತ್ರೆ ಆದಿತ್ಯರು ಅವತ್ತು ಇನಿ 35 ವರ್ಷ ಕರಿದು ಪೋಂಡ ಸುಮಾರು
ಅವೇತೋ ಹಿರಿಯರ ನಕ್ಲು ಸೇವೆ ಚಾಕ್ರಿ ಮಲ್ತದೆ ಇನ್ನೇ ಕರಿಣ 10 ವರ್ಷೋಡು ಬ್ರಹ್ಮಕಲಶ ಆಯನ ಪೊರ್ತುಡು ಮೂಲು ಶಾಂತಿ ಭಟ್ರು ಪಂಡ ನಮ್ಮ ಪೂಜಾರಿ ಶಾಂತಿ ಭಟ್ರು ಪಂಪನ ತಿಮ್ಮಪ್ಪ ಪೂಜಾರಿ ಅರ್ಲ ಏನೇ ದೇವರನ ಪಾದ ಸಂದಿದ್ದೇರು ಅರೆನ್ನ ಈ ಪೊರ್ತುಡು ಸ್ಮರಣೆ ಮಲ್ಪಡು ದಯಪಂಡ ಈ ಕ್ಷೇತ್ರಡು ಅವಿಯತ್ತು ಅವರು ಸೇವೆ ಮಲ್ತಿನಾರು ಮೂಲ ಏರ್ಲ ಅರ್ಚಕೇರಪ್ಪಗೆ ಇಜ್ಜಂಡು ಐದಕ್ಕೆ ಪುನರ್ ಪ್ರತಿಷ್ಠೆ ಆದ ಒಂದೇ ವರ್ಷೋಡು ದೈವದ ಪಾತಿರ್ಲು ಮಲ್ರಾಯ ಪಾತ್ರಿ ಅಂಚೆನ ಜುಮಾಧಿಪತ್ರಿ ಮೂಲೆ ಪಾತ್ರಿ ಒಂದೇ ವರ್ಷೋಡು ಆ ಧರ್ಮದೇವಲು ಏರೇರು ಬೋಡು ಅಕ್ಲೇನು ಅರಿ ಪರ್ಲುಡು ಎಡ್ಡೆ ಒಂದೇ ನಿಷ್ಠಾವಂತ ಪೂಜಾರಿನಕ್ಲೇನು ಏನೇ ದೈವಗಳು ಸ್ವೀಕಾರ ಮಲ್ತದೆ ಏನೇ ನಮ್ಮ ಕೈಟ್ ದಾದನ ಸೇವೆ ಮಲ್ಪನ ಚಿತ್ತನ ಒಂಜಿ ಭಾಗ್ಯ ಹಿರಿಯಕ್ಕಲ್ ಮಲ್ತನ ಧರ್ಮ ಅಂಚಾದ ಹೆಚ್ಚ ನಮ್ಮ ಪಾತಿರುಜ ದಯಪಂಡ ಮಾತುಗಳು ನನಗೆ ಗೊತ್ತಿತ್ತು ಲೆಕ್ಕನೆ ಅವು ಎತ್ತಿಗೆ ಈ ಕ್ಷೇತ್ರ ಬೆಳಗುಡ್ದು ನಾನು ಏನಕ್ಕಡೆ ಪಣ್ಲೆಕ್ಕನೆ ಎ.ಜಿ. ಶೇಖರ್ ಮುಖ್ಯವಾದ ನಮ್ಮ ಗೌರವ ಅಧ್ಯಕ್ಷರಾಯನ ಚಿತ್ತನ ಇಂಥ ಸಭೆಲೇಸಿದ ಕೆ.ಟಿ. ಸುವರ್ಣರು ನನ್ನ ನೇತೃತ್ವಗಳು ಮಾತು ಒಟ್ಟು ಸೇರಿದು ಎ.ಜಿ. ಶೇಖರಪ್ಪು ಸತೀಶ್ ಕರ್ಕೆರೆ ಅಂಚನೆ ಸುರೇಶ್ ಅನ್ನೆ ಅಂಚನೆ ಎದುರು ಕುಲ್ಲು ಅಂಚೆ ನಾರಾಯಣನ್ನೇ ಉಳ್ಳೇರು ಅಂಚನೆ ಟ್ರಸ್ಟ್ದ ನೋಡೋರಿ ನಮ್ಮ ಕಿಶೋರ ಜಪ್ಪು ಆನಂದ ಕನಕಮ್ಗೆರು ಕೃಷ್ಣಪ್ಪ ಕಿನ್ಯ ರವಿ ಬೆಳೇರಿಂಗಿ ಒಟ್ಟು ಅಂದು ಮಾತೇರ್ನ ಸಹಕಾರ ದಯಪಂಡು ಇತ್ತು ಜನ ಮಾತ್ರ ಇತ್ತು ನಾವಂದು ಊರ್ದಕ್ಕಲ ಮಾತೇರ್ನ ಸಹಕಾರೋಡು ಬಾರಿ ಪುರ್ಲದ ಒಂಜಿ ಕ್ಷೇತ್ರ ಅದು ಬೆಳಗುತ್ತದೆ ಇನ್ನೇ 4 ಊರುಡ್ಲ ನಮ್ಮ ಭಂಡಾರದಿಲ್ಲದ ಕೀರ್ತಿ ಬೆಳಗೊಂದುಂಡು ನನಾತ್ ಅವೇತೋ ಕೆಲಸಲು ಈ ಕೆಲಸ ನಡಪೆರು ಉಂಡು ನಿಖಿಲ್ನ ಸಹಕಾರ ಬೋರ್ಡು ಬಂದಕ್ಕೇನೊಂದು ಇನ್ನೇ ನಮ್ಮೊಟ್ಟಿಗೆ ಉಪ್ಪುನಂಚಿತ್ತಿನ ಮಾಧ್ಯಮದ ನಮ್ಮ ಆತ್ಮೀಯರಾಯನಿಂಚೆ ಮಿತ್ರರು ಶ್ರೀಯುತ ವಿದ್ಯಾಧರ್ ಶೆಟ್ರು ಎಂಕಲು ಬಾರಿ ಎಲ್ಲೆಡೆ ಒಟ್ಟಿಗೆ ಇತ್ತನಕಲು ಬಾಲ್ಯಡೆ ಒಟ್ಟಿಗೆ ಇತ್ತನಕಲು ಯಕ್ಷಗಾನ ಸಂಘಡು 6 ಎಂಕಲೊಂದು ಸದಸ್ಯರಾದ ಬಾರಿ ಒಟ್ಟಿಗೆ ಇತ್ತದೆ ಇನ್ನೇ ಹೊಸಕುರುಗಲ್ ಬಂತನ ಸಂಸ್ಥೆಯನ್ನು ಬಿಟ್ಟು ಬೆಳಪಾದ ನಮ್ಮ ಇಡೀ ಊರಿಗೂ ನಮ್ಮ ಆಪನಂಚಿತ್ತನ ಹೂ ಕಾರ್ಯಕ್ರಮ ಇನ್ನು ಪ್ರಸಾರ ಮಲ್ಪನಂಚಿತ್ತನ ಶ್ರೀಯುತ ವಿದ್ಯಾಧರ್ ಶೆಟ್ರು ಮೆರೆಗಲ ಅರ್ನ ಹೊಸಕುರಲು ಇಡೀ ತಂಡಗೂ ಸ್ವಾಗತ ಸಲ್ಮೇನು ಮಲ್ತಂದು ಸ್ವಾಗತ ಮಾತೆರೆಗಳ ಸ್ವಾಗತನ ಕೊರೊಂದು ಅಂಚನೆ ನನೋರಿ ಮುಖ್ಯವಾದ ಹಬ್ಬಕ್ಕ ಟಿವಿದ ಶಶಿಧರ್ ಪೊಯ್ಯತ್ತ ಬೈರು ನಂಗೆ ಭಾರಿ ಆತ್ಮೀಯರು ಚಿರ ಪರಿಚಿತರು ಮೆರನ್ನ ಈ ಪೊರ್ತುಡು ಮೆರನ್ನ ಇಡೀ ಡೈಲಿ ನಮ್ಮ ಕಾರ್ಯಕ್ರಮದ ಪ್ರಸಾರ ಮಲ್ತೊಂದುಳ್ಳೇರು ಭಾರಿ ಹುಷಾರು ಪ್ರಸಾರ ಮಲ್ಪನೇಟು ಹಬ್ಬಕ್ಕೆ ಟಿವಿ ಕೊಂಡ ಮಾತೆರೆಗಳ ಗೊತ್ತಿತ್ತುನಾರು ಅಂಚಾದ ನಂಗೆ ಭಾರಿ ಆತ್ಮೀಯರು ಏನಿತ್ತಾತು ತಿನ್ನಟ್ಟು ಯಾರು ನೇರ ಪ್ರಸಾರವನ್ನು ಕೊರಂದುಳ್ಳೇರು ಅರೆಗಳ ಅರ್ನ ಇಡೀ ಆ ಹಬ್ಬಕ್ಕ ತಂಡಗು ಮಾತೆರೆಗಳ ಈ ಹೊರತು ಸ್ವಾಗತ ಕೊರೊಂದು ನನ್ನ ಸ್ವಾಗತನ ಮುಕ್ತಾಯ ಮಲ್ತೊಂದುಲ್ಲ ಸೊಲ್ಮೇಲು ಪೊರ್ಲುಡೆ ಈ ಕ್ಷೇತ್ರದ ತಿಳಿದು ಕ್ಷೇತ್ರದ ಪರವಾದ ಸಭೆಗೆ ಎದ್ಕೊಂಡಿರು ಸ್ವಾಗತ ಮಂತೇರು ಅಂಚನೆ ಈ ಕ್ಷೇತ್ರದ ಬುಲೆಚೇಲ್ದ ಬಗೆಟ್ಲ ಪ್ರಾಸ್ತಾವಿಕವಾದ ಬಾರಿ ಚುಟುಕುಡು ನಿಖಲ್ನೆದುರು ಪಾತ್ರ ಬಂಡೇರು ಅರೆಲ್ಲ ಈ ಸಭೆಗೆ ಮಾತೆರನಲ ಪರವಾದ ಎದ್ಕೊಂಡು ಶ್ರೀ ಮಲರಾಯ ಧೂಮಾವತಿ ಬಂಟ ಪರಿವಾರ ದೈವಗಳ ಚಾರಿಟೇಬಲ್ ಟ್ರಸ್ಟ್ದ ಅಧ್ಯಕ್ಷರಾದ ಮಾತೆರೆಲ್ಲ ಒಟ್ಟುಪಾಡೊಂದು ಈ ಕ್ಷೇತ್ರವನ್ನು ಈತೊಂಜಿ ಅಭಿವೃದ್ಧಿದ ಹಂತಗೆ 10 ವರ್ಷೋಡು ಮಾತೆರಲ ತೂಪುನಂಚಿನ ತರದೆರ್ತದ ತೂಪುನಂಚಿನ ಒಂದು ಎಡ್ಡೆ ಕ್ಷೇತ್ರ ಅದು ರೂಪಿಸಾದರು ಶ್ರೀಯುತ ಬಾಬು ಶ್ರೀ ಶಾಸ್ತ್ರ ಕಿನ್ಯ ಅರೆಲ್ಲ ಮಾತೆರನಲ ಪರವಾದ ಎದ್ಕೊಂದುಳ್ಳೆ ಅರೆಗೆ ಬಂಗೇರ ಕುಟುಂಬದ ಶ್ರೀಯುತ ರಮೇಶ ಪೂಜಾರಿ ಎಂಬರು ಬತ್ತದು ಅಧ್ಯಕ್ಷರು ಬಂಗೇರ ಕುಟುಂಬದ ಅಧ್ಯಕ್ಷರು ಎಂಬರು ರಮೇಶ್ ಪೂಜಾರಿ ಬತ್ತದು ಶಾಲು ಪಾರ್ದು ಬಚ್ಚನೆ ಬಜ್ಜೆ ಕೊಡ್ದು ಶ್ರೀಯುತ ಬಾಬು ಶ್ರೀ ಶಾಸ್ತ್ರ ಕಿನ್ಯ ಅರೆನ ಎತ್ಕೊಂಡು ಪಂಡದಕ್ಕೆ ಏನಂದಿಲ್ಲ ಬಾಬು ನಮ್ಮರೆ ಈ ಕ್ಷೇತ್ರದ ಅಧ್ಯಕ್ಷರು ಅನ್ನಲ್ಲ ಸಭಾ ಸಂಪ್ರದಾಯದ ಪ್ರಕಾರ ಅರೆಯನ್ನು ಮಾತೆರನಲ ಪರವಾದ ಮೋಕೆ ಎತ್ಕೊಂಡಿಲ್ಲ ಮಾತೆರೆಲ್ಲ ಆರು ಎತ್ಕೊಂಡಿರು ಅರೆಲ್ಲ ಈ ಸಭೆಗೆ ಎತ್ಕೊಂಡು ಸೊಲ್ಮೇಲು ಶ್ರೀಯುತ ರಮೇಶ್ ಪೂಜಾರ್ಲಿ ಟ್ರಸ್ಟ್ನ ಗೌರವಾಧ್ಯಕ್ಷ ಕೆ.ಟಿ. ಸುವರ್ಣ ಸಭೆಯ ಅಧ್ಯಕ್ಷತೆ ವಹಿಸಿ ದೀಪ ಬೆಳಗಿಸಿ ದೈವ ದೇವರ ಸೇವೆ ಮಾಡುವುದು ಅತ್ಯಂತ ಪುಣ್ಯದ ಕೆಲಸ. ಆದರೆ ನಮ್ಮ ಮನೆಯಲ್ಲಿ ತಂದೆ ತಾಯಿ ಹಿರಿಯರನ್ನು ಗೌರವಿಸದೆ ನೋಡದೆ ದೈವ ದೇವರ ಸೇವೆ ಮಾಡುವುದರಿಂದ ಯಾವುದೇ ಪ್ರಯೋಜನ ಇಲ್ಲ. ನಾವು ಗುರು ಹಿರಿಯರನ್ನು ಗೌರವಿಸಿ ಮಾಡುವ ಸೇವೆ ಎಲ್ಲದಕ್ಕಿಂತಲೂ ದೊಡ್ಡದು ಎಂದು ತಿಳಿಸಿದರು. ಆತ್ಮೀಯ ಬಂಧುಲೆ, ದೈವ ದೇವರನ್ನ ಎದುರು ಪ್ರಾರ್ಥನೆ ಸಂದವನಿ ಒಂಜಿ ಕ್ರಮಾಂಡ ಅಂಚನೆ ತುಡರು ದೀದು ಆ ತುಡರು ಬೆಳಗಾದು ಮಣ್ಪಿಂಚಿನ ಬೇಲೆ ಆ ತುಡರ್ದ ಲೆಕ್ಕನೆ ಬೆಳಗಡು ಮಾತೆರ್ನಲ ಇಲ್ಲು ಮನಸ್ಸು ಬೆಳಗಡು ಕ್ಷೇತ್ರ ಬೆಳಗಡು ಪಂಪಿನಂಚಿನ ಒಂಜಿ ತಾತ್ವಿಕ ಸಂದೇಶಡು ದೀಪ ಪ್ರಜ್ವಲಿಂದ ಮೂಲಕ ಇನ್ನಿತ
ಕಾರ್ಯಕ್ರಮಕ್ಕೂ ಚಾಲನೆ ಕೊರಿಯರಲ್ಲಿರು ಶ್ರೀಯುತ KT ಸುವರ್ಣ ಅಂಚನೆ ಮಾತಾ ಅತಿಥಿ ಗಣ್ಯರು ಇಂದಕ್ಕೆ ಕೈ ಸೇರಾವಡು ಸಭೆಟಿ ತಿನ್ನಕಲು ಪೂರ ಗಣ್ಯರು ಕೈ ಸೇರಾವಡು ದೀಪ ಪ್ರಜ್ವಲನೆ ಮಂತದ ಕಾರ್ಯಕ್ರಮವನ್ನು ದುಂಬರಿಸ ಹೊಂದಿಲ್ಲ. ಇಂದು ನಮ್ಮ ಕ್ರಮ ಬೆಳಗಾಯಿನಂಚಿನ ದೀಪ ಆರೋಗ್ಯಂ ಧನ ಸಂಪದಃ ಶುಭಂ ಕುರುತ್ವಂ ಕಲ್ಯಾಣಂ ಬೆಳಗಾಯಿನಂಚಿನ ದೀಪ ಮಾತೆರ್ನ ಎಲ್ಲನ್ನು ಮನಸ್ಸನ್ನು ಬೆಳಗಾವಾಡು ಉಡಲ್ನು ಬೆಳಗಾವಾಡು ಈ ಕ್ಷೇತ್ರ ನನಲಾತ ಅಭಿವೃದ್ಧಿ ಆವಡು ಪಂಡೊಂದು ಆ ದೈವ ದೇವರ ನಟ್ಟೊಂದು ಕ್ಷೇತ್ರ ಬೆಳಗಿಲೆಕನೆ ಮಾತೆರ್ನಲ ಮನಸ್ಸು ಬೆಳಗಡು ಇಲ್ಲು ಬೆಳಗಡು ಕ್ಷೇತ್ರದೊಟ್ಟಿಗೆ ಮಾತೆರ್ಗಳ ಎಡ್ಡೆ ಆವಡು ಪಂಪಿನಂಚಿನ ಸಂದೇಶದ ಒಟ್ಟೊಟ್ಟಿಗೆ ತುಡರು ಬೆಳಗಾದ ಕಾರ್ಯಕ್ರಮವನ್ನು ಶುರು ಮಾಡ್ತದಲ್ಲ. ಪಾಪಂ ಸಂಧ್ಯಾದೀಪನಮೋಸ್ತುತೆ ಓ ದೀಪ ಬ್ರಹ್ಮರೂಪಸ್ತ್ವಂ ಜ್ಯೋತಿಷಾಂ ಪ್ರಭುರವ್ಯಯಃ ಓ ಜ್ಯೋತಿಷಾಂ ಪ್ರಭುರವ್ಯಯಃ ಆರೋಗ್ಯಂ ದೇಹಿ ಪುತ್ರಾಂಶ್ಚ ಪತಿಂ ಸ್ವಚ್ಛಾಂ ಹಿ ಮೇ ಸದಾ ರವಿರಸ್ತಂ ಸಮಾನಂ. ಈ ಕ್ಷೇತ್ರದ ಕೈತಲ್ದಾರಾದ ಕಿನ್ಯ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಯುವಕ ಮಂಡಲದ ಅಧ್ಯಕ್ಷರಾದ ಆ ಯುವಕ ಮಂಡಲದ ಮಾತಾ ಕಾರ್ಯಕ್ರಮಗಳ ಸಕ್ರಿಯರಾದ ಪುಣಂಚಿನ ಶ್ರೀಯುತ ಮೋಹನ್ ದಾಸ್ ಪ್ರಾಂಶುಪಾಲರು ನಾಲ್ಕತ್ತ ಅಂಚನೆ ಮಲ್ರಾಯ ಧೂಮವತಿ ಬಂಟ ದೈವಲಿಗೆ ಅಡ್ಡಪೂರೊಂದು ಇಂಥ ಈ ವಾರ್ಷಿಕ ನೇಮೋತ್ಸವದ ಸಭಾ ಕಾರ್ಯಕ್ರಮದ ವೇದಿಕೆ ಇಟ್ಟಿನ ಪ್ರಿನ್ಸಿಪಾಲ್ರೆ ಅಂಜನೆ ಮೋಹನ್ ದಸರಿತೆ ನಂಗೆ ಬೋಡಾಯ್ನಾತ್ ಎಡ್ಡೆ ರೀತಿಡಿ ಸಂದೇಶ ಕೊರ್ನ ಮೋಹನ್ ದಸರೆ ಅಂಜನೆ ಎಂಗ್ಲ ಆತ್ಮೀಯ ಏಜ ಶೇಖರ KP ಸೂರಿಸರೆ ನಾರಾಯಣರೆ ಸದಸ್ಯ ಪ್ರಿನ್ಸಿಪಾಲ್ ಸದಸ್ಯ ಅಲ್ವೇರೆ ಅಂಜನೆ ಅಧ್ಯಕ್ಷರೇ ಅಂಜನೆ ಯಶವಂತರೇ ಮೂರು ಸೇರಿತನ ಮಾತು ಹಿರಿಯ ಬಹುಶಃ ಯಾನ ಸುಮಾರು 15 ವರ್ಷಕ್ಕೂ ದುಂಬು ಇಡೀಗೆ ಎಂಕ್ಲೊಂಜಿ 4 ಜನ ಬಹುಶಃ ಒಂಜಿ ಜಪ್ಪುನಗ ಬಾರಿ ತಿರ್ತು ಗುಂಡಿಗೆ ಜತ್ತದ ಕೈ ಪತ್ತದ ಗುಂಡಿ ಜತ್ತದ ಒಂಜಿ ಅಪಗ ಈ ಮರ ರಡ್ಡಿ ಇತ್ತನು ತೋಜೋಡು ಬಹುಶಃ ಬೊಕ್ಕ ಜೋಪಿಡಿಲ ಇಲ್ಲುಲಿತ್ತ ಸುತ್ತ ಮುಲ್ಪ ಒಂಜಿ 2 ಸರ್ತಿ ಮೀಟಿಂಗ್ ಮಲ್ತದೆ ಅದು ಇಂಗ್ಲಿಗೆ ಹೆಂಗೆ ಆಂಡು ಒಂದು ಎಣ್ಣ ಕೈ ಹಿಡಿದು ಸಾಧ್ಯ ಆವೊಂದು ಪಂಪಣ ಆ ಭಾವನೆ ಬತ್ತಿತ್ತಂಡು ಅಪಗ ಹೆಂಗೆ ಆತ ಸಾಧ್ಯತೆ ಎಲ್ಲ ಇಜ್ಜಾಂಡು ಆರ್ಥಿಕವಾದಿ ಆ ಟೈಮ್ ಮಾಡು ಅಂತ ಆತೊಂದೆಲ್ಲ ಇಜ್ಜಾಂಡು ಅಪಗ ಏಜ್ ಶೇಖರಣೆ ಸತ್ಯಗಿರಿ ಮುಕ್ಕಲ್ ಮಾತು ಹೆಂಗೆ ಆತು ಅಪಗ ಆತು ಮುಟ್ಟ ಬತ್ತು ಇಜೇರಿ ಅಪಗ ಎಂಕ್ಲಿಗೆ 2 ಆಧಾರ ಸಂಬಂಧಿತನ ಒಂಜಿ ಬಾಬಣ್ಣೆ ಬೊಕ್ಕೊಂಜಿ ಓಮನಣ್ಣೆ ಮುಕ್ಕಲ ನಿರಂತರ ಹೋರಾಟ ಇತ್ತನು ಎಂಚಿನ ಇಂಕ್ಲು ಬೆರಿಸಾಯ ಉಂತಲೇ ಅಂದು ನಿರಂತರ ಅಪಗ ಆ ಟೈಮುಳ್ಳ ಎಂಗೆ ಧಾರ್ಮಿಕ ಪರಿಷತ್ ಮೆಂಬರ್ ಅದಿಯಾನ ಆಯ್ಕೆ ಅಪಗ ಕೋಟ ಶ್ರೀನಿವಾಸ ಪೂಜಾರ ಮೂಲಕ ಎಂಕೊಂತ ಧೈರ್ಯ ಬತ್ತಂಡು ಮುಲ್ಪದಕ್ಲನೆ ಬಹುಶಃ ಮಾತ ಈ ಜಾಗೆ ಸ್ಥಾನ ಸತ ಏರ್ಯರ್ನ ಜಾಗೆಡೆ ಏರ್ಯರ್ನ ಮುಲ್ಪ ಪುದರ್ಡಿತ್ತಂಡು ಐನು ಬಹುಶಃ ಆಟ ಸಮಯಡ್ಲ ಬಾಬಣ್ಣೆ ಕೋರ್ಟು ಕಚೇರಿ ಪಂಡದು ನಿರಂತರ ಓಮನೆಲ್ಲ 2 ಜನ ನೆಕ್ಕು ಹೋರಾಟ ಮಲ್ತನ ಬಂಡ ನೆನ್ನು ಓರಿಪ ಹೊಡೆದಂಡ ಆ ಕ್ಷೇತ್ರದ ಮಹಿಮೆ ಪಣ್ಣೊಳ್ಳಿ ದಯಪಂಡ ಎಂಕುಲು ನೆಕ್ಕಲು ಬೆರಿಸಾಯದು ಅಂಜನೆ ಶೇಖರಣೆ ಅವಡು ಸತೀಶ್ಕರ್ಗೆ ಮುಕ್ಕಲು ಮಾತ ಯಾನ ಉಲ್ತಾ ಬತ್ತನೆ ಪುತ್ತೂರು ಸೈಡ್ ಹಿಡ್ದು ಬಹುಶಃ ಅಷ್ಟಮಂಗಳೋಡು ಪಂಡರು ಈರನ ನೆಕ್ ದಾಣ್ಣ ಕೊಡಿಗೆ ಇಪ್ಪೋಡು ಇಜ್ಜಿನ ಈರು ನೆಕ್ ಬರೆಯ ಸಾಧ್ಯತೆ ಜೆಂದು ದಾಣ್ಣ ಆ ಟೈಮೋಡು ಬತ್ತದು ಎಂಕಲ್ನ ಸೇವೆ ಬಹುಶಃ 5 ಬೊಕ್ಕಲ ಬ್ರಹ್ಮಕಲಸ ಅದು ಏನು ರಿಸೈನ್ ಕೂರಿಯರೆ ಪೋಯೆ ಬಾಬಣ್ಣ ಸುಮಾರು ಸರ್ತಿ ಪಂಡೆ ಬಹುಶಃ ಮಸ್ತ್ ಎಂಗೆ ಅಪವಾದೊಳ್ಳ ಇತ್ತ ಎಂಗೆ ಕಿರಿಕಿರಿಲ ಆಪೇದಂడి ಆ ಟೈಮೋಡು ಇದೇ ಪೋಡು ಮಸ್ತ್ ಟೈಮ್ ಅಂತ ಅಣ್ಣ ದೆಯ್ಯೋಳು ಬಹುಶಃ ಮುಕ್ಕಲು ಎಣ್ಣ ಆತ್ಮೀಯತೆನೆ ಎಂಗೆ ಆ ದೈವದ ಎಂಗೆ ಪ್ರಭಾವ ಬಹುಶಃ ಎರಡು ಬುಡಿಜಿ ಅಂಚಾದ ಈ ಕ್ಷೇತ್ರಡು ಮಾತ್ರ ಈ ಭಾರಿ ಒಂಜಿ ಮಹಿಮೆ ಉಂಡು ಒಂದು ಪಣ್ಯರೆ ಎಂಗೆ ಖಂಡಿತವಾದ ಪಣ್ಪೆ ಅಂಚನೆ ಬಾಬಣ್ಣೆಲ ಮುಕ್ಕಳು ನಿಗಲು ಮಾತ್ರ ಸೇರಿದು ನೆನ್ನ ಈತು ಪೊರ್ಲು ಒಂಜಿ ಅಚ್ಚುಕಟ್ಟಾದ ಬಾಬಣ್ಣ ನೇತೃತ್ವಡು ನೆನ್ನೊಂಜಿ ಆ ದೆಯ್ಯದ ಆ ಒಂಜಿ ಕೆಲಸಗಳು ಪ್ರತಿ ಒಂಜಲ ಅಚ್ಚುಕಟ್ಟಾದ ಈ ಕ್ಷೇತ್ರದ ಮಹಿಮೆನು ಇನ್ನು ಈತ ಆಯರ ಕಾರಣ ಬಹುಶಃ ಮುಕ್ಕಲ್ನ ಶ್ರಮ ಉಂಡು ಪಣ್ಯರೆ ಖಂಡಿತ ಯಾನ ಪಣ್ಣೊಂದು ಬಹುಶಃ ನಮ್ಮ ರೈಕುಲು ಪಂಡೇರು ಒಂಜಿ ಕ್ಷೇತ್ರ ಆಲ್ವೇರು ಪಂಡೇರು
ದೆಯ್ಯೋಗು ದೇವರಿಗೆ ಕೈ ಮುಗಿನಾಗ ఆయన ಮೋನೆ ತೂಪುಜೇರಿ 5 ಲಕ್ಷ ಕೋಟಿ ಗಟ್ಟಲೆ ಇಂಚಿನ ಪೂಜೆ ಮಾಡ್ತಾನೆ ಆತ್ಮುಡ್ದಾದ ಅವನು ತೂಪೇರು ಐಕೆ ಒಂಜಿ ಅಲ್ವರಿ ಏನೊಂಜಿ ಸೇರ್ಸಬೆ ಬಣ್ಣಾಗ ఆయన ಆತ್ಮೋಡು ఆయన ಇಲ್ಲಲ್ಲಿ ಹಿರಿಯಾಕಲಿಗೆ ಎತ್ತು ಮರ್ಯಾದೆ ಕೊಡ್ತೆ ಹಿರಿಯಾಕಲಿಗೆ ಇಂಚ ತೂತೆ ಹಿರಿಯಾಕಲನ ಇಂಚಿನ ಕಾರ್ ಬತ್ತೊಂದು ಅಕ್ಕಲನ ಆಶೀರ್ವಾದ ಪಡುವಂದೇನ ಅಕ್ಕಲನ ಸರಿಯಾದ ತೂತೇನಾ ಅಂತ ಪಂಪಣ ఆయన ಹೃದಯಡು ఇప్పుడు దయపండ వా దేవరికి కై ముగిలే వా దెయ్యವು ಕೈ ಮಂಡಲ ಇಲ್ಲಲ್ಲಿ ನಮ್ಮ ಅಪ್ಪಮ್ಮನ ನಮ್ಮನ್ನು ಸಾಂಕನ ಅಪ್ಪಮ್ಮನ ನಿಖಿಲ್ ಸರಿಯಾದ ತೂದು ಐದು ಬೊಕ್ಕ ನಿಖಿಲ್ ದೆಯ್ಯೋ ದೇವರಿಗೆ ಕೈ ಮುಗಿಂಡ ಆ ತೃಪ್ತಿ ಆಪುಣು ಪಣ್ಣದು ಎಣ್ಣ ಒಂಜಿ ಕಲಾಕಲಿ ಕೇನಿಗೆ ಏರಾಂಡ ಅವಾರ್ಡ್ ಈತ ಇಂಕುಲು ದತ್ತು ಸ್ವೀಕಾರ ಮಲ್ಪ ಬಹುಶಃ ವರ್ಷಕ್ಕೆ 50 ಜೋಕಲು ಇದು 21 ವರ್ಷ ಅಂಡ್ ಅಣ್ಣ ಎಂಗ್ಲಡಿಗೆ ಏರ್ಲ ಬರ್ತದೆ ಏನ ಥ್ಯಾಂಕ್ಸ್ ಎಂಗ್ ಕಲ್ಪಾಯರ ಎಂಗ್ಲಿಗೆ ಹೆಲ್ಪ್ ಮಾಡ್ತಾರೆ ಪಣ್ ಪೂಜೆ ದಯಪಂಡ ಎಂಗ್ಲ ಆತ್ಮಗೂ ಒಂಜೊಂದು ಉಂಡು ಕಾಸಿ ಮಾತೆಲ್ಲ ಸೇರ್ಸೋದು ಮಲ್ಪಣೆ ಎನ್ನ ಒರಿಯನಾತ್ ಆಂಡ ಎಂಗಳಿಗೆ ಮನಸ್ಸಿಗೆ ತೃಪ್ತಿ ಉಂಡು ಎಂಗ್ಲು ಜೋಕ್ಲಿಗೆ ಕಲ್ಪ ದಾವಣ ಬಹುಶಃ ಈ ಬಾಗೋಡು ಮಾತೆಲ್ಲ ಜೋಕುಲು ಕಲ್ತೊಂದು ಜಾಂಡಿ ಇತ್ತೆ ಮಾತಾ ಇಲ್ಲಲ್ಲ ಜೋಕುಲು ಕಾಲೇಜ್ ಬೋದು ಕಲ್ತೊಂದದು ಅವು ಖುಷಿ ಉಂಡು ಇತ್ತೆ ದತ್ತು ಸ್ವೀಕಾರಕ್ಕೆ ಅಪ್ಲಿಕೇಶನ್ ನಾಡೊಂದು ಪಂಡ ಮಾತಾ ಜೋಕುಲು ಪ್ರತಿ ಒಂಜಿ ಇಲ್ಲಲ್ಲ ಜೋಕುಲು ಕಲ್ತೊಂದುಲ್ಲ ಶಾಲೆ ಕಡಪುಡ್ಚಿ ಬೀಡಿ ಕಟ್ಲ ಮೇಸ್ತ್ರಿ ಬೆಲೆ ಪೋಲ ಅಂತ ಪಣ್ಣೊಂದು ಉಜ್ಜೇರು ಅವು ನಮ್ಮ ನಿರಂತರ ದೇಶ ಈ ಕ್ಷೇತ್ರದ ಈ ದೈವಲೆನ ಮಹಿಮೆ ಅಂಚನೆ ದೇವರ ಮಹಿಮೆ ಅಂಚನೆ ಹಿರಿಯಾಕಲು ಪ್ರತಿ ಒಂಜಲ ಹಿರಿಯಾಕಲೇ ಮರ್ಯಾದೆ ಕೊರಲಿ ಕಲ್ಪಾಯನ ಹಿರಿಯಾಕಲಿಗೆ ನಿಖಲಿಗೆ ರೆಸ್ಪೆಕ್ಟ್ ಕೊರಲಿ ಅಕ್ಲ ಆಶೀರ್ವಾದ ಜೊತ್ತೊಂದು ದುಂಬು ಬೋಲೆ ದೈವ ದೇವರನ್ನು ಪ್ರಾರ್ಥನೆ ಮಲ್ತೊಂದು ನಿಖಲ ಜೀವನ ಎಡ್ಡಾವಡ ಮಾತ್ರ ಆ ದೇವರ ಆಶೀರ್ವಾದ ಮಲ್ಪಾಡ ಪಡಂದು ಎಣ್ಣ ಒಂಜೆರಡು ಪಾತ್ರ ಜೈ ಹಿಂದ್. ದೇವರು ಎಲ್ಲಿಯೂ ಇದ್ದಾನೆ, ಹಾಗಾಗಿ ಪ್ರತ್ಯೇಕವಾಗಿ ದೇವಸ್ಥಾನಕ್ಕೆ ಯಾಕೆ ಹೋಗಬೇಕು ಎನ್ನುವವರು ಇದ್ದಾರೆ. ಗಾಳಿ ಎಲ್ಲ ಕಡೆಯೂ ಇದೆ, ಆದರೆ ಅತ್ಯಂತ ಸೆಕೆ ಎಂದು ಆದಾಗ ನಾವು ಫ್ಯಾನಿನ ಗಾಳಿಯನ್ನು ಹುಡುಕಿಕೊಂಡು ಅದರ ಹತ್ತಿರ ಹೋಗುತ್ತೇವೆ. ಹಾಗೆಯೇ ದೇವರು ಕೂಡ ಎಲ್ಲೆಲ್ಲೂ ಇದ್ದಾನೆ. ಮನಸ್ಸಿಗೆ ಶಾಂತಿ ನೆಮ್ಮದಿ ಬೇಕಾದಾಗ ನಾವು ಪವಿತ್ರ ಕ್ಷೇತ್ರಗಳಿಗೆ ಹೋಗುತ್ತೇವೆ. ಮನುಷ್ಯರಲ್ಲಿ ಸಂಪತ್ತು ಎಷ್ಟೂ ಇರಬಹುದು, ಆದರೆ ಹೃದಯ ಶ್ರೀಮಂತಿಕೆ ಬೇಕು, ಅದುವೇ ಸಮಾಜಕ್ಕೆ ಮಾದರಿ ಎಂದು ಖ್ಯಾತ ಯಕ್ಷಗಾನ ತಾಳಮದ್ದಲೆ ಅರ್ಥಧಾರಿ ಸದಾಶಿವ ಆಳ್ವ ತಲಪಾಡಿ ಧಾರ್ಮಿಕ ಸಂದೇಶ ನೀಡಿದರು. ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಭಾಗ ಯಾಕಡು ಬಾಬುಲ ಪಂಡೇರು ಪಣ್ಣಗ ಪ್ರಾಸ್ತಾವಿಕಡು ಸಭೆಲೇಸು ಬೋರ್ಡು ಒಂದು ನಮ್ಮ KT ಸುವರ್ಣೇರು ಪನ್ಪೇರಂದು ಸಭೆಲೇಸು ಬೋರ್ಡು ಪನ್ಪಿನಟ್ಟು ಒಂಜಿ ಅರ್ಥ ಉಂಡು ದಾದಾಂದು ಪಂಡ ಖಾಲಿ ಕಾರ್ಯಕ್ರಮಕ್ಕೂ ಬರ್ಪಿನಿ ಆ ಕಾರ್ಯಕ್ರಮನು ತೂಪಿನಿ ಪೋಪಿನಿ ಅವು ಎಂಚಿನ ದಾದಾಂದು ಕೇಂಡ ದೈವದ ನೇಮಗು ಪೋಯ ನೇಮ ತುಯ್ಯ ಪ್ರಸಾದದೆ ತೊಂಡ ಅಂದು ಆತೆ ಯಾವುಜಿ ಈ ಕ್ಷೇತ್ರ ಎಂಚ ಬತ್ತನು ಎಂಚ ಬೆಳಗುಂಡು ಏತ ಅಭಿವೃದ್ಧಿ ಆಂಡು ಈ ಅಭಿವೃದ್ಧಿದ ಪಿರವುಡು ಏರ್ನ ಪೂರ ಶ್ರಮ ಉಂಡು ಕೊಡುಗೆ ಉಂಡು ನನ್ನ ದಾದಪೂರ ಆವೋಡು ನೆತ್ತ ಪೂರ ಚಿಂತನೆಲು ಇಂಚಿತ್ತಿನ ಒಂದು ಎಲ್ಲಿಯ ಸಭೆ ಮಂತನ ಬರ್ಪುಂಡು ಅಪಗ ಜನಗಳಿಗೆ ಈ ಸಭೆತ್ತು ಈ ಕ್ಷೇತ್ರದ ಬಗ್ಗೆ ತಿಳುವಳಿಕೆ ಬರುಂಡು ನಮ್ಮ ಪನ್ಪೇರು ವರ್ಷಲ ನಿಕ್ಕಳು ಐನೇ ಪನ್ಪುಣ ತಾನು ಪಂಡಿನ ಪಾತ್ರೆಯನ್ನು 10 ಸಲ ಪನ್ನಡಾಗ ಅವು ನಾಟುಣಿಗೆ 10 ಜನ ಸೇರಿದು ಭಜನೆ ಮನ್ಪುಣ ಅವಳು ಮುತ್ತು ಉಪ್ಪುಣಿಗೆ 10 ಜನ ಒರಿಯಾಡ ನಿಕ್ಕದಾನೆ ಮರ ಜ್ವರನ ಅಂದ್ಕೊಂಡ ಹಾಗೆ ಖಂಡಿತ ಮನದಲ್ಲಿ ಜ್ವರ ಉಪ್ಪುಂಡಿಗೆ 10 ಜನ ಎಡ್ಡಾಯ ಬಂಡಡೆ ಖಂಡಿತ ಎಡ್ಡಾಪೆಗೆ ಅಂಚಿತ್ತಿನ ಪಂಡಿನ ಪಾತ್ರೆ ಆಂಡಲ ಕ್ಷೇತ್ರದ ಅಭಿವೃದ್ಧಿದ ಆ ಚಿಂತನೆಲು ವರ್ಷಂ ಪ್ರತಿ ಆವೊಂದಿತ್ತಲ ಅವು ನನ್ನಲಾತ ಬೆಳಗೆರ ಸಾಧ್ಯ ಪಂಪಿನ ಮೂಲಕವಾದ ಈ ಸಂದೇಶದ ಪಾತೆರಗು ಬಾಡದೇನೆ ಕಡೆ ಪಂಡೆ ಯಕ್ಷಗಾನ ತಾಳಮದ್ದಲದ ಎಡ್ಡ ಅರ್ಥಧಾರಿಯಾದ ಆತೆ ಧಾರ್ಮಿಕ ಪ್ರವಚನೊಡ್ಲ ಎಡ್ಡ ಸಮರ್ಥ ವಾಗ್ಮಿಯಾದ ನಮ್ಮೊಟ್ಟಿಗೆಲ್ಲೇರು ನಮ್ಮಾರೆ ಕೈತಲ್ದಾರೆ ಎಂಗಳ ಯಕ್ಷಗಾನ ಸಂಘಗಳ ಅವ್ರನ್ನ ಸಂಬಂಧ ಉಂಡು ಸದಸ್ಯ ಆರುಳ್ಳೇರು ಶ್ರೀಯುತ ಸದಾಶಿವ ಆಳ್ವ ದೇವಿಪುರ ತಲಪಾಡಿ ನಮ್ಮೊಟ್ಟಿಗಿತ್ತೆ. ಮಹಾಗಣಪತಿ ದೇವರಿನ ವಂದನೆ ಮಲ್ತೊಂದು ತಲಪಾಡಿದ ಅಪ್ಪೆ ಉಳ್ಳಾಲ್ದಿನ ಅಂಚನೆ ಆ ಕ್ಷೇತ್ರಡು ನೆಲೆಯಾಯಿನಂಚಿತ್ತನ ಆ ಮಹಲಿಂಗೇಶ್ವರ ದೇವರನ ಪುಣ್ಯಪಾದಗು ಪರಿವಾರ ಶಕ್ತಿಲಿಗೆ ವಂದನೆ ಮಲ್ತೊಂದು ಅವೇ ರೀತಿಡು ನಮ್ಮ ಕೈತಲ್ದ ಗ್ರಾಮಡು ಮಹಾಶಕ್ತಿಯಾದ ಮೇರೆ ಪುನಂಚಿತ್ತನ ವಿಷ್ಣುಮೂರ್ತಿ ದೇವರನ ಪುಣ್ಯಪಾದಗು ಪುಡ್ಯಪಾಡೊಂದು ಆತ ಮಾತ್ರೆತ್ ಇನಿ ಸಾನ್ನಿಧ್ಯೋಡು ನೆಲೆಯಾಯಿನಂಚಿನ ಮಲರಾಯ ಧೂಮಾವತಿ ಬಂಟ ದೈವಲು ಅಂಚನೆ ಆ ನಾಲೈತ್ತಾರ್ನ ಪುಣ್ಯ ಸನ್ನಿಧಾನಗು ಪುಡ್ಯಪಾಡೊಂದು ವೇದಿಕೆಡೆ ಇನಿ ಗಣ್ಯಮಾನ್ಯರಾದ ಮಸ್ತ್ ಜನ ಹಿರಿಯರುಳ್ಳೇರು ಬಹುಶಃ ಅಕ್ಲ ನಡುಟು ಯಾನೋರಿ ಕಿರಿಯೆಂದೇ ಪಂಡೊಂದುಲ್ಲೆ ಇನಿ KT ಸುವರ್ಣೇರು ಗೌರವಾಧ್ಯಕ್ಷರು ಸಹ್ಯಾದ್ರಿ ಕೋಆಪರೇಟಿವ್ ಸೊಸೈಟಿದ ಆತ ಮಾತ್ರ ಧಾರ್ಮಿಕ ದತ್ತೆ ಇಲಾಖೆಡು ಕೆಲಸ ಮಲ್ತನಂಚಿತ್ತನ ಒಂಜಿ
ಹಿರಿಯ ಧಾರ್ಮಿಕ ಕ್ಷೇತ್ರದ ಅನುಭವ ಇತ್ತನಂಚಿತ್ತನಾರು. ಅವೇ ರೀತಿಡು ನಮ್ಮ ಶಾರದಾ ವಿದ್ಯಾಲಯದ ಪ್ರಾಂಶುಪಾಲರಾಯನಂಚಿತ್ತನ ಮೋಹನ್ ದಾಸ್ ಸರ್ ಉಳ್ಳೇರು. ಅವೇ ರೀತಿಡು ಶ್ರೀಯುತ ಎ.ಜೆ. ಶೇಖರ್ ಉಮಾಪುರಿ ಕ್ಷೇತ್ರದ ಆಡಳಿತಗೆದ ಮುಕ್ತೇಶ್ವರರಾಯಿನಾರು. ಅಂಚನೆ ಕೆ.ಪಿ. ಸುರೇಶರು ಇನಿ ಕಾಲೋಡು ಸಮಾಜ ಸೇವೆಡು ಎಡೆಯನ ಬಿನ್ನಿ ಬೆಂದಿನಾರು. ಅಂಚನೆ ಸತೀಶ್ ಕರ್ಕೇರ ಬೈಜರ್ ಅರ್ನ ಬಗ್ಗೆ ಬಾಬಣ್ಣೆ ಪಂಡೇರು ಅರಿಲ್ನ ಈ ಪೊರ್ತುಡು ಗೌರವಯುತವಾದ ಅರಿಲ್ನ ನೆಂಪು ಮಲ್ತೊಂದು ಅಂಚನೆ ಭಂಡಾರದ ಇಲ್ಲದ ಹಿರಿಯರು ಉಳ್ಳಿರು. ಅಂಚನೆ ಇನಿ ಈ ಮಣ್ಣಡು ಎಡೆಯನ ಕೆಲಸ ಮಲ್ತನ ಚಿತ್ತನ ಹಿರಿಯರನ್ನ ನೆಂಪುಡು ಅರ್ನ ಪ್ರತಿನಿಧಿಯಾದವರಿ ಬೈದರು. ಅಂಚನೆ ವೇದಿಕೆದ ಎದುರುಡು ಪುನಂಚಿತ್ತನ ಮಾತಾ ಈ ಒಂಜಿ ಪುಣ್ಯ ಕ್ಷೇತ್ರದ ಭಕ್ತರ್ನಕಲೆ ಮುಖ್ಯವಾದ ನಮ್ಮ ಈ ಒಂಜಿ ತುಳುನಾಡು ದೈವಾರಾಧನೆ ದೇವತಾರಾಧನೆ ಇಂದೆತ ಸ್ವರೂಪುಡು ಒಂಜಿ ವಿಶೇಷವಾಗಿ ನಂಚಿತ್ತನ ಹಿನ್ನೆಲೆ ಉಂಡು, ಐಕೊಂಜ ಅರ್ಥ ಉಂಡು. ನಮ್ಮ ದೈವ ದೇವರಿಗೆ ವಂದನೆ ಮಲ್ಪುನುಂದೇ ನಮ್ಮ ಮಲ್ಪುನು ಉವೇ ಕೆಲಸ ಕಾರ್ಯ ಆಪುಂಡ್ಲ ನಮ್ಮ ದೈವ ಬೊಕ್ಕ ದೇವೇರು ಈ ರಡ್ಡು ರೂಪೊಡು ನಮ್ಮ ಆರಾಧನೆ ಸಂದುಂಡು. ದೈವ ದೇವೇರ್ನ ಕ್ಲೀನ್ ದುಂಬುದಿ ಒಂದೇ ವಾ ಕೆಲಸಲ ನಮ್ಮಜ್ಜಿ ಅವೆಟ್ಲ ದೇವರಿಡ್ದಲ ನಮ್ಮ ದೈವನು ಸುರುವಾದ ನಂಬುನಂಚಿತ್ತನ ಪರಿಪಾಠ ದಯ ಬಂಡ ಇಡೀ ತುಳುನಾಡು ನಮಕೊಂಜಿ ನಾಗನ ಮೂಲಪ್ಪುಂಡು. ಅವೇ ರೀತಿಡು ನಂಕೊಂಜಿ ನಮ್ಮ ಕುಟುಂಬಗೂ ಒಂಜಿ ದೈವ ಅಂದ್ ಬಂಡದುಂಡು. ನಮ್ಮ ಏತೋ ಹಿರಿಯರ್ನಕ್ಲು ಅನುಭವಿಲು ನಂಕ ಮಸ್ತ್ ಸಾರಿ ವೇದಿಕೆಲಿಟ್ಟು ಭಾಷಣ ಮಲ್ಪನಗ ಧಾರ್ಮಿಕ ಪ್ರವಚನ ಕೊರ್ನಗ ಪನ್ಪೇರು. ನಮ್ಮ ವಾ ಕಾರಣಗುಲ ನಮ್ಮ ಕುಟುಂಬದ ಒಂಜಿ ದೈವ ದೇವರನ್ನ ಸಂಕ್ರಮಣಕ್ಕೂ ವರ್ಷಡೊಂಜಿ ಕೆಲವು ಸರ್ತ್ಯಾಣ್ಲ ಪೋದಲ್ಪದೆ ಆ ದೈವ ದೇವರನ್ನ ದೈವಲ್ನ ಆ ಒಂಜಿ ಸೇವೆಡ್ ನಮ್ಮ ಪಾಲ್ಪಡೆವುಡು ದಯ ಪಂಡ ಈ ತುಳುನಾಡದ ಮೂಲ ಆರಾಧನೆಡು ದೈವಾರಾಧನೆಗೆ ಬಾರಿ ವಿಶೇಷವಾಗಿ ನಂಚಿತ್ತನ ಒಂಜಿ ಬಲ ಉಂಡು. ನಮ್ಮ ಒಯ್ನು ತೂಪುಂಡಲು ನಮ್ಮ ದೈವದ ಮೂಲಕವಾದೇ ತೂವೊಂದು ಬತ್ತ ನಂಚಿತ್ತನ ವಿಶೇಷತೆ ಅಂಚಿತ್ತನ ಈ ಒಂಜಿ ದೈವಾರಾಧನೆ ಪನ್ಪಿನವು ನಮ್ಮ ತುಳುನಾಡು ಬೇತೆ ಬೇತೆ ಸ್ವರೂಪಡು ಐತನೇ ಆಯಿನಂಚಿತ್ತನ ಒಂಜಿ ವಿಸ್ತಾರವಾಯಿನಂಚಿತ್ತನ ವ್ಯಾಪ್ತಿನ ಪಡೆಯೊಂದು. ದಕ್ಷಿಣೋತ್ತರ ಕನ್ನಡ ಜಿಲ್ಲೆ ನಮ್ಮ ಕುಡ್ಲಾದುಪ್ಪು ಉಡುಪಿ ಆದುಪ್ಪು ಕಾಸರಗೋಡು ಆದುಪ್ಪು ಅತ್ತಂದಂಡ ಐನ ಕಡತದ ಸಾಧಾರಣ ಕುಂದಾಪುರದ ಆಡೆ ಮುಟ್ಟಗಲ ನಮ್ಮ ದೈವಲ್ನ ಆರಾಧನೆ ಪನ್ಪುನವು ನಮ್ಮ ತೂವೊಂದು ಬರೋಂದುಲ್ಲ. ಅಪಗಾಂಡ ಅಂಚಿತ್ತನ ದೈವಲು ವಾ ಸ್ವರೂಪಡು ಐತವಾಯಿನಂಚಿತ್ತನ ಕಳೆ ಕಾರ್ಣಿಕನು ನಮ್ಮ ಈ ಮಣ್ಣಡು ತೋಜಾಯಿರಿ ನಮಕ್ಲಿ ನಂಬೆರೆ ಸುರುಪತ್ಯ ಇನತ ಬಗ್ಗೆ ಆಲೋಚನೆ ಮಲ್ಪುಂಡ ಈ ಮಣ್ಣಡು ನಮ್ಮ ಹಿರಿಯರು ಕೃಷಿ ಬದುಕನ್ನು ಬದುಕೊಂಡಿತ್ತೇರಿ ಇನಿ ನಮ್ಮ ಮಾತ ಆ ಬದುಕಿಡಿದು ದೂರನೇ ಆತ ಬಹುಶಃ ಒಂಜಿ ರೀತಿ ದಾದನ ಒಂಜಿ ಕಳೆವನ್ನಂಚಿತ್ತಿನ ಅನುಭವ ನಂಗೆ ಆವೊಂದುಂಡು. ಒಂಜಿ ಪೊರ್ತುಡು ನಾನು ಆಂಡಿತ್ತೆ ನಮ್ಮ 24 ಬೋಪುನಾನಿ ಬೇಸಿಯಾಡು ಪತ್ತನಾಜೆ ಬತ್ತನ ಹಿಡಿದ ಬೊಕ್ಕ ನಮ್ಮ ಮಾತ ಮಿತ್ತು ಬಾನನೇ ತೂಪುನಂಚಿತ್ತನ ಒಂಜಿ ಕಾಲ ಎತ್ತಂಡು ಏಪ ಬರ್ಸ ಬರ್ಪುಣು ಆ ಬರ್ಸ ಬರ್ಪುಣ ಪೊರ್ತುಡು ಮಾತೆರ್ನ ಇಲ್ಲಡ್ಲ ನುಗನಾಯಿರ್ನ ಮಾತ ತಿರ್ತದಿ ಇದು ಐಕೆ ಎಣ್ಣೆ ಪೂಜಿದು ಅವೇ ರೀತಿಡು ಇರ್ಲಿಗೆ ಮಾತ ವಿಶೇಷವಾದ ಹತ್ತನಾಂಡ ಬೋರ್ಲಿಗೆ ಪುರ ಐಕಲ್ನ ಜೀವ ಸೌಷ್ಠವಾವಡು ಪಂಡದು ಐಕಲಿಗೆ ಕುಡುಕೊರ್ದು ಬರ್ಸ ಬೂರ್ದು ಭೂಮಿ ತಲ್ಮೆನಾಯಿನಂಚಿತ್ತನ ಪೊರ್ತುಡು ದಂಬೆಲು ಪುಡಾಯಿನಂಚಿತ್ತನ ಆ ಭೂಮಿಡು ಸಾಗುಳಿ ಮಲ್ತೊಂದಿತ್ತೇರು ಮಾತೆರ್ಲ ಅವೇ ರೀತಿಡು ಅಲ್ಪ ಪೂರ ಆ ಇರ್ಲಿನ ದೇವ್ರನ ಉರಿಲಿದ್ದ ಸ್ವರ ಎತ್ತಂಡು ನಮ್ಮ ಕಂಡರಿಡು ಪಾರ್ದನದ ಸುಳ್ಳುಲು ಕೇಣೊಂದಿತ್ತ ಆ ಪ್ರಕೃತಿನೇ ನಂಬುದು ಬದುಕನಂಚಿತ್ತಿನ ನಮ್ಮ ಬದುಕಡು ನಮ್ಮ ಹಿರಿಯರು ದೈವಲಿನ ಆರಾಧನೆ ಮಲ್ತೀರಿ ಬರ್ಪುನಂಚಿತ್ತಿನ ಕಷ್ಟನು ದೂರವಂತರೆ ಆ ಶಕ್ತಿಲಿಗೊಂಜಿ ರೂಪ ಕೊರ್ದು ಆರಾಧನೆ ಮಲ್ತೀರಿ. ಇನಿ ಒಂಜೊಂಜಿ ದೈವಲು ಒಂಜೊಂಜಿ ಸ್ವರೂಪಡು ನಂಗೆ ಪೆದಂಡ ಅಪ್ಪ ತಾಂಕಂಡ ತಮ್ಮಲೆ ಅಂದ ಪನ್ಪಿ ಲೆಕ್ಕ ನಮ್ಮ ಹಿರಿಯರು ಆರಾಧನೆ ಮಲ್ತದಿರಂದಾಂಡ ಐತ ಪಿರವು ನಂಗೆ ಪ್ರಕೃತಿದ ಒಂಜಿ ಸತ್ವನು ತುಯರೆ ಸಾಧ್ಯ ಉಂಡು ಬಂದುಲೆ. ಇನಿ ನಮ್ಮ ಒಂಜೊಂಜಿ ದೈವನು ತೂಣುಂದ ಅಂಡಲ ಐಕ ಉಪಯೋಗ ಮಲ್ಪನ ಒಂಜೊಂಜಿ ಸೊತ್ತುಲಿನ ತೂಣುಂದ ಅಂಡಲ ಅವು ಪೂರ ಪ್ರಕೃತಿ ಹಿಡ್ದೇ ತಿಕ್ಕನವು ದುಂಬು ಇಂಚ ದೈವಾರಾಧನೆ ಇತ್ತನಂದು ಕೇಂಡ ಪ್ರತಿ ಒಂಜಿ ಇಲ್ಲಡ ದೈವಾರಾಧನೆ ಇತ್ತಂಡು
ಆ ದೈವ ಅಂದ ಪಂಡ ಅವನಿ ಪ್ರತ್ಯೇಕವಾಯಿನಂಚಿತ್ತನ ಅಸ್ತಿತ್ವನು ಪಡೆ ಹೊಂದಿಜ್ಜಾಂಡ ಅವು ನಮ್ಮ ಇಲ್ಲಡಿತ್ತನ ನಮ್ಮನೆ ಒಂಜಿ ಇಲ್ಲದ ಸದಸ್ಯರಿಗೆ ಅಭಯ ಕೊರ್ಪುನಂಚಿತ್ತನ ಶಕ್ತಿ ಆದಿತ್ತಂಡು ನಮ್ಮ ಇಲ್ಲದ ಉಲೈಡ್ ಐಕ ಆರಾಧನೆ ನಡತೊಂದಿತ್ತಂಡು ನಮ್ಮ ಹಿರಿಯರ್ನಕ್ಲ ಆರಾಧನೆ ಮಲ್ಪನ ಕಾಲಡು ದೈವಲಿಗೆ ವಾ ಕಾರಣಗಳ ವಿಜೃಂಭಣೆಡಕಲ ಆರಾಧನೆ ಮಂತೀಜರು ಪ್ರಕೃತಿಡು ತಿಕ್ಕುನಂಚಿತ್ತನ ಒಂಜಿ ತಾರೆದ ಆ ಒಂಜಿ ಉಲಿಟ್ಟು ಐಕ ಬೋಡಿತ್ತನಂಚಿತ್ತನ ಸಿರಿಸಿಂಗಾರು ಆಪುನಂಚಿತ್ತನ ವಸ್ತುನು ತಯಾರು ಮಲ್ತೊಂದಿತ್ತೇರು ಅರಿಬಾರು ಅವೇ ರೀತಿಡು ತಿಕ್ಕುನಂಚಿತ್ತನ ತೋಟಡು ತಿಕ್ಕನ ಪಾಳೆ ಅತಂದಾಂಡ ಗುಡ್ಡೆಡು ತಿಕ್ಕುನಂಚಿತ್ತನ ಒಂಜಿ ಪುರ್ಪ ಇದನ್ನು ಮಾತದೆತ್ತೊಂದು ದೈವನ ಆರಾಧನೆ ಮಲ್ತೊಂದಿತ್ತೇರು ಪ್ರಕೃತಿ ಹಿಡಿದು ಬತ್ತನಂಚಿತ್ತನ ಶಕ್ತಿಗೆ ನಮ್ಮನ ಪ್ರಕೃತಿನ ಆರಾಧನೆ ಮನ್ಪುನಕಲಾದ ಪ್ರಕೃತಿದ ಗಂಡಾಂತರಲ್ಲಿ ಹಿಡಿದು ನಮ್ಮನ್ನು ರಕ್ಷಣೆ ಮಲ್ಪರೆ ಬೋಡಾದು ಆ ಶಕ್ತಿಲೇನು ನಮ್ಮ ಹಿರಿಯರು ಆರಾಧನೆ ಮಲ್ತೋ ಒಂದು ಬತ್ತೇರಿ ದೈವಲ್ನ ಬಗ್ಗೆ ಪನ್ಪುಂಡ ದೈವಲು ಬೇತೆ ಬೇತೆ ರೂಪಡು ಮನುಷ್ಯನ ವಾಯಿನಂಚಿತ್ತನ ಚೇತನಗು ಮೀರ್ನಂಚಿತ್ತನ ಶಕ್ತಿಲ್ನ ಆ ಸ್ವರೂಪ ಕಲ್ಪನೆಯನ್ನು ಹಿರಿಯರು ಇಂಚ ಮಲ್ತೇರೆಂದು ಕೇಂಡ ಕೆಲವೊಂಜಿ ದೈವಲು ಮಾನುಷ ಜನ್ಮನೇ ಪಡೆದು ಮನುಷ್ಯರಾದೇ ಪುಟ್ಟುದು ಅಕಲು ಮಾಯಸಂದನಂಚಿತ್ತನ ಸತ್ಯಲು ನಮ್ಮ ಉದಾಹರಣೆಗೆ ತೋಪುಂಡ ಕಲ್ಲುಟ್ಟೆಪ್ಪೆ ಆದುಪ್ಪು ಅತಂದಾಂಡ ಕೊರಗಜ್ಜೆ ಆದುಪ್ಪು ಈ ಮಾತ ಶಕ್ತಿಲು ಅಪ್ಪೆ ಬಂಜಿಡೇ ಪುಟ್ಟುನು ಪಡೆದು ಐಡ್ದು ಬಕ್ಕ ಮಾಯದ ನೆಲೆನ ಸೇರಿದ ಮಾಯದ ಸತ್ಯುಲಾಯಿರು ಅವೇ ರೀತಿಡು ಬೇತೆ ಬೇತೆ ಕೆಲವು ಶಕ್ತಿಲು ಮಿತ್ತಿಡ್ದು ಈಶ್ವರ ದೇವರ್ನನ ನಾರಾಯಣ ದೇವರ್ನನ ಮಾತ ಪಾದ ಪತ್ತದು ಭೂಮಿಲೋ ಕೊಡು ಧರ್ಮನು ಒರಿ ಪೆರೆಬೋಡಾದು ಬತ್ತೇರಿಂದ ಪನ್ಪಿನ ಆ ನಂಬೊಲಿಗೆಡು ನಮ್ಮ ದೈವಳಿನ ಆರಾಧನೆ ಮಲ್ತ ಕೆಲವು ದೈವಲು ನಂಗೆ ಇಲ್ಲದ ಮನೆ ದೈವಲಾದುಲ್ಲ ಕೆಲವು ದೈವಲು ಕುಟುಂಬದ ಶಕ್ತಿಲಾದ ಕುಟುಂಬದ ಆರಾಧನೆನ ಪಡೆವಂಡ ಅವೇತೋ ದೈವಲು ರಾಜನ್ ದೈವಲಾದ ಗ್ರಾಮಗೂ ದೈವಲಾದ ಮೇರೆ ಪುನಂಚಿತ್ತನೇನು ನಮ್ಮ ಈ ವಿಸ್ತಾರವಾಯಿನ ಸ್ವರೂಪಡು ದೈವಾರಾಧನೆಡು ನಂಗೆ ತುಯ್ಯರೆ ಸಾಧ್ಯ ಆಪುಂಡು ಬಂದುಲೆ ಅಂಚಿತ್ತನಲ್ಪ ಈ ದೈವಾರಾಧನೆನ ಮಲ್ಪುನಗ ನಮ್ಮ ಹಿರಿಯರಿಡ ಶ್ರದ್ಧೆ ಇತ್ತಂಡು ಭಕ್ತಿ ಇತ್ತಂಡು ಸಾಹೋದರ್ಯ ಇತ್ತಂಡು ಪತ್ತೆ ಇತ್ತಿನ ಕಲಟು ಮುತ್ತುಂಡು ಪನ್ಪಿನಂಚಿತ್ತಿನ ಪಾತೆರದ ಲೆಕ್ಕ ಪತ್ತರು ಸೇರೊಂದು ಅಂಚಿತ್ತಿನ ಆರಾಧನೆನ ಮಲ್ತೊಂದು ಬತ್ತೇರು ಪದ್ನಾಜಿ ಗುತ್ತು ಪದ್ನಾಜಿ ಒಳಗುತ್ತು ಪದ್ನಾಜಿ ಚಾಕಿರಿ ವರ್ಗ ಅಂದ ಪಂಡೊಂದು ನಲ್ಪತ್ತೆನ್ಮ ವಿಭಾಗಡು ನಮ್ಮ ಆರಾಧನೆಯಿಂದ ಪನ್ಪಿನವು ಬಾರಿ ಪೊರ್ಲುಡು ನಮ್ಮ ಹಿರಿಯರು ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತಿನ ಉನಿ ವಿಶೇಷತೆ ಬಂದುಲೆ ದಿಂಜ ಪಾತೆರ ಪೂಜಿ ಈ ಕ್ಷೇತ್ರ ಈ ಒಂಜಿ ನಮ್ಮ ಭಂಡಾರದ ಇಲ್ಲದ ಬಗ್ಗೆ ನಮ್ಮ ಆಲೋಚನೆ ಮಲ್ಪುನಗ ಈ ಮಣ್ಣಿಡು ಇತ್ತಿನಂಚಿತ್ತಿನ ಹಿರಿಯರ್ನ ಇತ್ತೆ ಬಾಬಣ್ಣೆ ಬಂಡೇರು ಆನೆ ಕಾಲಡು ಈ ಮಣ್ಣಿಡು ಸತ್ಯಗುಲ ಧರ್ಮಗುಲ ನ್ಯಾಯಗುಲ ನೀತಿಗಳ ತತ್ವಾರ ಬರಂದ ಲೆಕ್ಕ ದೇವರ ಮೆಚ್ಚುನಂಚಿತ್ತಿನ ಕೆಲಸನ ಮಲ್ತೊಂದು ಬತ್ತನಂಚಿತ್ತಿನ ಒಂಜಿ ಹಿರಿಯ ಬಾರಿ ಕರ್ತವ್ಯದಿಗೆ ಆನೆ ಕಾಲಡು ಈ ಮಣ್ಣಿಡು ಧರ್ಮ ಉಂಡು ಒಂದು ಪಂಡೊಂದು ಬಲತಕಾರದ ಮುಂಗುಷ್ಟನು ಊರುದು ಈ ಮಣ್ಣಿಗೆ ಸತ್ಯಲು ವೈದ್ಯರು ಪನ್ಪುನವು ನಂಗೆ ತಿರಿನಂಚಿತ್ತಿನ ವಿಚಾರ ಅಪಗಾಂಡ ಆ ಕಾಲದ ನಮ್ಮ ಹಿರಿಯರಿಂಚೆತ್ತರಿಂದ ಕೇಂಡಾಕಲ್ ನಮ್ಮ ಮನಸ್ಸು ಶುದ್ಧ ಇತ್ತಂದು ದೈವ ದೇವರನಕ್ಲು ಮಾತ ಏಪಲ ನಮ್ಮ ಮೋನೆ ತೂಪುಜೇರಿ ಅವು ನಮ್ಮ ನರಮಾನ್ಯರು ಮಾತ್ರ ಮೋನೆ ತೂಪುನು ದೈವ ದೇವರನಕ್ಲು ಏಪಲ ನಮ್ಮ ಉಡಲ್ನ ತೂಪೇರಿ ನಮ್ಮ ಚಿತ್ತನು ತೂಪೇರಿ ವಿಶೇಷವಾದ ಮುಲ್ಪೆಂಕ್ ಗೊತ್ತಾಯಿನ 4-5 ದಿವ್ಯ ಸನ್ನಿಧಾನ ಉಂಡು ನಮ ಆ ದೈವನ್ ಲೆಪ್ಪುನಗ 4-5 ಲೆಪ್ಪುವ ಅರೆಗೆ 4 ಉಂಡು ಬಣ್ಣದ ಅವು ನಮ್ಮ ರೂಢಿಡು ಬತ್ತನಂಚಿತ್ತಿನ ಒಂಜಿ ಆ ದೈವನು ಲೆಪ್ಪುನ ಕ್ರಮ ನಿಜವಾದ ಆ ದೈವದ ಸರೀತ ಶಬ್ದ ಇಂಚಿನ ಅಂದ್ಕೇಂಡ 4 ದಯಂದು ಬಂಡ ಸಜಿಪ ಮಾಗನಿಡ ಮಾಮಲ್ಲವಾಯಿನಂಚಿತ್ತನ ಶಕ್ತಿಯಾದ ಮೆರೆವನ್ನಂಚಿತ್ತನ ಸತ್ಯಚಿತ್ತವು ಗಟ್ಟ ಜತ್ತೊಂದು ಬರ್ಪುನಂಚಿತ್ತನ ಪುರ್ತುಡು ಕಣಪಡಿತಾಯರ್ ಎದುರುಂತನ ಪೊರ್ತುಡು ಕಣಪಡಿತಾಯರ್ನಂಚಿತ್ ಆರ್ ಕುಲ್ಲುನಂಚಿತ್ತನ ಆ ಒಂಜಿ ಜಾಗಡು ಆರ್ನ ಉಜ್ಜಾಳ್ಡು ತಾನು ಕುಲ್ಲುದು ಕಳ್ಳಿಗೆದ ಗುತ್ತುಗಾರು ಓಮನೇಮದ ಒಂಜಿ ಕಜ್ಜ ಕರಿ ಪೆರೆಬಹುದು ಪುನಗ ಆ ಉಜ್ಜಾಳ್ಡು ಕೊಲ್ಲುದು ಈ ಉಜ್ಜಾಲು ಎನ್ನ ಅಂದು ಪನ್ಪಿನಂಚಿತ್ತನ ಪೊರ್ತುಡು ಆರ ಬನ್ನಗ ಮಾಮಲ್ಲವಾಯಿನಂಚಿತ್ತನ ಭೂಮಿಡ್ ದಕ್ಕ ಸೊಗುಬುಳೆಯಿನಂಚಿತ್ತನ ಈ ಮಾಮಲ್ಲವಾಯಿನ ಸತ್ಯ ಅಲ್ಪ ಆರ್ನ ಆ ಉಜ್ಜಾಳ್ಡು ಕೊಲ್ಲುದು ಪುನ ಪೊರ್ತುಡು ಆರ ಕೇಣುವರೆಗೆ ಈ ದೈವ ಉಲ್ತು ಬತ್ತನ ಅಪಗಾರನ ಪುರಾಪುನಾರ ಪಣ್ಪೇರಿ ಈ ಮಣ್ಣಡೆ ಇಂಕೊಂಜಿ ಸಾನ್ನಿಧ್ಯ ಬೋಡೊಂದು ಪನ್ನಗ ಈ ಎಲ್ಯ ಕಾರಿಡನಿಕ್ ಜಾಗಿಜ್ಜಿ ವಾ ಕಾರಣಗಳ ಮುಲ್ಪನಿಕ್ ಉಂತೋಡುಂದಾಂಡ ಈ ಜಾಗನಿಕ್ ಯಾವಂದು ಈ ಸುದೆನ ಕಡತದ ಆಯರಿಗೆ ಪೋಯನ್ನಾಂಡ ಮಾಮಲ್ಲವಾಯಿನಂಚಿತ್ತನ ಸತ್ಯಧರ್ಮಡು ಮೆರಿಪುನಂಚಿತ್ತನ ಒಂಜಿ ರಾಜ್ಯ ಉಂಡು ಅಲ್ಪ ಪೋದು ಈ ಕೊನೆಯೂರೊಲ್ನ ಅಂದು ಪಂಡೇರಿಗೆ
ಅಪಗಾಂಡ ಇಂಕ ಸಾದಿಯೇರುತೋ ಜಾವುನೊಂದು ಆ ಕಾಲಡು ಪಿಲಿಚಂಡಿನ ಜುಮಾದಿನ ಒಟ್ಟುಗು ಕೊರ್ದು ಆ ರಾಜ್ಯಡ್ದು ಬೀಳ್ಕೊಡಿಯರಿಗೆ ಕನಪಡಿತಾ ಇರಿ ಏಪ 4 ಕುಲ್ಯರ ಆ ಉಜ್ಜಾಲ್ನಾರ ಅಕ್ಕಸೊಗು ದಕ್ಕಿಯರಿಗೆ ಅವೆಡ್ದು ಬೊಕ್ಕ ಅಂಚಿತ್ತನ ಕನಪಡಿತಾ ಇರು ಅಲ್ಪಡ್ದು ಬತ್ತದು 4 ಅಲ್ತು ಬತ್ತದು ಈ ಸಜಿಪಮಾಗಣೆದ ಆ ಪುಣ್ಯದ ಮಣ್ಣಿಗೆ ಬತ್ತೆರಿಗೆ ಅಲ್ಪ ಆಯಾಯ ಜಾಗಡ್ ಆಯಾಯ ವರ್ಗದಕ್ಲೇನು ಏರೇರು ಸತ್ಯಧರ್ಮಡುಲ್ಲರೆ ಇನ್ನು ಎಂಚ ಈ ಮಣ್ಣಿಗೆ ಬನ್ನಗ ಮೂಲು ಒಂಜಿ ಎಡ್ಡೆ ಹಿರಿಯ ಬಾರಿ ಕರ್ತವ್ಯದಿ ಸತ್ಯಧರ್ಮ ಹೊಡಿತೇರೆ ಅಂಚನೆ ಅಲ್ಪ ಬೇತೆ ಬೇತೆ ಜನಾಂಗದಕ್ಲನ ಇಲ್ಲಲ್ಪ ಬುಗ್ಗುದು ಆ 4 ಅಲ್ಪ ಸುರುಕಾದ ಒಂಜಿ ನಾಯಕರನಕ್ಲನ ಇಲ್ಲಡೆ ಬೊಗ್ಗೀರಿ ಇಂಕ ಮೂಲ್ಯಾದಿಗದ ಕೆಲಸ ನಿಕ್ಲಿಡ್ದ ಆವಡುಂದು ಪಂಪಾವಂಡೇರಿಗೆ ಐಡ್ದು ಬೊಕ್ಕ ಅಲ್ಪ ಎಲ್ಯ ಕೂಸೆ ಮಲ್ಲ ಕೂಸೆ ಎಲ್ಯ ತ್ಯಾಂಪೆ ಮಲ್ಲ ತ್ಯಾಂಪೆ ಇಂದ ಪಂಡೊಂದು ಅಕಲೆಡ ಆ ಮಡಿವಾಳ ಕುಟುಂಬದ ಅಕಲ್ಡ ಐತ ದೈವದೇವರದ ಚಾಕೆರಿದ ಒಂಜಿ ವಿಭಾಗನು ಪಂಡೇರಿಗೆ ಐಡ್ದು ಬೊಕ್ಕ ಅಲ್ಪ ಆಳ್ವೆರೆ ಪಾಲು ಸಂಕೇಶ ಇಂಚಿತ್ತನ ಮಾತ ಜಾಗಲಿಡಾರ್ನ ನೆಲೆನು ಮಲ್ಪ ಒಂದು ಅವೆಡ್ದು ಬೊಕ್ಕ ಅರ್ಣವಾಯಿನಂಚಿತ್ತನ ದಿವ್ಯತೆನು ತೂದು ಉಳ್ಳಾಯ ದೈವಲು ಇರುವೆರು ಉಳ್ಳಾಕುಲು ಅಕಲೆ ಅರೆನು ತೂದು ಅರೆನು ತನ್ನ ಸಾರಥಿ ಮಲ್ತೊಂದು ಐಡ್ದು ಬೊಕ್ಕ ಪಂಜಿದ ಒಂಜಿ ಬೊಂಟೆದೇರು ನಂಚಿತ್ತನ ಒಂಜಿ ಸಂದರ್ಭ ಬರ್ಪುಂಡು ಆ ಪೊರ್ತುಡು ಕುರಿಯಾಡಿತ್ತಾ ಇರಡ ಅರೆಗೆ ಕೊಲಲ ಸಾಧಿನಂಚಿತ್ತನ ಒಂಜಿ ಸ್ಥಿತಿ ಬರ್ಪುಂಡು ಪರಸ್ಪರ ಕಡ್ತೋನ್ವರಿಗೆ ಆಗಲು ಒರಿ ನಾಲಿಗೆ ಕಡ್ತನವರಿ ಸುಂಟು ಕಡ್ತೋನ್ವರಿಗೆ ಅಂಚ ಆನಿ ಕಾಲುಡು ಐಡ್ದು ಬೊಕ್ಕ ಆ ಮಿತ್ತ ಮಜಲಿಂದ ಪನ್ಪುನಂಚಿತ್ತನ ಜಾಗಡು ತನ್ನ ಸ್ವಂತ ನೆಲೆಯಿಂದ ಪನ್ಪ ಒಂದು ಆನಿ ಕಾಲುಡು 4 ಆ ಪುಣ್ಯದ ಮಣ್ಣಡ ನೆಲೆ ಆಯಿನಂಚಿತ್ತಿನ ಸತ್ಯಚಿತ್ತ ನಮ್ಮ ಪನುಲಿ ಬೈಲಿದ ಅಪ್ಪೆ ಕಲ್ಲುಟ್ಟಿನ ಕಥೆನಿಗೇನುವ ಅಪ್ಪೆ ಕಲ್ಲುಟ್ಟಿನ ಏತೇ ಸಂಪತ್ತು ಇತ್ತನಿಂದಾಂಡಲ ಅವು 4 ಸಂದೋಡು ಒಂದು ಲೆಕ್ಕ ಅಂಚಿತ್ತಿನ ಒಂಜಿ ಶಕ್ತಿ ಬಹುಶಃ ಐಡಿದು ಇಂಚಿಗೆ ಕೇಂದ್ರಂದಾಂಡ ಅವು ಈ ಪುಣ್ಯದ ಮಣ್ಣಿಂದ ಪನ್ಪಿನಕ್ಕೆ ಇಂಕ ಮಸ್ತ್ ಬೆರಮೆ ಉಂಡು ಅಂಚಿತ್ತಿನ ಆ ಮಹಾಶಕ್ತಿಗೆ ತರೆತಗ್ಗ ಒಂದು ದಯಿಂದ ಬಂಡ ಅವು ಸಾಮಾನ್ಯವಾಯಿನ ಶಕ್ತಿ ಅತ್ತ 4 ಅಂಚಿನಾರು ಈ ಮಣ್ಣಿಗೆ ಬರುಡ್ಡ ಮೂಲ ಏತ್ ಧರ್ಮ ಇತ್ತಂಡು ಪನ್ಪಿನವು ನಂಗೆ ತಿರಿದು ಬರ್ಪುನಂಚಿತ್ತಿನ ವಿಚಾರ ಅಂಚನೆ ಮಲರಾಯ ಶಕ್ತಿ ಆಣ ಪೊಣ್ಣ ಪನ್ಪಿನಂಚಿತ್ತಿನ ಒಂಜಿ ಜಿಜ್ಞಾಸೆ ಉಂಡು ವಾಕಾರಣಗಳ ಕೆಲವೊಂಜಿ ಶಕ್ತಿಲಿನ ದೈವದ ಸ್ವರೂಪಡು ತೂನಗ ನಂಗೆ ಆಣು ಪೊಣ್ಣೊಂದು ಪನ್ಪಿನಂಚಿತ್ತಿನ ವಿಚಾರಡು ನಿರ್ಧಾರ ಮಲ್ಪೆರೆ ಸಾಧ್ಯಜ್ಜಿ ಆಣಗ ಆಣಾದ ಪೊಣ್ಣಗ ಪೊಣ್ಣಾದು ಮಾಮಲ್ಲವಾಯಿನಂಚಿತ್ತನ ಮಲಾರ ಬೂಡುಡ್ದು ಇನ್ನು ತುಳುನಾಡದ ಉರುವಾರಡು ಮಾಮಲ್ಲವಾಯಿನಂಚಿತ್ತನ ಸತ್ಯಶಕ್ತಿಯಾದ ಮೇಲೆ ಈನಂಚಿತ್ತನ ಮಲರಾಯಿನ ದಿವ್ಯ ಸನ್ನಿಧಾನ ಮೂಲುಂಡು ಸೊಂಟೊರ್ದು ಮಿತ್ತಗಾನಂದಾಂಡ ಸೊಂಟೊರ್ದು ತೀರ್ಥ ಪೊಣ್ಣವರುಟ್ಟು ಅನುಗ್ರಹ ಮಲ್ಪುನಂಚಿತ್ತನ ಶಕ್ತಿ ಒಂಜಿ ಕಾಲುಡು ಮಲಾರ ಬೂಡುಡು ಮಾಬು ಪರಂದವರೆಗೆ ದೈವದ ಮಿತ್ತದ ಮೋಕೆ ಕಮ್ಮಿ ಆಂಡಿಗೆ ಅರ್ನ ಮರ್ಮಲ್ನ ಮಿತ್ತಿತ್ತನಂಚಿತ್ತನ ಮೋಕೆ ಹೆಚ್ಚಾಂಡಿಗೆ ಅಂಚ ಆಯಿನ ಕಾರಣದ ಅವರ ದೈವನು ಮರತರಂದು ಬಂಡದು ಆ ಕರ್ಣಗೆ ಎಂದು ಬನ್ಪುನಾರೇನು ಕರ್ಣಗೆ ಗುಂಡಿಡು ಮಾಯ ಮಲ್ತನಂಚಿತ್ತನ ಮಾಮಲ್ಲವಾಯಿನಂಚಿತ್ತನ ಶಕ್ತಿ ಅಂಚಿತ್ತನ ಆ ದೈವ ಈ ತುಳುನಾಡು ಅಲ್ಪಲ್ಪ ಆ ಪುರಾಪುನು ನಾಡೊಂದು ಅಂಚಿತ್ತನ ಮಾಮಲ್ಲವಾಯಿನಂಚಿತ್ತನ ಪುರಾಪುಲೆಡು ಇನ್ನು ಈ ಮಣ್ಣಿಗೆ ಬತ್ತದಕ್ಕಲು ಪೊಗ್ಗೊಡುಂದಾಂಡ ಈ ಮಣ್ಣದ ಸತ್ಯಮಲ್ಲೆ ಈ ಮಣ್ಣದ ಧರ್ಮಮಲ್ಲೆ ಒಂಜಿ ಕಾಲುಡು ಈ ಮಣ್ಣದ ಹಿರಿಯ ಬಾರಿ ಕರ್ತವೇರು ಕೈತಲ್ಲ ಅಲಂಕಾರ ಗುಡ್ಡೆದ ಆ ಮಾಮಲ್ಲವಾಯಿನಂಚಿತ್ತಿನ ದಿವ್ಯ ಸನ್ನಿಧಾನಗು ಪೋಯಿನ ಪೊರ್ತುಡು ದಾದನಾ ಒಂಜಿ ಇಲ್ಲೇ ವ್ಯತ್ಯಾಸ ಅನಗ ಉಡಲಡು ಒಂಜಿ ಬೇರಿನ ದಿಂಜಾವನ್ನಂಚಿತ್ತಿ ಪೊರ್ತುಡು ಅಕಲ್ನ ಬೆರಿಪತ್ತದು ಈ ಒಂಜಿ ನಮ್ಮ ಕಿನ್ನೆದ ಗ್ರಾಮಗು ಬತ್ತನಂಚಿತ್ತನ ಶಕ್ತಿಲು ಅಂಚಿತ್ತನಲ್ಪ ಈ ಮಣ್ಣಡು ಮಲರಾಯಿನ ದಿವ್ಯ ಸನ್ನಿಧಾನ ಅಂದ ಪನ್ಪುನ ಉಂಡು ಅವೇ ರೀತಿಡು ಜುಮಾದಿನ ದಿವ್ಯ ಸನ್ನಿಧಾನ ಉಂಡು ಅವೇ ರೀತಿಡು ಬಂಟನ ವಿಶೇಷವಾಯಿನ ಸಾನ್ನಿಧ್ಯ ಉಂಡು ಬಂದುಲೆ ಇಂಚಿತ್ತಿನ ಈ ವಿಷಯಲು ದೈವದೇವರಿನ ಆರಾಧನೆ ಮಲ್ಪುನಗ ಒಯ್ನು ದೈವದೇವರು ತುಯ್ಯರಿ ಅನೆ ಕಡೆ ಪಲ್ನಕನೆ ಮೋನೆ ತೂತುಜೆರಿ ಮನಸ್ಸು ತೂತೇರಿ ಅಂಚಿತ್ತಿನ ಎಡ್ಡೆ ಮನಸ್ಸದ ಆ ಹಿರಿಯರ್ನಕ್ಲ ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತಿನ ಈ ಒಂಜಿ ಆ ಪದ್ಧತಿ ದಾನೆ ಉಂಡು ಐಕ್ ನಮ್ಮ ಮಾತೆರ್ಲ ಎಡ್ಡೆ ಮನಸ್ಸಿಡು ಸೇರ್ದು 10 ಸೇರ್ನಲ್ಪ ಮುತ್ತುಂಡು ಪನ್ಪಿ ಲೆಕ್ಕನೆ ಆರಾಧನೆ ಮಲ್ಪೊಡಾಯಿ ನಾವು ಭಾರಿ ಮುಖ್ಯ ಅಂಚಿತ್ತಿನಲ್ಪ ಈ ಮಣ್ಣದ ಆ ಹಿರಿಯರು ಮಲ್ತಿನಿ ನೀನು ಕಿರಿಯರು ಮುಂದುವರಿಸ ಒಂದು ಪೋವೊಂದುಲ್ಲೇರಿ ಎಕಡೆ ಮೋಹನ್ ದಾಸ್ ಸರ್ ಬಾರಿ ಎಡ್ಡೆ ಒಂಜಿ ಪಾತೆರನು ಬಂಡೇರಿ ದಾದಾಂದ ಕೇಂಡ ನಮ್ಮ ದುಮ್ಮುದ ಪರಂಪರೆಗೆ ಈ ದೈವಾರಾಧನೆದ ಬಗ್ಗೆ ನಮ್ಮ ಪೊಲಬುನು ಪುಟ್ಟಾವಡು ಇನ್ನು ನಮ್ಮ ದೇಶಡು ನಮ್ಮ ಸುತ್ತಮುತ್ತ ನಮ್ಮ ಇಲ್ಲಡು ನಮ್ಮ ಸಮಾಜಡು ಬಾರಿ ಮಲ್ಲ ಒಂಜಿ ದುರಂತ ಎಂಚಿನ ಅಂದ ಕೇಂಡ ನಂಗೆ ನಮ್ಮ ಧರ್ಮದ ಬಗ್ಗೆ ನಮ್ಮ ಸಂಸ್ಕೃತಿದ ಬಗ್ಗೆ ನಮ್ಮ ಆಚಾರ ವಿಚಾರದ ಬಗ್ಗೆ ನಮ್ಮ
ದುಂಬುದ ಜನಾಂಗಗೂ ಖಂಡಿತವಾದ ಇನ್ನು ಕೊರೊಂದಿಜ್ಜ ಇನಿ ನಮ್ಮ ಜೋಕುಲು ಬಹುಶಃ ಇನ್ನಿತೆ ಮುಲ್ಪತೂನಗ ನಮ್ಮ ಇಲ್ಲದಕ್ಲಿ ಮುಟ್ಟದಕ್ಲಿ ಆಂಡಲ ಜೋಕುಲ್ನ ಸಂಖ್ಯೆ ಬಾರಿ ಕಮ್ಮಿ. ಸಾಧಾರಣ ಒಂಜಿ 14 ಬತ್ತನ 38 ವರ್ಷದ ಉಲಾಯಿದ ನಮ್ಮ ಜವಣರಿಗೆ ಇನ್ನು ಬಹುತೇಕವಾದ ಈ ಧರ್ಮ ಪ್ರಜ್ಞೆ ಪಂಪಿನವು ಭಾರಿ ಕಮ್ಮಿ ಆತನು. ಅಪಗಂಡಕ್ಕೆ ಏರು ಕಾರಣ ಇಂದಕ್ಕೆ ಬೊಕೊರಿಯನ ದೂರುನತ್ತು ಇಂದಕ್ಕೆ ನಮನೇ ಕಾರಣ ಆದುಲ್ಲ. ನಮ್ಮ ಒಯ್ನು ಪಂಡಲ ನಮ್ಮ ಪ್ರತಿಯೊರಿಲ್ಲ ಇನಿ ಮಾತೆರ್ಲ ಅಕ್ಕಲಕ್ಕನ ಕಾರದ ಮಿತ್ತೆ ಉಂಟು ನಕಲು ನಮ್ಮ ಒಂಜಾಪುನಿ ಓಲೊಂದು ಕೇಂಡ ಅವು ನಮರ್ದ ಮೀರ್ನಂಚಿತ್ತನ ಅತೀತವಾಯಿನ ಒಂಜಿ ಶಕ್ತಿ ಉಂಡು ಪನ್ಪಿನ ನಂಬುಳಿಗೆದ ಎದುರುಡು ಮಾತ್ರೆ ಅಂಚಿತ್ತನಲ್ಪ ನಮ್ಮ ದುಂಬುದ ಜೋಕ್ಲಿಗೆ ನಮ್ಮ ಈ ಒಂಜಿ ವಿಷಯಲಿ ನಮ್ಮ ತೆರಿಪಾವುಡು ಏನ ಅತ್ಯಂತ ಸೂಕ್ಷ್ಮವಾದ ಈ ದೈವಲ್ನ ಪುರಾಪುನು ದಾಯ ಪಂಡೆ ಅಂದು ಕೇಂಡ ಇನ್ನೇನು ಗೊತ್ತು ಮಲ್ಪೋಡು. ಬಹುಶಃ ಇನಿ ಒಂಜಿ ಎಲ್ಲೆ ವಿಷಯ ನಾಲೈತಾರನ ಬಗ್ಗೆ ಅಂದು ಪನ್ನಗ ಒಂದು ಹೆಚ್ಚಿನಕ್ಲೆ ಗೊತ್ತುಪ್ಪಂದು ಖಂಡಿತ ಗೊತ್ತುಪ್ಪಂದು ಅಪಗಂಡ ಜೋಕ್ಲೆಗೆ ಇನ್ನೇನು ನಮ್ಮ ತೆರಿಪಾವುಡು ನಮ್ಮ ದಾಯ ದೈವ ದೇವರ ನಡೆ ಬರುಡು ನಮ್ಮ ದಾಯ ಇನ್ನು ಕೈ ಮುಗಿಯೋಡು ಈ ಸತ್ಯನು ನಮ್ಮ ತೆರಿಪಾಂಡ ನಮ್ಮ ಸಮಾಜ ಸದೃಢಾಪುಣು ಎಕಡೆ ಮೋಹನ್ದಾಸರ ಪಂಡೇರು ನಮ್ಮ ಸಂಘಟಿತವಾಯಿನ ಶಕ್ತಿ ಇತ್ತಂದ ಅಂಡ ನಮ್ಮ ಸಮಾಜ ಗಟ್ಟಿ ಆಪುಣು ನಮ್ಮ ಸಂಘಟನೆ ಆವೋಡು ಅಂಡಲ ನಮಕ್ ಪ್ರತಿಯೊಂದಕ್ಕಲ ಉತ್ತರ ಬೋಡು ನಮ್ಮ ದಾಯ ದೈವಸ್ಥಾನಗೂ ಪೋಡು ನಮ್ಮ ದಾಯ ದೇವಸ್ಥಾನಗೂ ಪೋಡು ಸುರು ಅವು ಗೊತ್ತು ಬೋಡು. ಅತಿ ಬುದ್ಧಿವಂತರು ಕೆಲವರು ಪ್ರಶ್ನೆಗೆ ಏನುವೇರು ಇಂಕೊಂಜಿ ವಿದ್ಯಾಲಯಗೂ ಪೋನಾಗ ಅಲ್ಪ ಜೇನೆ ಅತಿಥಿ ಆದ ಪೋನಾಗ ಅಲ್ಪ ಜೋಕುಳ್ಳ ಪ್ರಶ್ನೆಗೆ ಏನು ರೆವಂಡೇರು ಒಂಜಿ ಭಾಷಣ ಏನು ಹಿಡಿದ ಬಕ್ಕಲು ಪ್ರಶ್ನೆಗೆ ಏನುವೇರು ಯಾನ ಅವಳು ಪಂಡೆ ಎಂಚಾಂದ ಕೇಂಡ ದೇವೇರು ಮಾತದೆ ಗಿಡ್ಲುಳ್ಳೇರು ದೇವೇರು ಇಜ್ಜಂದನ ಜಾಗಿಜ್ಜಿ ನಂಚ ಪಂಡದು ಓತುನೇಂಡ ಐಕ್ ಒರಿ ಲಕ್ಕದುಂತದು ಕೇಂಡೆ ದೇವೇರು ಪೂರಾತಿ ಗಿಡ್ಲ ಉಳ್ಳೇರು ದೇವೇರು ಮಾತಾ ಜಾಗಡ್ಲ ಉಳ್ಳೇರು ಪಕ್ಕ ನಮ್ಮ ದೇವಸ್ಥಾನಕ್ಕೆ ದಾಯ ಪೋಡು ಎಟ್ಟೆ ಪ್ರಶ್ನೆ ಎಂಕ ಹೊರ ಅಡೆಗೆ ಸ್ಟ್ರಕ್ ಆಯ್ಲೆ ಕಾಂಡು ಐದು ಬಕ್ಕ ಏನ್ ಕೇಂಡೆ ಮನುಷ್ಯ ಗಾಳಿಜ್ಜಂದೆ ಬದುಕುವೇನಾ ಮನುಷ್ಯ ಗಾಳಿಜ್ಜಂದೆ ಬದುಕುಜಿ ಮಾತದೆ ಗಿಡ್ಲ ಗಾಳಿಜ್ಜ ಪೂರದಿ ಗಿಡ್ಲ ಗಾಳಿ ಉಂಡು ಅಪಕ್ಕ ಜೋರು ಸೆಕೆನಾಗ ಈಪೋದು ಫ್ಯಾನ್ ಅಡಿಕದ ಬೋಪುನಿಗೆ ಎಂಡೆ ಜೋರು ಸೆಕೆನಾಗ ನಂಗೆ ಫ್ಯಾನ್ ಅಡಿಕ ಬೇರೆ ಗಾಳಿ ಉಂಡತ್ತ ಪೂರದಿ ಗಿಡ್ಲ ದಯಬೋಡು ಅಪಗಾಂಡ ನಮ್ಮ ಆಧ್ಯಾತ್ಮಿಕವಾಯಿನ ಆದಿ ಭೌತಿಕವಾಯಿನ ಈ ತಾಪತ್ರಯಗಳು ಹಿಡಿದು ಮಾತ ಮುಕ್ತಿ ತಿಕ್ಕೊಡು ಅಂಡ ನಂಗೊಂಜಿ ಸಾನ್ನಿಧ್ಯದ ಕೈತಡೆ ಪೊಂಡ ಮಾತ್ರ ತಿಕ್ಕೆರೆ ಸಾಧ್ಯ ಆಪುಂಡು ಬಂದುಲೆ 10 ಸೇರಿನ ಕಲಟು ಮುತ್ತುಂಡು ಒಂದು ಪನ್ಪಿನ ಪಾತೆರವು ಸುಳ್ಳು ಪೊಕ್ಕಡೆ ಬಂತೀನಿ ಅತ್ತು ಒಂಜಿ ಪೀನ ಮಸೂರ ಅಂದು ದಿಕ್ಕುಂಡು ನಮ್ಮ ವಿಜ್ಞಾನ ಓದುನಾಗ ಹೈಸ್ಕೂಲ್ ನಂಗೆ ಟೀಚರ್ನಾಗಲು ಪ್ರಯೋಗಲ ಮಲ್ತು ತೋಜದುಪ್ಪೇರು ಆ ಪೀನ ಮಸೂರನ್ನು ಪತ್ತದ್ದು ಸೂರ್ಯದೇವರನ ಬಿಂಬಗು ಇಂಚ ಪತ್ತಂಡ ತೀರ್ಥ ಕಾಕಾಜಿ ಪತ್ತಂಡವು ಪೊತ್ತುಂಡು ಪಂಡ ವಿಸ್ತಾರವಾದ ಪೋಪುನಂಚಿತ್ತನ ಆ ಕಿರಣೊಳಿನ ಕೇಂದ್ರೀಕೃತವಾದ ಮಂತದವು ತೀರ್ಥಬುರ್ನಾಗ ಇಟ್ಟು ಅಡೆಗೆ ಸೂ ಉಂಡಾಪು ಅಂಚನೆ ನಮ್ಮ 10 ಜನ ಸೇರಿದ ಒಂಜಿ ಸಾನ್ನಿಧ್ಯಡು ಕೈ ಮುಗಿಂಡ ಅಲ್ಪ ದಿವ್ಯತೆ ಪನ್ಪಿನವು ಖಂಡಿತವಾದಲ ಬರ್ಪುಂಡು ಅಂಚಾದು ದುಂಬುದಕ್ಕಲು ತಪಸ್ಸನ್ನು ಮಂತದಲ್ಲಿ ನಾವೇನೆ ಏಕಕೇಂದ್ರೀಕೃತವಾದ ಮನಸ್ಸುಡು ಆ ಒಂಜೇ ದೃಷ್ಟಿನ ಇದು ಬತ್ತಂದಾಂಡ ಅಲ್ಪ ದೇವರನ ದರ್ಶನ ಆಪುಣು ನಮ್ಮ ದೈವಸ್ಥಾನಗೂ ದಾಯ ಪೋಡು ದೇವಸ್ಥಾನಗೂ ದಾಯ ಪೋಡು ಒಂದು ಕೇಂಡ ಈ ಕಾರಣವು ಮಾತತೆಗಡ್ಲ ಗಾಳಿ ಇತ್ತಂದಾಂಡ ಆ ಗಾಳಿ ನಂಗೆ ನಾಟುಜಿ ಓಲು ಫ್ಯಾನ್ ಉಂಡ ಅವಲು ಪೊಂಡ ಇಂಚ ಗಾಳಿ ಪನ್ಪಿನವು ನಂಗೆ ವಿಶೇಷವಾಯಿನ ತಂಪುನು ಕೊರುಪುಂಡ ನಮ್ಮ ಮನಸ್ಸದ ಅಭೀಷ್ಟನು ಈಡೇರಿಸಯರೆ ಬೊಡಾದು ದಿವ್ಯವಾದೈಕ ಅಷ್ಟಬಂಧಾದಿ ಬ್ರಹ್ಮಕಲಶಾದಿ ವಿಶೇಷ ಸಾನ್ನಿಧ್ಯನು ಕೊರನ ಜಾಗಡ ಪೋದು ನಮ್ಮ ಕೈ ಮುಗಿಂಡ ಅಲ್ಪನಂಕ ಅನುಗ್ರಹ ಪನ್ಪು ನಾವು ತಿಕ್ಕುಡು ಪನ್ಪಿನ ಕಾರಣಗಾದು ನಮ್ಮ ಹಿರಿಯರು ದೇವಸ್ಥಾನ ದೈವಸ್ಥಾನದ ಒಂಜಿ ಪರಿಕಲ್ಪನೆ ಮಲ್ತೇರು ಬಂದುಲೆ ವಾ ದೈವಲ್ಲ ಆಡಂಬರನು ಬಯಕುಜ ಪ್ರತಿ ದೈವ ದೇವರನಕಲ್ಲ ಕೇನು ಉಡಲಿಡು ಶಬ್ದಲ ಅವೇ ರೀತಿಡು ಭಕ್ತಿಲ ಪ್ರಪತ್ತಿ ಭಾವಲ ದೇವೇರಿ ಪನ್ಪಿನಂಚಿತ್ತನ ಶಕ್ತಿ ಏರು ಎಂಚಿನ ಅಂದ ಪನ್ಪಿನಕ್ಕೆ ಮಂದಾರದ ಕರ್ತಲು ಬಾರಿ ಪೊರ್ಲುಡು ಅರ್ನ ಮಂದಾರ ರಾಮಾಯಣಡೊಂಜಿ ಒಂಜಿ ಶೋಕದ ಒಂಜಿ ಸುರೂತ ವಾಕ್ಯನು ಕೊರಿಯೇರಿ ಆಯ ರೂಪಲ ದಾಂತಿ ಬಣ್ಣ ಲಚ್ಚನ ದಾಂತಿ ಆಜಂದಿ ತೋಜಂದಿ ಮಾಜಂದಿ ಪುರ್ಕಂದಿ ಸಿರ್ಕಂದಿ ನೀಡಿ ಕೈಕ ಎಕ್ಕಂದಿ ಮಾಮಲ್ಲವಾಯಿನಂಚಿತ್ತನ ಲೋಕಾಂದಿನಿಪಿನಂಚಿತ್ತನ ಬಿತ್ತು ಅನಿಲದರಿದು ದೂಜಿ ಕೊಡಿಪುನು ಕೊಡಿತೊಂದು ಭೂಮಿದಂಚಿ ಬೇರು ಕೊರೊಂದು ಬನ್ನಗ ಏನದ ದಿಟ್ಟಿಡುತ್ತು ಈ ನಕಲ್ತೋದು ಬಂಡೇರಿಗೆ ಒಂದೇ ಬೇರು ಒಂದೇ ಬೇರು ಒಂದೇ ಬೇರು ಅರ್ನ ಕಲ್ಪನೆವು
ಅಂಚ ಆಯ್ನ ಹಿಡ್ದ ಅದು ಈ ಲೋಕ ಸೃಷ್ಟಿಡು ನಮ್ಮನ ಮೀರ್ನಂಚಿತ್ತಿನ ಒಂಜಿ ಶಕ್ತಿ ಉಂಡು ಪನ್ಪಿನೇನು ನಮ್ಮ ತೆರಿಯೋಡು ಸುರುಟಾದು ಸೂಕ್ಷ್ಮ ರೂಪಡು ಆತ್ಮರೂಪಡು ದೇವೇರಿತ್ತಿರಿಂದಾಂಡ ಬೃಹತ್ ರೂಪಡು ಭಗವಂತೆ ಆದ ದೇವೇರು ಉಳ್ಳೇರಿಂದು ಅಪಗಾಂಡ ಆ ಕಲ್ಪನೆದ ಆಧಾರಡು ತೂಪುಂಡ ದೇವರಿಗೆ ಆಯಾ ರೂಪ ನೀನು ಕೊರಿಯರೆ ಸಾಧ್ಯ ಅಜ್ಜಿ ಗ್ಯಾಲಕ್ಸಿನ ಮೀರ್ದೈತ ಮಿತ್ತು ಏತೋ ಗ್ಯಾಲಕ್ಸಿಲುಲ್ಲಗೆ ಕೋಟಿ ಕೋಟಿ ವರ್ಷ ಆಯುಷ್ಯ ಇತ್ತೆ ನಾವು ನಾಸಾದಂಚಿನ ವಿಜ್ಞಾನಿಲಿಗೆ ಇನ್ನು ಇಂಚಿನ ಅಂದು ತುಯ್ಯರೆ ತೆರಿದಿಜಿ ಅಪಗಾಂಡ ವಿಜ್ಞಾನ ಏನು ಎಂಚಲ ಎತ್ತನದ ಕೆಂಡಕ್ಕೆ ಒಂಜಿ ಹೊಸ ಶಬ್ದ ಕೊರಿಯರು ಡಾರ್ಕ್ ಎನರ್ಜಿ 0.5% of the source of the power is not still invented by the scientists. ಒಂಜಿ 0.5% ದಾತಲ ಶಕ್ತಿದ ಮೂಲನಂಕ ನಾಡ್ರೆ ಇನಿಮುಟ್ಟಲ ಆತಜಿ ಬಕದನ ಇಡೀ ಜಗತ್ತಿನ ಓಡೆ ನಾಡು ನೈನ್ ತೆರಿದು ನಮ್ಮ ಹಿರಿಯರು ಬಂದಿರೋ ದೇವೇರು ಎಂದು ಆತ್ಮರೂಪಡು ದೇವೇರು ಉಳ್ಳೇರಿಂದ ಪರಮಾತ್ಮ ಎನ್ನಲೆತ್ತೇರಿ ಸೈಪು ನೆಡ್ದು ಬೊಕ್ಕ ಓಡೆ ಓಪ ಪುಟ್ಟು ನೆಡ್ದು ದುಂಬೋಲುಪ್ಪುವ ಈ ರಡ್ಡು ಪ್ರಶ್ನೆಗೆ ದೇವರದೇಟು ಇನಿಮುಟ್ಟವಾ ವಿಜ್ಞಾನಗಳು ಉತ್ತರ ಕೊರ್ರೆದಿರೀಜಿ ಅಪಗಾಂಡ ಅಂಚಿತ್ತ ನಾವೊಂಜಿ ಆತ್ಮ ಅವು ನಮಡ ಉಂಡು ಅವು ಪೋಯಿ ನೆಡ್ದ ಬಕ್ಕ ನಮ್ಮ ಪುಣ ಅಪಗಾಂಡ ಅವು ಎಂಚ ಉಂಡು ಐನ ತೆರಿನಕ್ಲು ಜ್ಞಾನಿಲ ಶೋಧನೆಡು ಬಂಡೇರಿ ಪಿದೈ ಪೋಪಿನಿ ಅಂಚಿತ್ತಿನ ಆತ್ಮಗೂ ಚೈತನ್ಯ ಉಂಡು ಐಕ್ ಸಾವಿಜ್ಜೀನ್ ಅಂಚಾದ ಆತ್ಮ ಪರಮಾತ್ಮನ ಅನುಗ್ರಹಡು ನಮ್ಮ ಅಂತರ್ಯಾಮಿಯಾದ ಭಗವಂತೆ ಉಳ್ಳೇ ಆಯನ ತೂಪುನವೇ ತಪಸ್ಸು ದುಮ್ಮುದ ಒಂಜಿ ಸತ್ಯಯುಗ ಅಂದಿತ್ತನಿಗೆ ಆ ಯುಗೊಟ್ಟು ನಮ್ಮ ಮೂರ್ತಿ ಪೂಜೆ ಮಂತದ ದೇವರಿಗೆ ಆರತಿ ದೇರ್ಪೆರೆ ಮಾತಜ್ಜಾಂಡು ನಮ್ಮ ಇತ್ತೆ ತೂಪುನಿ ದೇವರನ ಆರಾಧನೆ ಮೂರ್ತಿ ಪೂಜೆ ಆ ಕಾಲಡು ತಪಸ್ಸೇ ಇತ್ತಿನಿ ಕಲಿಯುಗ ಬನ್ನಗ ಧರ್ಮ ದುರ್ಲಭಾಯಿ ನಡೆದ ಅದು ದೇವರಿಗೆ ಒಂಜಿ ರೂಪ ನಂಕ ಸಾಧ್ಯ ಜೈನ ವಿಸ್ತಾರವಾಯಿನ ರೂಪಕಲ್ಪನೆ ಮಲ್ಪೆರೆ ಎಂದು ನಮ್ಮ ಮೂರ್ತಿದ ಆರಾಧನೆ ಮಲ್ಪುವ ಅಂಚಿತ್ತಿನ ಆ ಮೂರ್ತಿದ ಆರಾಧನೆ ಮಲ್ತದ್ರೆ ನಮ್ಮ ದೇವರನ ಅನುಗ್ರಹಣ ಮಲ್ಪೆರೆ ನಂಗೆ ನಮ್ಮ ಹಿರಿಯರ ನಕಲು ಸಾಧನೆ ಕೊಡ್ತೇರಿ ಅಪಗಾಂಡ ಪ್ರಪಂಚಡು ಒಂಜಿ ಮಾತ್ರ ಸತ್ಯ ಏರಡಲ ನಮ್ಮ ಎಂಚಿನ ಮೋಸಲ ಮಲ್ಪುಲಿ ಅಂತರಂಗೊಡಿತಿನ ಆ ದೇವರಿಗೆ ನಂಗೆ ಮೋಸ ಮಲ್ಪೆರೆ ಸಾಧ್ಯ ಅಜ್ಜಿ ಅರೆಗೆ ತುಯ್ಯರೆ ಕಣ್ಣು ಬುಡ್ಚಿ ಅರೆಗೆ ಕೇಣಿರೆ ಕೆಬಿ ಬುಡ್ಚಿ ಅರೆಗೆ ಪಾತೆರ್ರೆ ಬಾಯಿ ಬುಡ್ಚಿ ಅರೆಗೆ ಆಲೋಚನೆ ಮಲ್ಪೆರೆ ಮನಸ್ಸು ಬುಡ್ಚಿ ಅಂಚಿತ್ತಿನ ಶಕ್ತಿದ ಎದುರು ನಮ್ಮ ಪೋನಗ ಒಂಜಿ ಗೇನನು ದೀವೋಡು ದಾದ ಅಂದ ಕೇಂಡ ನರಮಾನ್ಯರಿಡಂಡ ನಮ್ಮ ಬೇಲೆ ಅವಡಂಡ ಒಂಜಿ ಎಲ್ಲಿ ಇಂಪ್ಲುಯೆನ್ಸ್ ಮಲ್ಪುಲಿ ಅಣ್ಣ ಒಂಜಿ ಕೆಲಸ ಹೊಡಿ ಅನ್ನೊಂಜಿ ಈ ತೀರೆ ಕೊರ್ಪೆ ಇರೊಂಜಿ ಮಂತು ಕೊರ್ಲೇನು ನಮ್ಮ ಈ ವ್ಯಾವಹಾರಿಕ ಜಗತ್ತದ ಓಡಿ ಎತ್ತಿ ಅಂದ ಕೇಂಡ ಇನ್ನು ದೇವತಾರಾಧನೆ ಮನ್ಪುನಾಗಲ್ಲ ನಮ್ಮ ಮನಸ್ಸು ಅವೇ ಭಾವನೆ ದೇವರೇ ಇರೊಂಜಿ ಇಂಚ ಮಂತ್ರಿ ಹರ್ದಂಡ ಇರೆಗೊಂಜಿ ರಂಗಪೂಜೆ ಕೊರ್ಪೇನ್ ಇರಿಂಚ ಮಂತ್ರಿ ಹರ್ದಂಡ ಯಾನ್ ಇರೆಗಿಂಚ ಮಲ್ಪೆ ಪಂಡ ನಮ್ಮ ಜಗತ್ತಿನ ನಮ್ಮ ಅಡೆ ಎತ್ತುದಾತ ನಂಗೆ ಆಡೆ ಮುಟ್ಟ ಬಂದ ವ್ಯವಹಾರ ಜಗತ್ತ ಐನೇ ಕಲ್ಪದೀನಿ ಆಂಡ ವಾ ಕಾರಣಗಳ ದೇವರೇಕೆ ಕೆಬಿಗೊರ್ ಪೂಜೆರು ಒಂಜಿ ನಮ್ಮ ಗೇನೋಡು ಪೋಡು ದಾಯಿಂದ ಬಂಡ ಎಕಡೆ ಬಂಡೆ ದೇವೇರು ಮೋನೆ ತೂಪುಜೇರು ದೇವೇರು ಉಡಲು ತೂಪೇರು ಒಂಜಿ ಎಲ್ಲೇ ಉದಾಹರಣೆ ಇಡು ಪನ್ಪೇನ್ ಬ್ಯಾಂಕ್ ಎಡ್ಡ ದುಡ್ಡುಂಡು ಇನ್ನು ನಮ್ಮ ಸೊಸೈಟಿದಾರು ಉಳ್ಳೇರು ಮೂರು ನಮ್ಮ ಸಹ್ಯಾದ್ರಿ ಸೊಸೈಟಿ ಎಡ್ಡ ಕಾಸುಂಡು ಸ್ವಾಮಿ ಹೆಂಗೆ ಪನಿ ಪೈಸೆ ಉರ್ಲೇನು ಬದಲು ಕೇಂಡಾರು ಕೊರುವೇರ ನಿನ್ನ ದಾಖಲೆ ಸುರುದಿ ಇಲ್ಲ ನಿನ್ನ ಇನ್ಕಮ್ ಪ್ರೂಫ್ ಹೆಂಚಿನ ಐನ್ ಕೇನಂದೆ ಕಾಸು ಕೊರ್ಪುಜೇರಿ ನಮ್ಮ ದೇವರನ್ನ ಎದುರು ನಟ್ಟು ನಗಲ ಅಂಚೆನೆ ಒಂಜಿ ಬ್ಯಾಂಕ್ ಅಂದ ದೀವುಡು ದೇವರೇನು ಪೋದು ಕೊರ್ಲೇಂದು ಕೇಂಡಾರು ಕೊರ್ಪುಜೇರಿ ನಮ್ಮ ಕ್ರೆಡಿಟ್ ಉಂಡ ನಮ್ಮ ಅವ್ಲು ಎಡ್ಡೆ ಬ್ಯಾಲೆನ್ಸ್ ಉಂಡ ಪೋನಾಗ ATM ಇಡ್ಲದೇ ತಂದು ಪೋಲಿ ನಮ್ಮ ಮಲ್ತನ ಸತ್ಕರ್ಮ ಇತ್ತಂಡ ಮಾತ್ರ ದೇವರಿನಂಕ ಕೊರ್ಪಿರತ್ತಂದೆ ನಮ್ಮ ನರಮನೇರಿನ ಮಂಗೆ ಮಲ್ಪುಲಿ ದೇವರಿನ ವಾ ಕಾರಣಗಳ ಮಂಗೆ ಮಲ್ಪೆರೆ ಆಪುಜಿ ಈ ಪ್ರಜ್ಞನದಿ ಒಂದು ನಮ್ಮ ದೇವಸ್ಥಾನಗೂ ಪೋಪುನಂಚಿತ್ತನ ಅಗತ್ಯ ಉಂಡು ಅಂಚಿತ್ತನ ದೇವಿರು ಕರುಣಾಮೂರ್ತಿ ಪನ್ಪಿನವು ಸತ್ಯ ಎಕಡೆ ಬಾರಿ ಪೊರ್ಲುಡು ನಮ್ಮ ಪ್ರಿನ್ಸಿಪಾಲ್ ಬಂಡೇರು ಒಂಜಿ ಪಾತೆರ ಕಣ್ಣಿಗೆ ಕುಂಟು ಕಟ್ಟನಂಚಿತ್ತನ ಕುಂತಿನ ಆ ಒಂಜಿ ಪಾತೆರೆಗೂ ಕೃಷ್ಣ ಕೊರ್ನಂಚಿತ್ತನ ಒಂಜಿ ಉತ್ತರ ಅವೇ ರೀತಿಡು ಯಾನೊಂಜಿ ಉದಾಹರಣೆಯನ್ನು ಕೊರ್ಪೆ ಕಣ್ಣಿಗೆ ಕುಂಟು ಕಟ್ಟಿನ ಗಾಂಧಾರಿನ ಪಾತೆರ ಅರಬಂಡೇರು ಒಂಜಿ ಪೊರ್ತುಡು ಕುಂತಿ ಕೃಷ್ಣದೇವರಿಡ ಬತ್ತದ ನಟ್ಟಿಯರಿಗೆ ದಾದ ಹೊರಬೋಡು ನಿಕ್ಕಂದು ಕೇನ್ನಗ ಕುಂತಿದೇವಿ ಒಂಜೇ ವರ ಕೇಂಡರಿಗೆ ದೇವರೇ ಇಂಕ ಬೇತೆ ದಾಲ ಬುಡ್ಚಿ ಏನ ನಿತ್ಯ ಬಡತನಡೂ ಪುಲೆಕ ಒಂಜಿ ಅನುಗ್ರಹವನ್ನು ಪುಲೇನು ಆಶ್ಚರ್ಯ ಅಣಿಗೆ ದುದಾಯ ಅಂಚಕೇನು ಬಡತನಡು ಯಾನ ಇತ್ತನಂದಾಂಡ ಇಂಕ ದೇವರನ ಸ್ಮರಣೆ ಏಪಲ ತಪ್ಪುಜಿ ದೇವರೇ ಐಕ್ ಬಡಾದೆ ಇಂಕ ಬಡತನನು ಕೊರ್ಲೆ ಎಂದು ಆ ಅಪ್ಪಾನಿ ಕಾಲೋಡು ನಟ್ಟಿಯರಿಗೆ ನಮ್ಮ ಬಡವೆರಾವುಡು ನಟ್ಟು ನತ್ತು ಅಂಡ ನಮ್ಮ ಈ ಪ್ರಪಂಚಗೂ ಬಡವೆರಾದೇ ಬೈದಿನಕ್ಲು ನಮ್ಮ ಬಡವೆರಾದೇ ಪೂಪು ನಕ್ಲು ಪಂಪಿನ ಆ ಒಂಜಿ ಪ್ರಜ್ಞೆ ನಂಕ ಬೋಡು
ಏರೇ ಈ ಪ್ರಪಂಚಗೂ ಬತ್ತನ್ಲ ಆಯ ಕಾಲಿ ಕೈಟೇ ಬರ್ಪುನು, ಏರೇ ಈ ಪ್ರಪಂಚಗೂ ಬತ್ತದ ಪೋನಗಲ ಆಯ ಕಾಲಿ ಕೈಟೇ ಪೋಪುನು. ಕರಿಪುನವು ಕಾಯ ಅಂದಾಂಡ ಉರಿಪುನವು ಕೀರ್ತಿ. ಇನಿ ಸುರೇಶಣ್ಣನ ಬಗ್ಗೆ ಎಡ್ಡ ವಿಷಯಲಿನ ಮಾತ ಪಂಡೇರು ಸ್ವಯಂ ಆರೇ ಒಂಜಿ ರೀತಿಡ್ ಮುಜುಗರಗೊಳಗಾದ ದಯಪಂಡ ಒರಿ ಕುರ್ಪಿನಾಯನ ಭಾವ ಎಂಚಪ್ಪುನೊಂದು ಕೇಂಡ ಆ ಅಂತರಂಗುಡು ಯಾನೊಂಜಿ ಕುರ್ದು ಮಲ್ಲ ಯಾಪೆಂದು ಪನ್ಪಿನವ ತವಿಯನ್ನ ಧರ್ಮ ಅಂದ ಪನ್ಪಿನಂಚಿತ್ತಿನ ಭಾವ ಐತಿನ ಇಟ್ಟು ಯಾರು ಎದುರುವರಿಯರೇನು ಅರ್ಗೀರು. ಇನಿ ಮಾಡೂರುಡು ಎಡೆಯನ ಒಂಜಿ ನಗರನೇ ಬಾರಿ ಪೊರ್ಲುಡು ಮಸ್ತ್ ಇಲ್ಲುಲ ಅದಲ್ಪ ಆ ಸಾಯಿ ದೇವರನ ಒಂಜಿ ದೇವಸ್ಥಾನನೇ ಕಟ್ಟಾಯರು. ಇನಿ ಅಂಚಿತ್ತಿನ ಧರ್ಮ ಕಾರ್ಯನು ಮಲ್ತನಂದಾಂಡ ನರಮಾನ್ಯನ ಬದುಕನಕ್ಕೆ ಸಾರ್ಥಕ ಆಪುಂಡು ಬಂದುಲೆ ನಮ್ಮ ಪೂರ ಬದುಕದಾಂಡ ನಮದಾದ ಮಲ್ತ ಅಂದ ನಮಕದಾದ ಮಲ್ಪ ಪನ್ಪಿನ ಹಿಡ್ದಲ ನನೋರಿಯಾಗ ದಾನೆ ಮಲ್ತಾ ಪನ್ಪಿನವು ಭಾರಿ ಮುಖ್ಯ. ಅಂಚ ಅದು ಕೀರ್ತಿ ಶಾಶ್ವತವಾದ ನಮ್ಮ ಉರಿಪಿನಿಯಪ್ಪ ಅಂದ ಕೇಂಡ ದೇವರು ಮೆಚ್ಚುನಂಚಿತ್ತನ ಇಂಚಿತ್ತನ ಧರ್ಮ ಕಾರ್ಯಣಿನ ಮಲ್ಪುನಗ. ಇನಿ ಈ ಮಣ್ಣಗೆ ಬನ್ನಗ ಈ ಒಂಜಿ ಭಂಡಾರದ ಇಲ್ಲಡೆ ಬನ್ನಗ ಇನಿ ಈತ ಜನ ಒಟ್ಟಾದ ಪತ್ತಪ್ಪೆ ಜೋಕುಲು ಮುಲು ಕುಳುದರಂದಾಂಡ ಐಕ ಕಾರಣ ಒಂಜಿ ಆ ದೈವದ ಮಿತ್ತಿತ್ತನಂಚಿತ್ತನ ಭಕ್ತಿ ಬೊಕೊಂಜಿ ಈ ಮಣ್ಣದ ಮಿತ್ತಿತ್ತನಂಚಿತ್ತನ ಪ್ರೀತಿ ಎರಡೇ ಕಾರಣಗಾದು. ಏರೆಗಳ ಇಲ್ಲಲ್ದಾಲ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ನಮ್ಮ ಲೆಪ್ಪುವ ಸತ್ಯನಾರಾಯಣ ಪೂಜೆ ನೆಕ್ಕು ಪುರ ಉರಿ ಬರ್ಪೇದಾಯೆ ಆಯನ ಇಲ್ಲಡ ಉನ್ಪು ಈ ಕಮ್ಮಿ ಆತನಂದತ್ತು ದೇವರನ ಮಿತ್ತು ಭಕ್ತಿ ಇಡ್ಲ ಅಕ್ಲನ ಇಲ್ಲದಕ್ಲನ ಮಿತ್ತಿತ್ತನ ಪ್ರೀತಿ ಇಡ್ಲ. ಅಂಚ ಅದು ಯಾನ ಇನಿತ ಈ ಕಾರ್ಯಕ್ರಮಡು ಒಂಜೇ ಸಂದೇಶವನ್ನು ಪನ್ಪೆಂದು ಒಂಜಿ ರೀತಿದ ಸತ್ಸಂಗ ಒಂದು ಈ ಕಾರ್ಯಕ್ರಮನೇ ಒಂಜಿ ಸತ್ಸಂಗ ಎಡ್ಡ ಮನಸ್ಸನ್ನು ನಮ್ಮ ಸೇರಿದು ಆ ದೈವ ದೇವರನ್ನ ಸೇವೆ ಮಲ್ತದು ಅಕ್ಲನ ಕೃಪೆಕ್ಕೆ ಪಾತ್ರರಾಕ ಪನ್ಪಿನ ಒಂಜಿ ಎಡ್ಡೆ ಮನಸ್ಸು. ಅಂಚ ಇತ್ತನಿಡ್ದಾದೇ ನಾನು ಲೆತ್ತೇರಿಂದ ಯಾನು ಪ್ರಾಂಜಲವಾದ ಅಭಿಪ್ರಾಯ ಪಡೆಪೆ. ಇನ್ನು ನಾಲ್ವರಿಗೂ ಪೋಪು ನಲ್ಪ ಒಂಜಿ ಪೆರ್ಮೆಂಡು ಈ ಮಣ್ಣಿಡ್ದು ಯಾನು ಪೋತೇನು ಅಂಚಿತ್ತ ನಲ್ಪ ನಿಖಲ್ನ ಈ ಪ್ರೀತಿ ತೂನಗ ಈ ಅಭಿಮಾನುಡು ಈ ಲೆಪ್ಪು ಕೊರ್ದು ಒಂಜಿ ರೆಡ್ಡು ಪಾತಿರ್ಲಿ ಪನ್ಪುನಲ್ಪ ಕೊರ್ನಾಗ ಕೊರ್ನಾತಲ ದೆತೊನ್ನಕ್ಲಿಗೆ ದೆತೊನ್ನಾತಲ ಅಕ್ಷಯಪನ ಒಂಜೇ ಸಂಪತ್ತನ್ನು ಕೇಂಡವು ಜ್ಞಾನ ಮಾತ್ರೆಗೆ. ಅಂಚಾದ ಪನ್ನ ಪಾತ್ರ ನಿಖಲ್ನ ಚಿತ್ತೋಗು ತಟ್ಟಡು ಆ ದೈವ ದೇವರನ ಅನುಗ್ರಹ ಪರಿಪೂರ್ಣವಾದ ಈ ಮಣ್ಣಡು ಏರು ಶಬ್ದಿಡು ಭಕ್ತಿಡು ನಂಬುದು ಬತ್ತೆರ ಅಕ್ಲೆಗೆ ಉಪ್ಪಡು ಸತ್ಸಂಗತ್ವೇ ನಿಸ್ಸಂಗತ್ವಂ ನಿಸ್ಸಂಗತ್ವೇ ನಿರ್ಮೋಹತ್ವಂ ನಿರ್ಮೋಹತ್ವೇ ನಿಶ್ಚಲ ಚಿತ್ತಂ ನಿಶ್ಚಲ ಚಿತ್ತ ಈ ಜೀವನ್ಮುಕ್ತಿ. ಸತ್ಸಂಗುಡಾಪನ ಪರಿಣಾಮ ಇತ್ತು. ಅಂಚ ಅದು ಜೀವನ್ಮುಕ್ತಿಗೆ ಕಾರಣ ಆಪುನಂಚಿತ್ತಿನ ಒಂಜಿ ಮಹಾಗೇನ ಈ ಒಂಜಿ ಪುಣ್ಯದ ಮಣ್ಣಿಡು ನಂಗೆ ತಿಕ್ಕೊಂಡು. ಇನಿ ತುಳುನಾಡು ಕಾಸರಗೋಡು ಬತ್ತನ ಸಾಧಾರಣ ಬ್ರಹ್ಮಾವರ ಮುಟ್ಟ ಈ ದೈವಾರಾಧನೆ ಎಂದು ಪನ್ಪಿನ ವಿಶೇಷವಾದ ನಡತೊಂದುಂಡು. ಅಲ್ಪ ಪೂರಾತಿಗಿಡ್ಲ ಭಕ್ತರು ಬತ್ತದು ಆ ದೈವಲ್ನ ಎದುರು ಉಂತುವಿರಿಂದಾಂಡ ಆ ಶಕ್ತಿದ ಅನುಗ್ರಹನು ನಟ್ಟಿರೆ ಬಿಡಾದು. ಅಂಚಿತ್ತನಲ್ಪ ಈ ಪುಣ್ಯದ ಮಣ್ಣಿಡು ಏನಿ ಕಾಲಡು ಹಿರಿಯರು ನಮ್ಮೊಂದು ಬೈದೇರ ಅಂಚಿತ್ತಿನ ನನ್ನ ದುಂಬುದ ಪರಂಪರೆ ಮುಂದುವರಿಯೊಂದು ಪೋಡ ಅಂಚಿನಲ್ಪ ನನ್ನ ದುಂಬುದ ಪೀಳಿಗೆಗಳ ಎಡೆಡ್ಡ ರೀತಿದ ಒಂಜಿ ಧರ್ಮ ಕಾರ್ಯಗಳು ಈ ಧರ್ಮ ಕ್ಷೇತ್ರದ ವಿಶೇಷತೆಗಳು ನೀನು ತಿರಿಪಾವುನಂಚಿತ್ತನ ನಮ್ಮ ಧಾರ್ಮಿಕ ಮೌಲ್ಯಗಳನ್ನು ಮುಟ್ಟಾವುನಂಚಿತ್ತನ ಎಡೆಡ್ಡ ಕೆಲಸಗಳು ನಮ್ಮ ವೇದಿಕೆ ಹಿಡಿತಿನ ಹಿರಿಯರು ಮುಲ್ತ ಟ್ರಸ್ಟ್ ನಕ್ಲು ಖಂಡಿತವಾದ ಇನ್ನು ಮಲ್ಪುವೇರು ಅವು ಆ ದೈವ ದೇವರನ್ನ ಪ್ರೇರಣೆ ನನನಾಥ ಆ ಒಂದು ಪಾಡು ವರ್ಷಗೂ ಒಂಜಿ ದಿನ ಅಂದತ್ತು ಮೂಲ ಅಲ್ಪ ಅಪಗಪಗ ಒಂಜಿ ಭಜನೆನಾ ಅಥವಾ ನಾನು ಎಡ್ಡೆ ಒಂಜಿ ಧಾರ್ಮಿಕ ವಿಷಯದ ಬಗ್ಗೆ ಒಂಜಿ ಚಿಂತನೆನ ಒಂದು ಪೂರ ನಡಪುನಂಚಿತ್ತನ ಒಂಜಿ ಧರ್ಮ ಚಾವಡಿ ಆವಡಿ ಈ ಮಣ್ಣೆಂದು ಪಂಡೊಂದು ಬೊಕ್ಕವರ ದೈವ ಸಾನ್ನಿಧ್ಯಗೂ ಅಡ್ಡಬೂರೊಂದು ಎನ್ನ ಪಾತೆರೆಗೂ ಮುಗಿತನದ ಚುಟ್ಟಿದೀಪೆ. ಜೈ ಹಿಂದ್, ಜೈ ಭಾರತ್, ಜೈ ತುಳುನಾಡು. ಧಾರ್ಮಿಕ ಚಿಂತನೆ ದಾದಾ ಪನ್ಪಿನಕ್ಕೆ ಇತ್ತ ಸದಾಶಿವಳ ಆಳ್ವೆರನ ಪಾತೆರ ನಿಗಲ ಮನಸ್ಸುದೊಲೆ ಮುಟ್ಟುದುಪ್ಪು ನಿರರ್ಗಳವಾದ ದೈವ ದೇವೇರು ನಂಬಳಿಕೆ ಪಂಡ ಎಂಚಿನ ಧರ್ಮ ಪಂಡ ಎಂಚಿನ ದೇವೇರು ಪಂಡ ಓಲುಳ್ಳೇರು ಪನ್ಪಿನ ಮಾತೆಲ್ಲ ಬಾರಿ ಶೋಕುಡು ಪಂಡೇರು ಐಕ್ಯಪಡದೆ ನಮ್ಮ ನರಮಾನಿ ನಮ್ಮ ಹಿರಿಯಕುಲು ಕಲ್ಪಾದಿನಿ ನಮ್ಮ ರಡ್ಡು ಕೈ ಸೇರಿದು ನಮಸ್ಕಾರ ಮನ್ಪುನಿ. ಆ ನಮಸ್ಕಾರ ಎಂಕತ್ತಿ ಅನ್ನ ಉಡಲ್ದೊಲೈ ಆತ್ಮದ ರೂಪಡು ಉಳ್ಳೇರು ದೇವೇರು ಆ ದೇವರಿಗೆ ಎದುರುಡು ನಮಸ್ಕಾರ ಮನ್ಪುನ ರೀತಿಡು ಒರಿಯನೋರಿ ದೇವೇರು ಪನ್ಪಿನ ಅರ್ಥಡು ನೆನೆತೊಂದು ನಮ್ಮ ನಮಸ್ಕಾರ ಮನ್ಪುನ ನಂಗೆ ಹಿರಿಯಕುಲು ಕಲ್ಪಾದೇರು ಪ್ರತಿಯೊರಿಯನಲ್ಲ ಉಡಲ್ಡು ಆತ್ಮರೂಪಡು ದೇವೇರು ಉಳ್ಳೇರು ಅವೇ ಪರಮಾತ್ಮೆ ಪನ್ಪಿನ ಪಾತೆರನ್ನು ಬಾರಿ ಪೊರ್ಲುಡೆ ಪಂಡೇರು. ಈ ಕ್ಷೇತ್ರ
ಇಂದು ಒಂಜಿ ರೀತಿಡು ಮರುಸೃಷ್ಟಿ ಪಡೆಯಿನಂಚಿನ ಕ್ಷೇತ್ರ ಈತೊಂಜಿ ಅಭಿವೃದ್ಧಿಯಾಯರ ದೈವ ಚಿತ್ತಲೆ ಕಾರಣ ಪಂಡೊಂದು ಈ ಕ್ಷೇತ್ರದ ದೈವ ಚಿತ್ತಲು ಈತನ ಮನ್ಪಾದರಿಗೆ ನನಲಾತ ಬೆಳಗಾವಿಯರು ಪನ್ಪುನ ನಂಬಳಿಕೆಯನ್ನು ನಮ್ಮ ಉಡಾಲ್ಡು ಪುಟ್ಟವಲೆ ಕಂತಿಲ ಪಾತ್ರ ಪಣ್ಣಿನ ಸದಾಶಿವ ಆಳ್ವಿರೆಗೆ ಸೊಲ್ಮೆ ಸಂದ ಒಂದು ಇತ್ತೆ ಸಭೆ ಲೇಸದ ಗುರುಕಾರ್ಮೆದ ಪಾತ್ರ ನಮ್ಮ ತಲಪಾಡಿ ದೇವಿನಗರ ಶ್ರೀ ಶಾರದಾ ವಿದ್ಯಾನಿಕೇತನ ಪಬ್ಲಿಕ್ ಸ್ಕೂಲ್ನ ಪ್ರಾಂಶುಪಾಲ ಮೋಹನ್ ದಾಸ್ ಅತಿಥಿಯಾಗಿ ಪಾಲ್ಗೊಂಡು ನಮ್ಮ ಮಕ್ಕಳ ಸರಿ ತಪ್ಪುಗಳನ್ನು ತಿದ್ದಿ ಅವರನ್ನು ಸುಸಂಸ್ಕೃತರನ್ನಾಗಿ ಮಾಡಬೇಕು ಎಂದು ತಿಳಿಸಿ ಮಲ್ಲ ಬಿನ್ನೆರಾದ ಲೇಸ ಗದ್ದಿಗೆಡು ಪುಣಂಚಿನ ಶಾರದಾ ವಿದ್ಯಾನಿಕೇತನ ಪಬ್ಲಿಕ್ ಸ್ಕೂಲ್ದ ಪ್ರಾಂಶುಪಾಲರು ಆರು ಕಿನ್ಯ ಯಕ್ಷಗಾನ ಯುವಕ ಮಂಡಳದ ಎಡ್ಡ ಸೇವೆ ಮನ್ಪುನಾರು ಈ ಕ್ಷೇತ್ರಗಳ ಅತಿಥಿಯಿಂದ ನಮ್ಮಲ್ಲಿ ಎತ್ತಲೆಲ್ಲ ಅತಿಥಿ ದಾಲಾತ್ ನಂಗೆ ಮಾತ್ರೆಗಳಾರು ಕೈತಲ್ದಾರು ಆರು ಒಂಜಿ ರಡ್ಡು ಶುಭ ಸಂದೇಶದ ಪಾತ್ರ ಪನ್ನೋಡು ಪಣದಕ್ಕೆ ಏನೊಂದಿಲ್ಲ. ಗುರು ವಿಷ್ಣು ಗುರುದೇವು ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ವೇದಿಕೆ ಡುಪ್ಪಣ ಹಿರಿಯರೇ, ಮುಲಸೇರ್ನ ಊರದ ಪರ ಊರದ ಸಜ್ಜನ ಬಂಧುಲೆ, ಯಾನು ಭಾಷಣ ಮಲ್ಪನಂಚನ ಒಂಚೆ ವ್ಯಕ್ತಿ ಹತ್ತು ದಯಪಂಡ ಶ್ರೀತ ಸದಾಶಿವರಾಲ್ವರರು ವಾಗ್ಮಿ. ಪ್ರತಿ ಒಂಜಿ ಪುರಾಣದ ಕಥೆಲ ಅಂಚೆನೆ ಕ್ಷೇತ್ರದ ಉಗಮ ಅಂಚೆನೆ ದೈವ ದೇವರನ ಬಗ್ಗೆ ಪರಿಣಿತಿ ಒಂಜನಾರ ಸದಾಶಿವರಾಲ್ವರರು ಆರು ಪಾತಿರು ಆಂಡ ಅತಿಥಿಯಾದ ಏನನು ಲೆತ್ತದು ರೆಡ್ ಪಾತಿರ ಜಿನ್ನಾಂಡ ಆ ಸಭಾ ಮರ್ಯಾದೆಗೆ ಚ್ಯುತಿ ಬರ್ಪುಣ ಪನ್ಪಣಂಜೆ ಒಂಜಿ ಕಾರಣಡು ರಡ್ಡ ಪಾತೆರ ಕ್ಷೇತ್ರ ಏತ ಅಭಿವೃದ್ಧಿ ಆತನ ಬಂಡದು ನಮ್ಮ ಕಣ್ಣೆದುರು ತೋಜೊಂದುಂಡು. ನೇಕ್ ಮಾತ ಕಾರಣಕರ್ತರು ನಮ್ಮ ಈ ವೇದಿಕೆ ಡೊಂಚಿನ ಸಜ್ಜನ ಬಂಧುಲು. ಅಕಲ್ ಸಂಪಾದನೆ ಮಲ್ಚಿನ ಆ ಆರ್ಥಿಕ ಇಂಚಿನ ಉಂಡ ಐನು ಕ್ಷೇತ್ರದ ಅಭಿವೃದ್ಧಿಗೆ ಬೋಡಾದ ವಿನಿಯೋಗ ಮಲ್ತದು. ಸಮಾಜ ಉದ್ಧಾರ ಆವಡು, ಸಮಾಜರ ಉದ್ಧಾರ ಆವಡಂಡ ದೈವ ದೇವರನ ಆಶೀರ್ವಾದ ಬೋಡು ಐಕ ಬೋಡಾದ ಪ್ರತಿಯೊಂದು ಕ್ಷೇತ್ರದಲ ಅಭಿವೃದ್ಧಿ ಆನಗ ಅಕಲು ಕೈ ಜೋಡಿಸವೇರು. ಖಂಡಿತ ಅವರ ಪಂಡಿರು ದಯಪಂಡ ಒಂಜಿ ಕೈಟ್ ಕೊರ್ನವು ಬೊಕ್ಕೊಂಜಿ ಕೈಟ್ ಗೊತ್ತಾಯಿರಬಲ್ಲಿ ಅಂಡ ಯಾನ್ ಪನ್ಪೆ ಒಂಜಿ ಕೈಟ್ ಕೊರ್ನವು ಬೊಕ್ಕೊಂಜಿ ಕೈಟ್ ಗೊತ್ತಾವಡು ದಯಪಂಡ ಅಕ್ಲಿನ ತೂದು ಬಾಕಿತ್ನಕ್ಲ ಮಾತಿರ್ಲ ಈ ಸಮಾಜ ಸೇವೆಗೆ ಆವಡು ಅಚ್ಚಂದ ನಮ್ಮ ದೈವ ದೇವರನ ಆ ಕ್ಷೇತ್ರದ ಅಭಿವೃದ್ಧಿಗೆ ಬಾಡಾದು ಅಕಲ ಸಂಪಾದನೆ ಒಂಜಿ ಕಿಂಚಿತ್ ಅಂಡಲ ಐನು ವಿನಿಯೋಗ ಮಲ್ಪಡು. ಪ್ರತಿ ಬಾರಿ ಸಂತೋಷ ಅವೊಂದುಂಡು ಇತ್ತ ಒಂಜಿ 10 ವರ್ಷದಿಂಚಿ ಪ್ರತಿ ಒಂಜಿ ನಮ್ಮ ಓವು ನಶಿಸಿಪೋದಿತನ ನಮ್ಮ ದೈವ ದೇವರನ ಕ್ಷೇತ್ರ ಓವು ನಾಶ ಆದುಂಡ ಅವು ಮತ್ ಬೊಕ್ಕ ಉಗಮ ಅವೊಂದುಂಟು ದಯಪಂಡ ಆ ದೈವ ದೇವರಿಗ್ಲ ಗೊತ್ತುಂಡು ಎಂಕ್ಲಿಗ್ನ ಶಕ್ತಿ ದಾದಾ ಪಂಡದು ಐನು ತೋಜ್ಪಾವನಂಚನ ಒಂಜಿ ಅಕ್ಲಿಗ್ಲ ಆ ಕಾರ್ಣಿಕ ಆ ದೈವ ದೇವರೆಲ್ಲ ತೋಜ್ಪಾವೊಂದುಲ್ಲೇರು. ಯಾನ ಹೆಚ್ಚ ಪಾತಿರ ಪುಪ್ಪುಜಿಂದ ಪಂಡ ಪ್ರತಿ ಒಂಜಿ ಕ್ಷೇತ್ರದ ಅಭಿವೃದ್ಧಿ ಆವಡ್ದಂಡ ಇಂಚಿನ ಮಹಾನ್ ವ್ಯಕ್ತಿಲ್ನ ಕೊಡುಗೆ ಉಂಡು. ಆ ಕೊಡುಗೆ ಸಾರ್ಥಕ್ಯ ಪಡೆವಡ್ದಾಂಡ ನಮನೈನು ಆ ಅಕ್ಕಲು ಅಭಿವೃದ್ಧಿ ಮಲ್ತನಂಚಿನ ಕ್ಷೇತ್ರನು ಸರಿಯಾದ ರೀತಿಡು ಐನು ಬುಲಪ ಒಂದು ಪೋಡು ಅಂಚಾಂಡ ಮಾತ್ರ ಅಕ್ಕಲ್ನ ಸೇವೆಗೆ ಒಂಜಿ ಪ್ರತಿಫಲ ಸಿಕ್ಕೇರ ಸಾಧ್ಯ ಉಂಟು. ಬುಲ್ರೇಂಗಿದ ನೆಟಿ ಏನೈತೆ ಸಾಧಾರಣ ಒಂಜಿ 6-7 ವರ್ಷದಿಂಚಿ ಪ್ರತಿ ನವರಾತ್ರಿದ ಸಂದರ್ಭಡ್ಲ ಅಂಚೆನೆ ವಾರ್ಷಿಕ ನೇಮೋತ್ಸವದ ಸಂದರ್ಭಡ್ಲ ಬರಂದುಲ್ಲೆ ತೂನಾಗ ಮಸ್ತ್ ಖುಷಿ ಅಪ್ಪನ ಮುಲ್ಪ ಹಿಂದುಲ್ನ ಸಂಖ್ಯೆ ಕಡಿಮೆ ಇತ್ತನಳ ಊರುದ ಪರ ಊರದ ಜನಕಲ ಮುಲ್ಬತ್ತು ಸೇರ್ನಾಗ ಗೊತ್ತಾಪಡು ಆ ಧರ್ಮ ದೈವದಲ್ನ ಕಾರ್ಣಿಕ ದಾದಾ ಪಂಡದು ಅಂಚನೆ ಪ್ರತಿ ಒಂಜಿ ದೈವ ದೇವರನ ಕಾರ್ಣಿಕ ಗೊತ್ತಾಪಣೆ ಆ ಕ್ಷೇತ್ರ ಇಂಚ ಬೆಳಗೊಂದುಂಡು ಪನ್ಪಣವನ್ನು ತೂನಾಗ ಖಂಡಿತ ಆ ಕ್ಷೇತ್ರದ ಮಹಿಮೆ ಗೊತ್ತಾಪಂಡು. ಎಂಕ್ ಶ್ರೀ ನಾರಾಯಣ ಗುರುವರ್ನ್ಯ ರಡ್ಡು ಒಂಜಿ ಪಾತ್ರ ನೆನಪಾಪಂಡು ದಾಯದ ಪಂಡ ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ ಸಂಘಟನೆಯಿಂದ ಬಲಯುತರಾಗಿ ಪಂಡದು ಪಂಡ ನಮ್ಮ ವಿದ್ಯೆಯನ್ನು ಕಲ್ತದು ನಮ್ಮ ಸ್ವತಂತ್ರರಾದ ಜೀವನ ಮಲ್ಪರೆ ನಂಗೆ ಸಾಧ್ಯ ಉಂಡು. ಏರು ವಿದ್ಯೆ ಕಲ್ತಿರ ಎಡ್ಡೆವಯ ನಾವು ವಿದ್ಯೆಯನ್ನು ಕಲ್ತದು ಸಜ್ಜನ ಬಂದು ಆದ ನಮ್ಮ ಒಂಜಿ ಉದ್ಯೋಗನ
ಮಲ್ತದು ಆ ಜೀವನ ಮಲ್ಪಣಂಚಿನ ಒಂದು ಸ್ವಾತಂತ್ರ್ಯ ನಂಗೆ ತಿಕ್ಕನು ಅಂಚೇನೆ ಸಂಘಟನೆ ಮಲ್ತಂದಾಂಡ ಆ ಸಂಘಟನೆ ಹಿಡಿದು ನಮ್ಮ ಶಕ್ತಿವಂತರಾಯರ ಸಾಧ್ಯ ಉಂಟು. ಪ್ರತಿ ಒಂಜಿ ಕ್ಷೇತ್ರ ಬೆಲಗೊಂಡಾಂಡ ಅಲ್ಪ ಸಂಘಟನೆ ಮಲ್ಪಡು ಆ ಸಂಘಟನೆದ ನೇತೃತ್ವ ವಹಿಸಿನಗಳು ಏರು ಆ ನೇತೃತ್ವ ವಹಿಸಿನಕಲ್ನ ಆ ಸಾಮರ್ಥ್ಯದ ಮಿತ್ತು ಆ ಸಂಘಟನೆ ಉಪ್ಪುಂಡು. ಓವೇ ರೀತಿಯ ರಾಜಕೀಯ ಇಚ್ಛಂದೆ ರಾಜಕೀಯ ಪನ್ಪಣವು ನಮ್ಮ ವೈಯಕ್ತಿಕ ವಿಚಾರ ಅವು ಒವ್ವೇ ರೀತಿಯಾದಂಥ ಸಮಾಜ ಸೇವೆಡಾವಡು ಕ್ಷೇತ್ರದ ವಿಚಾರಡಾವದು ಬರಿಯರ ಬಲ್ಲಿ ಅವು ಮಾತೆರೆಗಳ ಈ ನಮ್ಮ ವೇದಿಕೆಡು ಕುಲ್ನಂಚಿನ ಆ ಸಮಾಜ ಸೇವಕರಿಗೆ ಧಾರ್ಮಿಕ ಕ್ಷೇತ್ರಗಳು ಕೆಲಸ ಮಂತ್ರಗಳಿಗೆ ಗೊತ್ತುಂಟು. ಅಂಚಾದ ಈ ಕ್ಷೇತ್ರ ಪ್ರತಿ ವರ್ಷಲ ಆಯ್ನಾತ ಬಲೆ ಒಂದಿಟ್ಟು ಅಂಚೆನೆ ನಮ್ಮ ಜೋಕ್ಲಿಗೆ ಕೊಡ್ಲ ನನ್ನ ದೊಂಬುದ ನೇನು ನಡಪ ಒಂದು ಪೋಡ್ದಾಂಡ ನಮ್ಮ ಜೋಕ್ಲೆಗಳ ಐತ ಬಗ್ಗೆ ಅರಿವನ್ನು ಕೊರ್ಪಣ ಅವು ಮುಖ್ಯ. ಹಿಂಗೆ ಮಹಾಭಾರತದ ಒಂಜಿ ಸಂದರ್ಭಡು ಶ್ರೀಕೃಷ್ಣಡ ಗಾಂಧಾರಿ ಕೌರವರನ ಅಪ್ಪೆ ಬತ್ತಕೇನುವರೆಗೆ ಕೃಷ್ಣ ಪರಮಾತ್ಮ ಈ ದಾಯಿ ಇಂಚ ತಾರತಮ್ಯ ಮಲ್ತ ಪಂಡ ಕುಂತಿಗೆ ಒಂಜಿ ಐನು ಜನ ಜೋಕ್ಲೆನು ಸಜ್ಜನ ಧರ್ಮಾತ್ಮೆ ಪ್ರಾಮಾಣಿಕವಾಯಿನ ಜೋಕ್ಲೆನು ಕೊರಿಯ ಆಂಡ ಇಂಕ್ 100 ಜನ ಜೋಕ್ಲೆನು ಕೊರ್ನಲ್ಲ ಅಕಲು ಬೇತೆ ಬೇತೆ ರೀತಿಡು ದುಷ್ಟರಾದ ದಾಯ ಬತ್ತ ದಾಯನಿಕ ಇಂಚ ಮಲ್ತಾನ್ ಐಕ್ ಕೃಷ್ಣ ಒಂಜಿ ಪನ್ಪೆ ಪಾತ್ರ ಪನ್ಪೆಗೆ ಗಾಂಧಾರಿ ನಿಗ ಕಾರಣದಾದ ಪಂಡ ನಿನ್ನ ಕಂಡನಿಗೆ ಕುರುಡೆ ಪಂಡದು ಈಲ ಕಣ್ಣಿಗೆ ಕುಂಟು ಕಟ್ಟದು ಈಲ ಪ್ರಪಂಚನು ತೂಯಿಚ ಅಂಚ ನಿನ್ನ ಜೋಕುಲು ಎಂಚಿನ ತಪ್ಪು ಮಲ್ತೇರ ಐನ ಈ ತೂಯಿಚ ಆ ಒಂಜು ವೇಳೆ ಈಲ ಕಣ್ಣಿಗೆ ಸರಿಯಾದ ತೂತು ಅನ್ನ ಅಂಡ ನಿನ್ನ ಜೋಕಲ್ಲ ಆ ಪಾಂಡವರ ನೆಲ್ಕನೆ ಎಡ್ಡೆ ಜೋಕುಲಾದ್ರು ಆಂಡ ಕುಂತಿ ಅಂಚ ಮಲ್ತಿಜಾಲ ಪ್ರತಿ ಒಂಜಿ ಸಂದರ್ಭಡ್ಲ ತನ್ನ ಜೋಕುಲು ಈ ದೇಶದ ಈ ರಾಜ್ಯದ ಒಂಜಿ ಪ್ರಜೆ ಆವಡು ಅಕಲೆಡು ಒವ್ವೇ ರೀತಿಯ ದುಷ್ಟತನ ಬರಿಯರ ಬಲ್ಲಿ ಅಕಲ ಧರ್ಮನು ಸರಿಯಾದ ರೀತಿಡು ನಡಪ ಒಂದು ಪೋಡು ಪನ್ಪಣ ಒಂಜಿ ನೆಟ್ಟಿಡು ಅಲ್ಲಿ ಪ್ರತಿ ಸರ್ತಿಲ ಆ ಜೋಕುಲಿನ ತಿದ್ದೊಂತಾಳು ಆಂಡ ಈ ಮಲ್ತಜ ಅಂಚಾದ ನಿನ್ನ ಜೋಕುಲು ದುಷ್ಟರಾಯರು ಕುಂತಿನ ಜೋಕುಲು ಸಜ್ಜನ ಧರ್ಮಿಷ್ಠರಾಯರು ಪಂಡದು ಅಂಚಾದ ನಮ್ಮ ಮಾತೆರ್ಲ ಕುಂತಿ ಆವಡು ಗಾಂಧಾರಿ ಆಯರ ಬಲ್ಲಿ ದಯಪಂಡ ನಮ್ಮ ಜೋಕುಲು ತಪ್ಪು ಮಲ್ಪಣಗ ಅಕಲನ್ನು ತಿದ್ದುದು ಅಕಲಡ ಒವ್ವೇ ರೀತಿಯ ದುಷ್ಟತನ ಬರಂದೆ ಇಂಚಿನ ಒಂಜಿ ಕ್ಷೇತ್ರವನ್ನು ಅಕಲುಲ್ಲ ಒಂಜಿ ಸೇವೆ ಮಲ್ಪಣಂಚಿನ ಒಂಜಿ ಭಾಗ್ಯ ಅಕಲೆಗಳ ಬರ್ಪನೆಲ್ಕ ನಕಲಿಗೆ ಧರ್ಮದ ಬಗ್ಗೆ ಅರಿವನ್ನು ಮೂಡಿಸಾವಡು ದಯಪಂಡ ದೈವ ದೇವರಡ ಏರಿಗೆ ನಂಬಿಕೆ ಉಂಡ ಆ ದೈವ ದೇವರನ ಭಕ್ತಿ ಏರೆಗುಂಡ ಅಕಲೆಗೆ ಖಂಡಿತ ಒವ್ವೇ ಸಂದರ್ಭಡ್ಲ ದೇವರು ದೈವ ದೇವರು ಕೈ ಬಿಡ್ಪುಚೇರು ಏತೆ ಕಷ್ಟ ಕೊರಿಯಂದಲ್ಲ ಅವು ನಮ್ಮ ಮನಸ್ಸನ್ನು ಗಟ್ಟಿ ಮಲ್ಪರ ಯಾರು ಕೊರ್ಪಣಂಚಿನ ಒಂಜಿ ಪರೀಕ್ಷೆ ಬಂದದ್ದು ನಮ್ಮ ಎನ್ನೋಡು ಅವು ಕಷ್ಟ ಹತ್ತು ನಮ್ಮನ್ನು ತನನು ಗಟ್ಟಿ ಮಲ್ಪರೆ ಆ ದೇವರು ಕೊರ್ಪಣಂಚಿನ ಒಂಜಿ ಪರೀಕ್ಷೆ ಆ ಪರೀಕ್ಷೆಯನ್ನು ನಾವು ಸರಿಯಾದ ರೀತಿಯ ಉತ್ತೀರ್ಣ ಆಯನಾಂಡ ನಂಗೆ ಒವ್ವೇ ಕಷ್ಟ ಬರಡು ಒವ್ವೇ ರೀತಿಯ ಅಂತ ಕಷ್ಟ ಕಾರ್ಪಣ್ಯ ಬತ್ತನಳ ನಮ್ಮ ಧೈರ್ಯ ಎದುರಿಸನಂತ ಒಂಜಿ ಶಕ್ತಿ ನಂಗೆ ಆ ದೈವ ದೇವರು ಕೊರ್ಪೇರು ಐಕಾದು ನಮ್ಮ ಜೋಕುಲು ನನ್ನ ದುಂಬುಗು ಇಂಚಿನ ಒಂಜಿ ಕ್ಷೇತ್ರ ಬೆಲೆಗೊಡ್ನಾಂಡ ಹಿರಿಯರು ನಂಗೆ ಮಲ್ತು ಕೊರ್ತೇರು ಆ ಮಲ್ತು ಕೊರ್ನಂಚಿನ ಅಕ್ಕಲು ಪಾಡಿನಂಚಿನ ಆ ಮುಂದು ಎಂಚಿನ ಉಂಡ ಆ ಒವ್ವೇ ರೀತಿಡು ತೊಂದರೆ ಆಯರ ಬಲ್ಲಿ ಒವ್ವೇ ರೀತಿಡು ನಾಶ ಆಯರ ಬಲ್ಲಿ ಅಂಚಾದ ಪ್ರತಿ ಒಂಜಿ ನಮ್ಮ ತಂದೆ ತಾಯಿಲು ಪ್ರತಿವರಿಲ ಅಪ್ಪೆ ಅಮ್ಮೆನ ಮಿತ್ತದೊಂಜಿ ಮಲ್ಲ ಜವಾಬ್ದಾರಿ ಉಂಡು ನಮ್ಮ ಜೋಕ್ಲಿಗಳ ನಮ್ಮ ಧರ್ಮ ನಮ್ಮ ದೈವ ದೇವರನ ಬಗ್ಗೆ ಅಕ್ಲೆಗೆ ಸರಿಯಾಯಿನಂಚಿನ ಭಕ್ತಿ ಅಕ್ಲೆಗೆ ಸರಿಯಾಯಿನಂಚಿನ ನಿಷ್ಠೆ ಬತ್ತನಾಂಡ ಖಂಡಿತ ನಮ್ಮ ಧರ್ಮ ಆವಡು ನಮ್ಮ ನಂಬಿಕೆ ಆವಡು ಒವ್ವೇ ರೀತಿಯದು ಅದು ಏರೆಡ್ದಲ ದಾಲ ಮಲ್ಪೆರೆ ಸಾಧ್ಯಚ್ಚಿ ನಮ್ಮ ಮಾತೆರ್ಲ ದಾದ ಪನ್ಪ ಅಕ್ಲೆಡ್ದಾಂಡು ಇಂಚಿನ ದಾಂಡು ಖಂಡಿತ ಸಾಧ್ಯಚ್ಚಿ ನಮ್ಮಂದು ಗಟ್ಟಿಗಿತ್ತಂಡ ನಮ್ಮ ಮನಸ್ಸು ಆತ್ಮಸ್ಥೈರ್ಯ ನಮ್ಮಡ ಇತ್ತಂದಾಂಡ ಏರು ಎಂಚಿನ ಮಲ್ಪೆರ್ಲ ಸಾಧ್ಯ ಹೆಚ್ಚಿ ಐಕ್ಯ ಶ್ರೀ ನಾರಾಯಣ ಗುರುಪನ್ನೆ ನಿಕಲ್ ಸಂಘಟನೆ ಇತ್ತಂದಾಂಡ ವಾ ರೀತಿಡ್ಲ ನಿಕಲೇನ ಶಕ್ತಿವಂತರಾಪರೆ ನಿಕಲ ವಿದ್ಯೆ ಇತ್ತಂದ ನಿಕಲ್ ಸ್ವತಂತ್ರವಾದ ಜೀವನ ಮಲ್ಪೆರೆ ಸಾಧ್ಯವನ್ನು ಆ ಕಾಲಡು ನಾರಾಯಣ ಗುರುಪಂಡೇರು ಅಂಚಾದ ಪ್ರತಿ ವರಿಲ ಈ ಸಮಾಜದ ಪ್ರಜೆಯಾವಡು ಈ ಸಮಾಜಡು ಉಪ್ಪುನಂಚಿನ ದೈವ ದೇವರು ಎಂಚಿನೊಳ್ಳೇರ ಅಕ್ಲೇನು ಆರಾಧನೆ ಮಲ್ತೊಂದು ನಮ್ಮ ಸಂಸ್ಕೃತಿ ಎಂಚಿನೊಂಡು ನಮ್ಮ ಸಂಪ್ರದಾಯ ಎಂಚುಂಡು ಐನು ಮಾತ ಎಡ್ಡೆ ರೀತಿಡು ಕೊಂದೊಪ್ಪುನಂಚಿನ ಒಂಜಿ ಮಹತ್ತರ ಜವಾಬ್ದಾರಿ ನಮ್ಮ ಮಾತಾಡಲ್ಲ ಉಂಡು ನಿಕ್ ಮಾತಾಡ್ನಲ್ಲ ಬಾಬು ಶಾಸ್ತ್ರ ಕಿನ್ನೇರು ಮೇರ ನಿಜವಾದ ಈ ಕ್ಷೇತ್ರ
ಮಾತೆರ್ಲ ಕೊಡುಗೆ ಕೊರ್ನಲ ಐದು ಸರಿಯಾದ ರೀತಿಯಲ್ಲಿ ನಡಪಂದು ಪೋಪುನಾರು ಶ್ರೀ ಬಾಬು ಶಾಸ್ತಕಿನ್ಯ ಪ್ರತಿ ಒಂಜಿ ಕ್ಷೇತ್ರಗಳ ಆರ್ನ ಭಕ್ತಿ ಎಂಚಿನ ಉಂಡು ಪಂಡದು ಯಾನ್ ಪನೊಂದು ಇಜ್ಜಿ ಪ್ರತಿ ಒರಿಯಾಗ್ಲ ಗೊತ್ತುಂಡು ದೈವದ ಮಿತ್ತು ದೇವರನ ಮಿತ್ತು ಎರಗಿತ್ತನ ಭಕ್ತಿ ಆ ಭಕ್ತಿನೇ ಇನಿ ಮುಟ್ಟ ಒವ್ವೇ ರೀತಿಯ ಕಷ್ಟ ಬತ್ತನಳ ಈ ಕ್ಷೇತ್ರನು ಒಂಜಿ ಎಡ್ಡೆ ಕ್ಷೇತ್ರವಾದ ಬೊಲರೆ ಎಂಗಿಡದ ಧರ್ಮ ದೈವದಲ್ಲಿ ಉಲ್ಲೇರು ಪನ್ಪಣೇನು ತೋಜ್ಪಾಯರೆ ಆರು ಕಾರಣಕರ್ತರಾದರೆ ಪ್ರತಿಯವರೆಗ್ಲ ಈ ಸಮಾಜಗೂ ಬೋಡಾದು ನಮ್ಮ ಧಾರ್ಮಿಕ ಕ್ಷೇತ್ರಗೂ ಬೋಡಾದು ಸೇವೆ ಮಲ್ಪನ ಪ್ರತಿಯವರೆಗ್ಲ ಆ ದೈವ ದೇವರು ಆಯುರಾರೋಗ್ಯ ಕೊರ್ದು ನನಾತ್ ಕ್ಷೇತ್ರದ ಅಭಿವೃದ್ಧಿಗೆ ಬೋಡಾದು ನನಾತ್ ಕ್ಷೇತ್ರಗಳ ಎಡೆಡ್ಡು ರೀತಿಯಲ್ಲಿ ಬೆಳಗೋಡು ಪಂಡದು ಪನೊಂದು ಎನ್ನ ಪಾತ್ರೆಗೆ ಪೂರ್ಣ ವಿರಾಮ ದೀಪೆ. ಜೈ ಭಾರತ್, ಜೈ ಹಿಂದ್. ಧಾರ್ಮಿಕ ಸಂದೇಶದ ಪಾತ್ರ ಕೊರಿಯರು ಶ್ರೀಯುತ ಮೋಹನ್ ದಾಸ್ ಮಾಸ್ಟ್ರು ನಮ್ಮ ಮಾತೆರ್ಲ ಜೋಕ್ಲೇನು ಅಪ್ಪೆಲ್ಲು ಜಗತ್ತದ ಬೊಲ್ಪುನು ತೋಜಾವಲೆಕ ಕುಂತಿಲೆಕ ಕಣ್ಣಗೆ ಕುಂಟು ಕಟ್ಟಂದೆ ಎಡ್ಡೆನು ತಿದ್ದುದು ಸರಿದಾರಿಗೆ ಕಂತದು ಬಳೆಪಾವಡು ಮಾತೆರ್ಲ ಕ್ಷೇತ್ರದ ಅಭಿವೃದ್ಧಿ ಕೈ ಜೋಡಿಸಾವಡು ಬಂದ್ಬಿನ ಸಂದೇಶ ಕೊರಿಯರು ಅವರಿಗೆ ಸೊಲ್ಮೆ ಸಂದ ಒಂದು ಈ ಕ್ಷೇತ್ರದ ಬಳಿಚಲ್ಗೆ ಆನಿಡ್ದು ಇನ್ನಿಮುಟ್ಟಲ ಮಲ್ಲ ರೀತಿಯ ಸಹಕಾರ ಕೊರನಾರು ನಮ್ಮ ಶ್ರೀಯುತ KP ಸುರೇಶ್ ಮುರಾಣಿ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಇಂಟರ್ಲಾಕ್ದ ಕೊಡುಗೆಲ್ಲ ಕೊಡ್ತೀರಿ ಅರೆ ನೀನು ಎದುರುಗು ಸಮ್ಮಾನ ಪೀಠಗೂ ಲೆತ್ತೊಂದುಲ್ಲೆ ದಯದೀದು ಅರೆನ್ ಬೆತ್ತಗಳು ಕಂತುಕೊಳ್ಳ ಅವಡು ಆರು ಬರ್ಪುಜೇದು ಮಾತೆರ್ನಲ್ಲ ಬೇಡಿಕೆ ಇರೆಗೆ ಬೋಡಾದತ್ತು ಎಂಕ್ಲೆಗೆ ಬೋಡಾದು ನಾನೇ ಅನ್ಪಾರ ಅದೇ ಅರೆಗೆ ಬೋಡಾದತ್ತು ಎಂಕ್ಲೆಗೆ ಬೋಡಾದು ಎಂಕ್ಲೆಗೆ ದಾಯ ಬೋಡುದು ಕೆಂಡ ಯಾಕಡೆ ಪಂಡೇರು ಇಂದು ಇಂಟರ್ಲಾಕ್ದ ಕೊಡುಗೆ ಪೂರ KP ಸುರೇಶ್ ಕೊಡ್ತೀನಿ ಇಂದು ಆತ ಹೊರತು ಕ್ಯಾನ್ ಜೋಡ್ತಾ ಇರ್ತದೆ ದಾಯಿಗೆ ಕೇಳಿರ ಪಕ್ಕ ಮಲ್ಪೆ ಬಂಡೆ ಆ ಕ್ಷೇತ್ರಕ್ಕೆ போவாடு ಆ ಕ್ಷೇತ್ರ ಇಂಚ ತೂಯರಂಡಾರು KP ಸುರೇಶ್ ದೂರ ಹೊಡೆದೆ ಆರೇನು ಲೆಪ್ಪಂದೆ ಉಪ್ಪಾಡು ಅಡೆಗೆ ಪೋಪೇರು ದಾದಾ ಒಂದು ನೆಂಚಿನ ಒಂದು ಎನ್ನ ಈತ ಒಂದು ಬನೆಪೇರು ಅಕ್ಕಳು ಕೇನೋಡೊಂದು ಹೆಜ್ಜಿ ಕೋಡಂಜಿ ಬ್ರಹ್ಮಕಲಶದ ಸಭೆಗೆ ಪೋಯ ತಯಾರಿ ಸಭೆಗೆ ಅವಳ KP ಸುರೇಶ್ವರನ ಪಾತ್ರ ಬತ್ತಂಡು ಮುರಾಣಿ ನಮ್ಮ ಕೈತಲ್ದ ಉಮಾಪುರಿ ಶ್ರೀ ಉಮಾಮಹೇಶ್ವರಿ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಬಾರಿ ಗರ್ದನೆ ನಡತಾನೆ ಆಯ್ತಾ ಅದ್ವೈರು ಮೂಲುಳ್ಳೇರಿ AJ ಶೇಖರ್ ಆ ಕ್ಷೇತ್ರಗಳು ಒಂಜಿ ಮಲ್ಲ ಆಳೆತ್ತರದ ದೀಪ ಬಂದ್ಪೇರು ನಮ್ಮೆರ್ದು ಎತ್ತರದ ಒಂಜಿ ದೀಪವನ್ನು ಕೊಡುಗೆ ಅದು ಕೊರಿಯರು ಅವು ಲಕ್ಷಗಟ್ಟಲೆ ಬೆಳೆ ಬಾಳು ನಂಚಿನ ದೀಪ ದೇವರ ಅಂಚಿತ್ತಿನ ಮನಸ್ಸಿನರೇ ಕೊಡ್ತೇವೆ ಖಾಲಿ ಸಂಪಾದನೆ ಕೊರ್ಪುನ ಎತ್ತು ಆ ಮನಸ್ಸುಲ ಇತ ಕೊರ್ಪಿನಗಳು ದಾನಿಲು ಮಸ್ತ್ ಜನ ಉಳ್ಳೇರು ಮೂಲು AJ ಶೇಖರ್ ನಂಚಿನ ದಾನಿಲು ಅಂಡ ಬೇರೊಂಜಿ ವಿಶೇಷ ವ್ಯಕ್ತಿತ್ವ ಬೇರೆ ಪೋಯಿನವ್ರು ಪೂರ ಎಡ್ಡೆ ಕ್ಷೇತ್ರಲೇಗೆ ಪಾಪದಕ್ಕನ ಒಂಜಿ ಇಲ್ಲಿ ತಿನ್ನದಾಂಡ ಇಲ್ಲು ಕಟ್ಟೋದು ಅವು ಏತಿ ಇಲ್ಲು ಕಟ್ಟೋದು ಕೊಡ್ತೀರಿ ಕೇಂಡ ಅರೆಗೆ ಗೊತ್ತಪ್ಪ ಅಂದ ಆತ ಇಲ್ಲು ಕಟ್ಟೋದು ಕೊಡ್ತೇರು KP ಸುರೇಶರು ಅರ್ಹರಿಗೆ ಬೋಡಿ ತಿನ್ನಕ್ಲಿಗೆ ಕಷ್ಟೋಡಿ ತಿನ್ನಕ್ಲಿಗೆ ಸಹಾಯ ಮನ್ಪುನ ಗುಣ ಕೆಲವು ಸರ್ತಿ ಕೆಲವರು KP ಸುರೇಶರ್ನ ಬಗ್ಗೆ ಫಿರೋಡ್ದು ಪಂಡ್ರೆ ಉಂಟು KP ಸುರೇಶರ್ ನಾಲೆಜ್ಜಿಗೆ ಭಾರಿ ಸೋತು ಬೇರಿಗೆ ಅಂದು ಕೆಲವು ಸರ್ತಿ ಪಾತ್ರೆ ಅನ್ಕೆ ನಿಕ್ಕುಲ್ಲ ಕೇಂದುಪ್ಪಾರು ಪನ್ಪುಣಕ್ಕಳು ಪಣೊಂದೇ ಉಳ್ಳೇರು ಆರು ಕೊರ್ಪುನಡೆ ಕೊರೊಂದೇ ಉಳ್ಳೇರು ಅವು ಒಲ್ತು ಕೊರ್ಪೇರು ಅರೆಗೆ ಗೊತ್ತು ದೇವರೇ ಗೊತ್ತು ಪನ್ಪುಣಕ್ಲಿಗೆ ಐಕುತ್ತರ ಇಜ್ಜಿ ಕೊರ್ಪುನಡೆ ಕೊರೊಂದೇ ಉಳ್ಳೇರು KP ಸುರೇಶರು ಸೋತುದೇರೆ ಎಂಚ ಕೊರ್ಪುನ ಕಡಿಮೆಣ ಮಾತ್ರ ಆರು ಸೋಪುನ ಎತ್ತ ಆರು ಕೊರ್ಪಿನೇನು ಕೊರೊಂದೇ ಉಪ್ಪೇರು ಆರು ಸೋಪು ಜೇರು ದೇವರನ್ನು ಸೋಪೆರ ಬುಡುಪು ಜೇರು ಖಂಡಿತವಾದ್ಲ ಐಕ್ಯ ಸಾಕ್ಷಿ ಈ ಕ್ಷೇತ್ರ ಅಭಿವೃದ್ಧಿ ಆತಂದು ಆರು ಕೈಪಾರ್ದಿನ ನಮ್ಮ ಉಲೈ ಬರ್ಪುನ ಮಾಡೂರು ಕೊಂಡಾಣ ಪೋಪುನ ದ್ವಾರದಲ್ಪ ಅಯ್ಯಪ್ಪ ಮಂದಿರ ಸಾಕ್ಷಿ ಆ ದ್ವಾರ ಸಾಕ್ಷಿ ಬೀರ್ಡುಪುನ ದ್ವಾರ ಸಾಕ್ಷಿ ಮಾಡೂರು ಸಾಯಿಧಾಮದ ಶ್ರೀ ಶಿರಡಿ ಸಾಯಿಬಾಬಾ ಮಂದಿರ ಸಾಕ್ಷಿ ಇಂಚಿತ್ತಿನ ಅವೇತೋ ಸಾಕ್ಷಿಲು ಅರ್ನ ಬದುಕದ ಪುಟೊಟ್ಟು ಅವು ಅಚ್ಚಳಿಯದೆ ಉಂಡು ಅಂಚತ್ತಿನ ಸಾಕ್ಷಿಲೇನು ಮಾತ ಎದುರುದಿ ಒಂದು ಇತ್ತೆಲ್ಲ ಅರೇನು ಅನ್ಪಂಡೆ ಅರೇನು ಒಯ್ತೊಂದು ಬರೋಡು ಆರು ಬಾರ್ ಪೂಜೆ ಸನ್ಮಾನ ಇತ್ತಿನೊಂದು ಗೊತ್ತಾಡೆ ಯಾಕಡೆ ಅಲ್ತದ್ದು ಬಲ್ತದ್ದು ಯಾರು ಖಂಡಿತವಾದ ಉಂತದ್ದು ವೈರು ಇಂದು ಅರೆಗೆ ಪನಂದೆ ನಮ್ಮ ಮನ್ಪುಣಂಚಿನ ನಮ್ಮ ಅಭಿಮಾನದ ನಮ್ಮ ಪ್ರೀತಿದ ನಮ್ಮ ಒಂಜಿ ಎಲ್ಲಿಯ ಗೌರವ ಆರು ಈ ಕ್ಷೇತ್ರಗೂ ಮಾತ್ರ ಆತು ಮಾತ ಕ್ಷೇತ್ರಗಳು ಎಡ್ಡ ಕೊಡುಗೆನು ಕೊರಡು ಆ ಕೊಡುಗೆ ದೇವೇರು ಮೆಚ್ಚಿನಂಚಿನ ಎಡ್ಡ ಬೇಲೆ ಅವಡು ಅರೆಗೆ ಇಂಚಿತ್ತಿನ ಶಕ್ತಿನ ದೇವೇರು ನಿರಂತರವಾದ ಕೊರಡು ಅರೆಗೆ ಅರ್ನ ಕುಟುಂಬಗೆ ದೇವೇರನ ಆ ಒಂಜಿ ಸನ್ಮಂಗಲ ಸಕಲ ಆಯುಷ್ಯ ಆರೋಗ್ಯ ಭಾಗ್ಯ ಏಪಲ ಉಪ್ಪಡು ಬಂಡೊಂದು ನಮ್ಮ ಶ್ರೀ ಮಲರಾಯ ಧೂಮಾವತಿ ಬಂಟ ದೈವಗಳ ಚಾರಿಟೇಬಲ್ ಟ್ರಸ್ಟ್ದ ವತಿರ್ದು ನಮ್ಮ ಮಹಾತೆರ್ನಲ ವತಿರ್ದು ಅಭಿವಂದನೆಲು
ಒಂಜಿ ಜೋರದ ತಾಟಿ ಬರಡು ಅವು ಅರ್ನ ಕೆಬಿಟಿ ಎಲ್ಲ ಕಾಂಡೆ ಮುಟ್ಟಲು ಪೋಡು. ಅಭಿನಂದನೆಗಳು ಸೊಲ್ಮೆಲು ಶ್ರೀಯುತ KP ಸುರೇಶ್. ವೇದಿಕೆಗೆ ಬರಡು ಪಣದಕ್ಕೆ ಏನೊಂದಿಲ್ಲ. ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿದ ಸದಸ್ಯರು ಅರೆಗೆ ಅಕಾಡೆಮಿದ ಸದಸ್ಯರಾದ ಪುಣಗಳ ಎಂಗಳು ಸನ್ಮಾನ ಮಂತದ ಇಂದು ಅರ್ನ 2ನೇ ವರ್ಷದ ಅವಧಿಯನ್ನು ಪೂರೈಸ ಒಂದು 3ನೇ ವರ್ಷದ ಅವಧಿಗಾರ ಕಾರ್ಯ ಒಂದುಲ್ಲೇರು ಅಂದು ಕರ್ನಾಟಕ ರಾಜ್ಯ ಯಕ್ಷಗಾನ ಅಕಾಡೆಮಿದ ಸದಸ್ಯರಾರು. ಆ ಯಕ್ಷಗಾನ ಅಕಾಡೆಮಿದ ಸದಸ್ಯರಾದ ಬಾರಿ ಪೊರ್ಲುಡೆ 2 ವರ್ಷ ಪೂರೈಸಾದೇರು. ಆ 2 ವರ್ಷ ಏತ್ ಕಡೆಟ್ ಏತ್ ಕಾರ್ಯಕ್ರಮ ಮಂತದೇರು ಏತ್ ಕಾರ್ಯಕ್ರಮಕ್ಕೂ ಸಂಯೋಜನೆಗೆ ಸಹಕಾರ ಕೊಡ್ತೇವೆ. ಈ ಕ್ಷೇತ್ರದ ಟ್ರಸ್ಟಿಲ ಅಂದಾರು ನಮ್ಮಾರಾದ ಈ ಕ್ಷೇತ್ರದ ಕೊಡುಗೆ ಕೊಡ್ತೇವೆ, ಸೇವೆ ಕೊಡ್ತೇವೆ. ಯಕ್ಷಗಾನದ ಆ ಒಂಜಿ ಸೇವೆಯನ್ನು ನಿರಂತರವಾದ ಮಂತೊಂದಲ್ಲಿ ನನ್ನ 3ನೇ ವರ್ಷಡು ನೆರ್ದು ದುಪ್ಪಟ್ಟು ಕೆಲಸಗಳು ಇನ್ನ ಅಕಾಡೆಮಿದ ಮುಖಾಂತರ ಕ್ಷೇತ್ರಗೆ ಬೊಕ್ಕ ಯಕ್ಷಗಾನಕ್ಕೆ ಸಂದಡು ಬಂದದ್ದು ಮಾತೆರ್ನಳ ಪರವಾದ ಅವರಿಗೆ ಉಡಲ್ ನಿಂಚಿದಿ ಅಭಿನಂದನೆ ಸಂದ ಒಂದುಲ್ಲ. ನಾಟ್ಯ ಗುರುವಾದ ನಾಟ್ಯ ಕಲಿಕೆಯನ್ನು ಮಂತೊಂದು ಯಕ್ಷಗಾನ ಸಂಯೋಜನೆ ಮಂತೊಂದು ಅವೇತೋ ನಿರಂತರವಾದ ಕೆಲಸ ಮಂತೊಂದು ಪುನರ್ ಅವರಿಗೆ ಅಭಿನಂದನೆಗಳು. ಈ ಕ್ಷೇತ್ರದ ಗೌರವಾಧ್ಯಕ್ಷರಾದ ಟ್ರಸ್ಟಿಲಾದ ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ಮಾತ ರೀತಿಯ ಸಹಾಯ ಬಾಬು ಇವರೊಟ್ಟಿಗೆ ಬೆರಿ ಸಹಾಯ ಅಂತಿನಾರು KT ಸುವರ್ಣೇರು ಐನಾರು ಪಂಡೇರು ಯಾನು ಓಲೋ ಇತ್ತಿನ ಪುತ್ತೂರ್ದಾಯಿ ಎಂದು ಅಮೃತೇರ್ನ ಒಂಜಿ ಪದ್ಯದ ಸಾಲು ನೆನಪು ಬರ್ಕೊಂಡು ಓಲೋ ಇತ್ತಿ ನೆಲ್ಲಿಕಾಯಿ ಉಪ್ಪು ಸೇರ್ಲೇಕ ಅಂದು ನಿಕ್ಲೆ ಗೊತ್ತುಪ್ಪ ಪದ್ಯದ ಅರ್ಥದ ಆದಂದು ಮೂಲ ಮಾತ ಸೇರ್ನಕಲು ಪೂರ ಅಂಚನೆ ಓಲೋ ಇತ್ತಿ ನೆಲ್ಲಿಕಾಯಿ ಉಪ್ಪು ಸೇರ್ಲೇಕಾದು ಮಾತೆರ್ಲ ಒರಿಯಾಗೊರಿ ಬತ್ತು ಸೇರ್ದೇರು ಇಂದು ಪೂರ ದೈವಲ್ನ ಚಿತ್ತ ಯಾನ್ ಎಕಡೆ ಪಂಡೆ ಶೂನ್ಯವ್ರದ್ದು ಒಂಜಿ ಸೃಷ್ಟಿ ಮರು ಸೃಷ್ಟಿ ಆವಡಾಂಡ ದೈವಲ್ನ ಚಿತ್ತ ಇತ್ತು. ಆ ದೈವಲ್ ನಿಕ್ಲೇನು ಮಾತ ಒಟ್ಟು ಸೇರಾದೇರು ಈರು ಬುಡ್ಪೆ ಬಂಡಲ ಈರೇನು ಬುಡ್ರೆ ಬಿಡ್ತಿದ್ದೇರು ನನಲ ಈರು ಒಟ್ಟಿಗೆನೆ ಬೋಡು ನನಲ ಈ ಕ್ಷೇತ್ರ ನನಲಾತ ಅಭಿವೃದ್ಧಿ ಆವಡು ಮೂಲು ಪೊರ್ಲುದ ನಿರಂತರ ಧಾರ್ಮಿಕ ಕಾರ್ಯಗಳು ಸಾಮಾಜಿಕ ಕಾರ್ಯಕ್ರಮಗಳು ಮೂಲ ಆವಡು ಇರ್ನ ನೇತೃತ್ವ ಆವಡು ಪಂಡೊಂದು ಈ ದೈವಲ್ನ ಅನುಗ್ರಹ ಎಪ್ಪಲ ಮಾತೆನಲ ಮಿತ್ತು ಉಪ್ಪಾಡು ಪಂಡೊಂದು ಇತ್ತೆ ಸಭೆಲೇಸದ ಅಂತಿಮ ಹಂತಗೂ ಬರೋದಿಲ್ಲ. ಈತನೇಟ ಈ ಒಂಜಿ ಸಭೆಲೇಸನ ಪೊರ್ಲುಡು ನಡತಲು ನೆಕ್ ಸಂಪ್ರದಾಯದ ಸೊಳ್ಮೆ ಸಂದಾಯ ಬರೋದಿಲ್ಲೇರು. ಈ ಕ್ಷೇತ್ರದ ಟ್ರಸ್ಟಿಯಾದ ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿದ ಸದಸ್ಯರಾದ ನಮ್ಮ ಯಕ್ಷಗಾನ ಯುವಕ ಮಂಡಲದ ಒಂಜಿ ಹಿರಿಯ ಸದಸ್ಯರಾದ ನಾಟ್ಯ ಗುರುವಾದ ನಮ್ಮೊಟ್ಟಿಗೆ ಪುನರ್ ಶ್ರೀಯುತ ಕೃಷ್ಣಪ್ಪ ಕಿನ್ಯ ಅಂಚ ಮಂಡ ಏರಿಗಳ ತಾಪಜಿ KP ಕಿನ್ಯ. ಓಂ ಶ್ರೀ ದುರ್ಗಾಂಬೆ ನಮಃ. ಅಂಜನೆ ಈ ಕ್ಷೇತ್ರ ಉಡುಪಿನ ಸರ್ವಶಕ್ತಿಯಲ್ಲಿ ನೆನವರಿಕೆ ಮತ್ತೊಂದು ಕಾರ್ಯಕ್ರಮದ ಅಕೇರಿದ ಹಂತ ಇತ್ತ ಸಭಾ ಕಾರ್ಯಕ್ರಮದ ಅಕೇರಿದ ಹಂತ ಇನಿ ಈ ಸಭೆಟ್ ಅಧ್ಯಕ್ಷತೆ ವಹಿಸಿದ ದೀಪ ಪ್ರಜ್ವಲನೆ ಮಲ್ತನ ಚಿತ್ರ ನಮ್ಮ ಟ್ರಸ್ಟ್ದ ಗೌರವಾಧ್ಯಕ್ಷರಾಯಿನ ನಮ್ಮ ಹಿರಿಯರಾಯಿನ ಮಾರ್ಗದರ್ಶಕರಾಯಿನ ಶ್ರೀ KT ಸುವರ್ಣರಿಗೆ ನಮ್ಮ ಟ್ರಸ್ಟಿ ಅಂಚನೆ ನಮ್ಮ ಊರ್ದ ಪರವಾದ ಮಾತಿನ ಪರವಾದ ಆರೆಗೆ ಅನಂತ ಅನಂತ ಸೊಲ್ಮೇಲು. ಅಂಚನೆ ಮುಖ್ಯ ಅತಿಥಿಲಾದ ಬತ್ತನಾರು ಶ್ರೀ ಮೋಹನ್ ದಾಸ್ ಸರ್ ನಮ್ಮ ಊರುದಾರೆ ಶಾರದಾ ವಿದ್ಯಾನಿಕೇತನ ದೇವಿನಗರ ನೆತ್ತ ಪ್ರಾಂಶುಪಾಲರು ಆರ್ಲ ಈ ಸಭೆಗೆ ಬತ್ತದುಲ್ಲರು ಆರಿಗ್ಲ ನಮ್ಮ ಮಾತಿನ ಪರವಾದ ವಂದನೆ. ಅವೇ ರೀತಿ ನಮ್ಕಿನಿ ಆ ದೈವದ ಬಗ್ಗೆ ದೈವಾರಾಧನೆದ ಬಗ್ಗೆ ಹತ್ತಿರ ನಮ್ಮ ಎಂಚ ಸಂಸ್ಕಾರ ಬುಕ್ಕರೆ ಕೊರಡು ನಮ್ಮ ಎಂಚ ನಮ್ಮ ಗೌರವನಾಂಕ ತಿಕ್ಕೊಂಡು ಪನ್ಪನೇನು ಭಾರಿ ಶೋಕಡೆ ಒಂಜಿ ಧಾರ್ಮಿಕ ಉಪನ್ಯಾಸಂದೆ ಪನೊಲಿ ಧಾರ್ಮಿಕ ಉಪನ್ಯಾಸನ ಕೊರನ ಚಿತ್ರ ಎಂಕ್ಲ ಆತ್ಮೀಯರು ಯಕ್ಷಗಾನ ಪಟ್ಟು ಮಲ್ಲ ಅರ್ಥಧಾರಿ ಬೇರೆಗೆ ಸದಸ್ಯ ಆಳ್ವೇರು ದೇವಿಪುರ ರಾಮಾಯರ ಪಾಲ್ತಲ ಪಡಿ ಬೇರೆಗ್ಲ ನಮ್ಮ ಟ್ರಸ್ಟ್ ಅಂಚಿನ ಮಾತಿನ ಪರವಾದ ಅನಂತ ಅನಂತ ವಂದನೆ. ಅವೇ ರೀತಿ ಏನಿ ನಮ್ಮೊಟ್ಟಿಗೆ ನಂಗೆ ಬೆರಿ ಸಹಾಯದ ಅಂಥದ್ದು ಆ ಉಮಾಮಹೇಶ್ವರಿ ದೇವಸ್ಥಾನದ ಮುರಾನಿ ಆಯ್ನಂಚರ ಬಮ್ಮ ಕಲಶೋತ್ಸವ ಕಾರ್ಯಕ್ರಮ ಭಾರಿ ಮಲ್ಲೆಡೆ ನಡತಂದು ಅವೇ ರೀತಿ ಮಾತಾ ಕ್ಷೇತ್ರಡ್ಲ ಎಡ್ಡ ಸಹಕಾರ ಕೊಡ್ದು ನಿಷ್ಠೆ ನಡಪನಂಚಿನ ನಮ್ಮೊಟ್ಟಿಗೆ ನಮ್ಮ ಟ್ರಸ್ಟ್ ಆಯ್ನ ಏಜಶೇಖರ್ ಉಳ್ಳೇರು ಆರೆಗ್ಲ ಅನಂತ ಅನಂತ ವಂದನೆಗಳು. ಅವೇ ರೀತಿ KP ಸುರೇಶರು ನನ್ನ ಇನಿ ಸಭೆ ಕಾರ್ಯ ಸಾಧಾರಣಗಳು ಬರ್ಪಣೆ ಅಂತ ಓದ್ತಜಿ ಇನಿ ದಾನ್ನ ಅದು ಅಯ್ಯೋಲೆ ಯಾರೇ ನೀ ಸಭೆಗೆ ಹೋಯ್ತಂದು ಬೈದನೆ ತೋಜೋಡು
ಮುರಾನಿ ಈತ ಮಲ್ಲ ಜಾಗೆಗೆ ಒಂಜಿ ಇಂಟರ್ಲಾಕ್ ಅವಳು ಒಂಜಿ ನಮ್ಮ ದೆಯ್ಯ ಬಂಡಾರದಿಲ್ಲದ ಸೈಡ್ದ ಗಾರ್ಡನ್ ಅವಾರ್ಡ್ ಹತ್ತಿರ ಕೆಲಸ ಅನ್ನಗ ಅವೇತೋ ಸಹಕಾರ ಕೊರ್ನಂಚಿನ ಮಹಾನ್ ಧೀಮಂತ ವ್ಯಕ್ತಿ KP ಸುರೇಶ್ ಉಳ್ಳಿರು ಆರೆಗ್ಲ ಒಂದನೆಲು ಅಂಚಿನೆ ನಮ್ಮ ಆತ್ಮೀಯರು ಸತೀಶ್ ಕರ್ಕೇರ್ ನನ್ನ ಕಾರ್ಯನಿಮಿತ್ತ ಬರಂದಕುಲ್ಲರಾಯ್ಜಿ ಆರೆಗ್ಲ ನಮ್ಮ ಮಾತಿನ ಪರವಾದ ಒಂದನೆಲು ಅಂಚನೆ ಬಳ್ಳರಿಂಗೆ ಬಂಗೇರ ಕುಟುಂಬದಕ್ಲು ಅಕ್ಕಲ ಬಗ್ಗೆ ಪನೋಡೊಂದಿಜ್ಜಿ ನನ್ನ ಈ ಕ್ಷೇತ್ರಕ್ಕೆ ಅಕ್ಲು ಏತ್ ಕೊಡುಗೆ ಕೊಡ್ತೀರಿ ಐಡ್ದಲ ಮಿತ್ತ ವಿಶೇಷತೆ ಬಂಡ ನಮ್ಮ ಈ ದೆಯ್ಯದ ಚಾಕರಿಗೆ ಜೋಮಾದಿ ಪಾತ್ರ ಇಲ್ಲ ಮೂಲ್ಯ ಪಾತ್ರ ಇಲ್ಲ ಒಂಜೇ ಕುಟುಂಬ ಬಂಗೇರ ಕುಟುಂಬದ್ದು 2 ಜನ ಸೇವೆ ಮಲ್ತಂದುಲ್ಲೇರಿ ಅಂಚಿನ ಕುಟುಂಬದ ಪರವಾದ ವೇದಿಕೆ ರೂಪಲಂಚಿದ್ರ ನಾರಾಯಣ ಪೂಜಾರಿಗಳು ಆರೆಗ್ಲ ವಂದನೆಗಳು ಅಂಚನೆ ನಮ್ಮೊಟ್ಟಿಗೆ ಅವೇತೋ ಕಷ್ಟ ನಷ್ಟ ಪಡಿ ನಂಚಿನ ವಾಮನ ಪೂಜಾರ್ಲಿತ್ತೇರು ಆರ್ನ ಪರವಾದ ರವಿ ಪೂಜಾರ್ಲಿತ್ತ ಆರ್ನ ಮಗೆ ಟ್ರಸ್ಟಿ ಆದುಲ್ಲೇರು ಅಂಚೆನೆ ನಮ್ಮ ಸೇವಾ ಸಮಿತಿ ಅಧ್ಯಕ್ಷರಾದ ಯಶವಂತ್ ಬೆಳರಿಂಗುಲ್ಲೇರು ಇನ್ನು ನಮ್ಮ ವೇದಿಕೆ ಯಶವಂತ್ ನಮ್ಮೊಟ್ಟಿಗುಲ್ಲೇರು ಆರೆಗ್ಲ ಅನಂತ ವಂದನೆಗಳು ನಾನೊಂದು ವಿಶೇಷತೆ ಇಂಚಿನ ಬಂಡ ಈ ನನ್ನ ದುಮ್ಮುದಕ್ಲೆ ಗೊತ್ತಿತ್ತು ನಂಗೆ ಗೊತ್ತುಂಡು ನನ್ನ ಮಿತ್ತದಕ್ಲೆಗೆ ಗೊತ್ತಾವಡು ನನ್ನ ಇತ್ತ ಮೂಲ ನಮ್ಮ ಇಂಟರ್ಲಾಕ್ ಪಾಡ್ದ ನಿಜವಾದ ದುಂಬದ ಕಾಲುಡು ಜಾಲಗ ಕಾಂಗ್ರೆಟ್ ಪಾಂಡಲ್ಲ ಇಲ್ಲು ಪೊಗ್ಗುನ ಮುಟ್ಟದ ತೀರ್ಥ ನೆಲ ಕಾಲಿ ನೆಲ ಮಣ್ಣದ ನೆಲಟು ಉಂತುದು ಮಿತ್ತು ಪೋಡೊಂದು ಇತ್ತು ಅಂಚೆನೆ ಇನಿ ನಮ್ಮ ಈ ನೇಮದ ಕಳ ಉಂಡವಳು ಕೊಡಿಪಾಡಿ ಜಾಗ ಐಕ್ ಹೂವೆ ಸಿಮೆಂಟ್ ಪಾಡ್ರೆಜ್ಜಿ ಇಂಟರ್ಲಾಕ್ ಪಾಡ್ರೆಜ್ಜಿ ಆ ದೆಯ್ಯದ ಕಾರಣಿಕ ಮಣ್ಣಡೆ ಉಪ್ಪುನ ಪನ್ಪುಣ ದುಮ್ಮದಾಕಲ ನಂಬಿಕೆ ಅವೇ ರೀತಿ ನಮ್ಮ ಮಿತ್ತಗಳ ಅಂಚನೆ ನಡಪೋಗ ಪಂಡದು ಕೇನೊಂದಲ್ಲ ಅಂಚನೆ ಆ ಜಾಗನಿತ ಬಿಡುದುಂಡು ನಾನೊಂಜಿ ವಿಶೇಷ ದಿಂಚಿನ ಬಂಡ ನಮ್ಮೊಟ್ಟಿಗೆ ಪ್ರತಿ ವರ್ಷಲ ಪ್ರಚಾರನ ಕೊರ್ಪುನ ಅಂಚಿತ್ತನ ನಮ್ಮೊಟ್ಟಿಗೆ ನುಲ್ಲೇರೆ ಎಂಕ್ಲ ಆತ್ಮೀಯರು ಪಸವರ್ಗರದ ಮಾಲಕರಾಯಿನ ವಿದ್ಯಾಧರ ಶೆಟ್ರು ಆರು ವೇದಿಕೆ ಬರೋಡು ಆರೇನು ಗೌರವಿಸೋಡು ಪಣ್ಣದಕ್ಕೆ ಏನೊಂದಲ್ಲ ಮಾರಿ ಬಸೋಕಡೆ ಪ್ರಚಾರ ಕೊಡ್ತೀರಿ ಆಂಡ ಇತ್ತೆ ನಂಗೆ ನಮ್ಮ ಇತ್ತ ಕೆಲವು ಕಾರ್ಯಕ್ರಮ ಸಭೆಗೆ ಓಪನ ಕಮ್ಮಿ ಮಾಡ್ತದೆ ದದಾಯಿಗೆ ನಮಗೆ ಓಪನ ಕಮ್ಮಿ ಆಗ್ತದೆ ಆಟೋಗೆ ಓಪನ ಕಮ್ಮಿ ಆಗ್ತದೆ ದದಾಯಿಗೆ ಇಂಚಿನ ಚಾನಲ್ದ ಮುಖಾಂತರ ನಂಗೆ ಇಲ್ಲಗಳು ಉತ್ತಿಯಾರ ಹಾಕೊಂಡು ಆಂಡ ಅಂಚಿನ ವ್ಯವಸ್ಥೆ ಮಾಡ್ತಾನೆ ಅಂಚಿತ್ತನ ನಮ್ಮೊಟ್ಟಿಗೆ ಸದಾ ಸಹಕಾರ ಕೊರ್ಪುನ ಅಂಚಿತ್ತರ ಹಬ್ಬ ಕಟ್ಟಿ ಇದ ಶಶಿಧರ ಪಯ್ಯತ್ತವರಲ್ಲಿ ಆರ್ಲ ವೇದಿಕೆ ಬರಡು ಗೌರವ ಸ್ವೀಕಾರ ಮಾಡ್ಕೊಡೋದು ಕೇಳೊಂದಿಲ್ಲ ಅಂಚನೆ ಹೊಸ ಕುರಲ್ ಹಬ್ಬ ಕಟ್ಟಿವಿದ ಅಕ್ಕಲ ಒಟ್ಟಿಗೆ ಇತ್ತನ ಮಹಾ ಮಾತ ಸಹವರ್ತಿ ನಕ್ಲೆಗ್ಲ ಸೊಲ್ಮೇಲೆ ಸಂದ ಒಂದಲ್ಲ ಅವೇ ರೀತಿ ನಮ್ಮಕ್ಕ ಮೂಲ ಲೈಟಿಂಗ್ ವ್ಯವಸ್ಥೆನ ವರ್ಷ ಪ್ರತಿ ಮಲ್ಪನ ಅಂಚಿತ್ತನ ಚುಮ್ಮಿ ಇಲೆಕ್ಟ್ರಿಕಲ್ಸ್ ವಾಸುಲ್ಲೇರು ಆರೆಗ್ಲ ಅಂಚನೆ ಆರ್ನ ಒಟ್ಟಿಗೆ ಇತ್ತನ ನಕ್ಲೆಗ್ಲ ಸೊಲ್ಮೇಲೆ ಸಂದ ಒಂದಲ್ಲ ಅಂಚನೆ ಪ್ರತಿ ವರ್ಷಲ ಎಡ್ಡೆ ರೀತಿದ ಅಡಿಗೆ ಮಲ್ತದ ನಂಗೆ ವ್ಯವಸ್ಥೆನ ಮಲ್ತೊಂದಲ್ಲ 2 ದಿನ ಅಂತಿಲ್ಲ ಮಂಜುನಾಥ ಭಟ್ರು ದೇವಿಪುರ ಮೇರೆಗ್ಲ ನಮ್ಮ ಸಮಿತಿ ಅಂಚನೆ ಮಾತಿನ ಪರವಾದ ಧನ್ಯವಾದಗಳು ಅಂಚನೆ ಪ್ರತಿ ವರ್ಷ ನಮ್ಮ ಬ್ರಹ್ಮಗಾಲ ಶುರು ಆಯ್ನ ಈ 10 ವರ್ಷ ಒಡ್ಲ ಶಾಮಿಯಾನವನ್ನು ಪಾಡದೆ ನಂಗೆ ಕಡಿಮೆ ರೀತಿ ಎಡ್ಡೆ ಸೋಕಡೆ ವ್ಯವಸ್ಥೆ ಮಲ್ಪನ ಚೇತನ ಲಕ್ಷ್ಮೀ ಶಾಮಿಯಾನ ಸುಕೇಶ್ ಮೇರೆಗ್ಲ ನಮ್ಮ ಅನಂತ ವಂದನೆಗಳು ಅಂಚನೆ ನಂಗೆ ನೇನು ಪುರ ಶೃಂಗಾರ ಮಲ್ತೇನೆ ಅಂಚಿತ್ತನಾರು ಗಣೇಶ್ ದೇವಿಪುರ ಆರೆಗ್ಲ ಅನಂತ ಸೊಲ್ಮೇಲು ಅಂಚನೆ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಲ್ತನ ಅಂಚಿನ ಮಾತೆರೆಗಳ ಧನ್ಯವಾದಗಳು ಐದಲ ವಿಶೇಷ ಇಂಚಿನ ಬಂಡ ನಮ್ಮ ಈ ದೈವಸ್ಥಾನ ಬಂಡಾರದ ಇಲ್ಲ ಸುತ್ತೊಪ್ಪುನು ನಮ್ಮ ಕೆಲವೇ ಇಲ್ಲಲು ಆಂಡ ಸುತ್ತಮುತ್ತ ನಮ್ಮ ಮುಸ್ಲಿಂ ಸಮುದಾಯದ ಕುಳ್ಳೇರು ಪ್ರತಿ ನೆಕ್ಲ ನಂಗೆ ಎಂಚಿನ ಸಹಕಾರ ಬೋರ್ಡು ಒವೇ ರೀತಿಯ ಸಹಕಾರವನ್ನು ಪ್ರತಿ ಸಹಕಾರವನ್ನು ಕೊರ್ಪುಣ ಅಂಚಿತನ ಆ ಸಮುದಾಯಗಳ ನಮ್ಮ ಟ್ರಸ್ಟ್ ಅಂಚಿನ ಮಾತಿನ ಪರವಾದ ವಂದನೆಯಲ್ಲಿ ಕೊರೊಂದಿಲ್ಲ ಅಂಚನೆ ಬತ್ತನಂಚಿನ ಮಾತೆರೆಗ್ಲ ವಂದನೆ ಕೊರೊಂದಿಲ್ಲ ತುಲೆ ನಾನು ಇನ್ನು ಕಾಂಡೆ ಗಣಹೋಮ ಮಾಡ್ತಂದು ಬೈಯಡೆ ಚಪ್ಪರ ಏರಿನ ವ್ಯವಸ್ಥೆ ಇತ್ತೆ ಸಭಾ ಕಾರ್ಯಕ್ರಮ ಅಂಚನೆ
ಇತ್ತೆ ಬಂಡಾರ ಏರ್ನಂಚಿನ ಪೊರ್ತುಂಡು ಅವೇ ರೀತಿಯಲ್ಲೇ ಕಾಂಡೆ ನಾಲ್ಕೈತ ನೇಮ ಮಲ್ರಾಯ ಬಂಟ ದೈವ ನೇಮ ಅನ್ನ ಸಂತರ್ಪಣೆ ಬೈಯಾಗಿ ಜುಮಾದಿ ಬಂಟ ನೇಮ ಅನ್ನ ಸಂತರ್ಪಣೆ ಐದು ಬಂಡಾರ ಜಪ್ಪನಂಚಿನ ಕಾರ್ಯಕ್ರಮಗಳು ಉಂಡು ನೆಕ್ಕ ಮಾತಿರ್ಲ ಬರ್ತದೆ ನಮ್ಮೊಟ್ಟಿಗೆ ಸಹಕಾರ ಕೊರೋಡು ಪಂಡದಿಂಗ್ಲು ಸಮಿತಿ ಅಂಜನೆ ಊರ್ಧ ಪರವಾದ ಕೊರೋನಲ್ಲ ಅಂಜನೆ ಮೂಲೊಂಜಿ ಸೇವಾ ಸಮಿತಿ ಉಂಡು ನಮ್ಮ ಆ ಸೇವಾ ಸಮಿತಿ ಹತ್ರ ನಮ್ಮ ಕೆಲವು ವ್ಯವಸ್ಥೆಗೆ ಪೂರ ಬಾರಿ ಭಂಗಾಯ್ತದೆ ಸೇವಾ ಸಮಿತಿ ಉಂಡ ಮಹಿಳೆಯರ್ಲು ಒಳ್ಳೆರು ಆಂಜನಕ್ಲು ಒಳ್ಳೆರು ಮಾತೆಲ್ಲ ಸೇರಿದು ಎಲ್ಲ ಇನ್ನಿದ್ದು ಎಲ್ಲ ಮಟ್ಟ ಆಪನಂಚಿತನ ಪ್ರತಿ ವ್ಯವಸ್ಥೆಗಳ ಬಲಸು ನೆಡ್ದು ಬತ್ತ ನಾವು ಅನಸದಲ್ಪ ಅವಡು ಚಹಾ ತಿಂಡಿ ಕೊರ್ಪನೆಟ್ ಅವಡು ನಮ್ಮ ಇನ್ವಿಟೇಷನ್ ಆಮಂತ್ರಣ ಪತ್ರಿಕೆ ಹೋಗೋಣ ಪ್ರತಿ ಕೆಲಸ ನಾಲ್ಕು ಅಚ್ಚುಕಟ್ಟಾದು ಅಕ್ಕಲಿಗೆ ತೀರ್ನಾದು ಪೊರ್ಲುಡೆ ಮಲ್ತಿದ್ದೇರೆ ಅಕ್ಕಲಿಗಳ ಅನಂತ ವಂದನೆಗಳು ಅಂಚೆನೆ ಪ್ರತ್ಯಕ್ಷ ಪರೋಕ್ಷ ಸಹಕಾರ ಮಾಡ್ತಾನೆ ಅಂಚಿನ ಮಾತೆರೆಗಳ ಒಂಜೆ ಪಾತೆಡು ಸೊಲ್ಮೆನ ಸಂದ ಒಂದು ಇತ್ತದ ಸಭಾ ಕಾರ್ಯಕ್ರಮವನ್ನು ಮುಗಿತದ್ದು. ಶ್ರೀ ಮಲರಾಯ ಧೂಮಾವತಿ ಬಂಟ ದೈವಗಳ ಚಾರಿಟೇಬಲ್ ಟ್ರಸ್ಟ್ ಭಂಡಾರ ಮನೆ ಬೆಳರಿಂಗೆ ಇದರ ಟ್ರಸ್ಟಿಗಳು ಎ.ಜೆ. ಶೇಖರ್ ಬೆಳರಿಂಗೆ ಬಂಗಾರ ಕುಟುಂಬದ ಪ್ರಧಾನ ಕಾರ್ಯದರ್ಶಿ ಹಾಗೂ ಕ್ಷೇತ್ರದ ಟ್ರಸ್ಟಿ ನಾರಾಯಣ ಪೂಜಾರಿ ಉರ್ವ, ಸೇವಾ ಸಮಿತಿ ಅಧ್ಯಕ್ಷ ಯಶವಂತ ಬೆಳರಿಂಗೆ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದರು. ಭಂಡಾರ ಮನೆ ಆವರಣಕ್ಕೆ ಇಂಟರ್ಲಾಕ್ ಅಳವಡಿಕೆ ನೀಡಿ ಸಹಕರಿಸಿದ ಟ್ರಸ್ಟಿ ಕೆ.ಪಿ. ಸುರೇಶ್ ಇವರನ್ನು ಈ ಸಂದರ್ಭ ಸನ್ಮಾನಿಸಲಾಯಿತು. ಕರ್ನಾಟಕ ಯಕ್ಷಗಾನ ಅಕಾಡೆಮಿ ಸದಸ್ಯ ಕ್ಷೇತ್ರದ ಟ್ರಸ್ಟಿ ಕೃಷ್ಣಪ್ಪ ಕಿನ್ಯ ಇವರನ್ನು ಅಭಿನಂದಿಸಲಾಯಿತು. ಪ್ರಣಮ್, ಮಾನ್ವಿ, ಸನ್ಮಿಕಾ ಪ್ರಾರ್ಥನೆಗೈದರು. ಭಂಡಾರ ಮನೆ ಚಾರಿಟೇಬಲ್ ಟ್ರಸ್ಟ್ನ ಅಧ್ಯಕ್ಷ ಬಾಬು ಶ್ರೀಶಾಸ್ತ ಕಿನ್ಯ ಸ್ವಾಗತಿಸಿ ಪ್ರಸ್ತಾವನೆಗೈದರು. ಹೊಸಕುರಲ್ ನಿರ್ದೇಶಕ ವಿದ್ಯಾಧರ್ ಶೆಟ್ಟಿ ಕಾರ್ಯಕ್ರಮ ನಿರೂಪಿಸಿದರು. ಟ್ರಸ್ಟಿ ಕೃಷ್ಣಪ್ಪ ಕಿನ್ಯ ವಂದಿಸಿದರು. ಸಭಾ ಕಾರ್ಯಕ್ರಮದ ನಂತರ ವಾರ್ಷಿಕ ನೇಮೋತ್ಸವಕ್ಕೆ ಭಂಡಾರ ಏರುವ ಸಂಪ್ರದಾಯ ನಡೆಯಿತು.
ದಾಯ ಪಂಡ ಎನ್ನ ಪ್ರಾತಿರಿ ಬತ್ತು ದೂರ ಅಂತಾಡೆ ಎಂಕಲ್ ಆವೇಶ ಹೊರಪುಜಿ ಹಾ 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 ಚಾಕರಿ ಕೊಡ್ತಿ ಹಾ ದೂರ ಅಂತ ಹಾ ಮನಸ್ಸು ಬೇಜಾರಾರ ಬಗ್ಗೆ ಮನಸ್ಸು ಬೇಜಾರಾಗಿ ಪ್ರಶ್ನೆ ಚಿಂತನೆ ಕೇಂದ್ರಕ್ಕೆ ಆ ರೀತಿ ಬಂದ ಒರಿಯರನ ಒಂದು ತೀರ್ಮಾನ ಬರ್ತನೆ ಕಮಿಟಿ ತೀರ್ಮಾನ ಮಲ್ತ ತೀರ್ಮಾನ ಮಲ್ತ ಏನು ಬಂದ ಅವಳ ಯಾರಂತ ನಾಶ ಏನು ಸಮಯ ಜ್ಯೋತಿಷ ಮುಖಾಂತರ ತಿರಿದ ಅದನ್ನ ಆ ವಿಷಯ ಬಂದ ಪನ್ನ ಇದು ತಪ್ಪ ಜ್ಯೋತಿಷರ ಪ್ರಕಾರ ಎಂಟು ತಪ್ಪತ್ತೆ ಚಾಕರಿಗೆ ಬರ್ತಿ ಅವಳಿಗೆ ಮಾಡು ಮುಕ್ಕಾಲು ಮೂಜಿಗಳಿಗೆ ಬೇಟೆ ಹೊತ್ತಾದ ಬಚ್ಚಿ ಎತ್ತಿಂಚಿನ ಬಡ್ಸುಗಳಿಗೆ ನನ್ನ ಎಲ್ಲ ಪಿಂಚಿನ ಸೇವೆಲುಂಡು ಮದಿಮಾಲಾಯ್ತಾದ ಆ ಪಿಂಚಿನ ಸೇವೆಲುಂಡು ಅದೇ ಆ ಪಿಂಚಿನ ಚಾರ ಪೂರ ಎಲ್ಲ ನಿಕ್ಲಿ ತೆರೆಯೊಳ್ಳೆ ಕ್ಯಾಂಡೊಳ್ಳೆ ಪೂರ ಹಾಗಂತ ಸಮಿತಿ ಕೈ ಸೇರ್ತಾರ ಹೆಣ್ಣ ಪೂಜಾ ಸಂಸಾರ ಕೈ ಸೇರ್ತಾರ ಸಿಂಹ ಪೂಜಾ ಸಂಸಾರ ಕೈ ಸೇರ್ತಾರ ದೇವರಜ್ಜೋರ್ದು ಕೈ ಸೇರ್ತಾರ ದೇವರಜ್ಜ ಸರ್ವಲ್ಲಂದು ಹಾವಳಿ ಹೆಂಕಲೆ ಹೇಳಿ ಕಾಲದ ಈ ಮಂಗಡ ಹೆಂಕಲೆ ಉಗುತ್ತ ಊಟ ಬಂದಿನ ಭಜಾರ ನಿಕ್ಲೆ ತೆರಿಯಂದಿಯೇ ಹೆಂಚ ಬೈದ ಹೆಂಚ ಸೋತ ಬಂದಿನ ವಿಚಾರ ನಿಕ್ಲೆ ತೆರಿಯಂದಿ ಸತೆ ನೀತಿನ ಭಜದ ಲಕ್ಕೆ ಹೆಂಕಲೆ ಹಪಿಂಚಿ ಚಾರ ಮಾತೆ ಹೆಂಕಲು ಮಾಡು ತೆರಿಯಂದ ಗಾನ ಮನ್ಪೋಡು ಹೆಂಚಿನ ಮನ್ಪೋಡು ಪಂಪಿಂಚಿನ ನಿಕ್ಲೆ ತೆರಿ ಬತ್ತು ಈ ಮಂಗಡೆ ನಿಕ್ಲೆ ಗಂಟೆ ಹೆಂಕಲು ದಾಯ ಸೇವಿಸಿಕೊಂಡ ಪಂಪಿಂಚಿನ ವಿಚಾರ ನಿಕ್ಲೆ ತೆರಿಯುಂಡು ಹೆಂಕಲೆ ತೆರಿದುಂಡು ಹಪಿಂಚಿ ಚಾರ ನಿಕ್ಲೆ ಹೆಂಕಲು ಪೂಜ ಕೈ ನಿಕ್ಲೆ ಕೈ ಬಂದು ಈ ಮಂಗಡೆ ನಿಕ್ಲೆ ಈ ತರ ನಡಪಾದ ನಡ ನಿಕ್ಲೆ ನಿಕ್ಲೆ ಇದ್ರ ಮಂಗಡೆ ಹೋನಾರ ಸತ್ಯ ಜಮಾತಿ ಮಂಗಲ ಮಿತ್ತು ಹೊಲತರಿಗೆ ಮಂತಾದು ಬರ್ತ ಭಯ ಬರ್ತಿ ಈ ಮಣ್ಣದ ಕೀರ್ತಿಗೆ ಬರ್ತಾದು ಬರ್ತ ಬಂಡಾರದಿಂದ ಸಂಸಾರದ ಕಡೆ ಒಂಜಿ ಮಣಾರಿಕೆ ಮೇಲೆ ಕಾಲ 16 ವರ್ಷ ಆನಗ ಎಂಕ್ಲೆಗೆ ಕಾವಂದಾಗ ಒಂಜಿ ಪೀಠ ಹೌದು 16 ವರ್ಷ ಆನಗ ದಾನ ಪಂಡ ಎಂಕ್ಲ ಪೊರ್ಲುಡು ಪುನಗ ಕಾವಂದ ಪೊರ್ಲುಡು ಉಪ್ಪುನ ಸರಿಯತ್ತೆ ಆತ ಮನ್ಪಾದ ಎಂಕ್ಲು ಹೊರಪಾನ ಬೇಟಿ ಈತ ಮಾತ ಮಲ್ತಾರೆ ನಾನು 5 ಕೊರತೆ ಮಲ್ತಾರ ಕೊರತೆ ಮನ್ಪುಜಿ ಹೊರಪ ಎಂಕ್ಲು ಮನ್ಪಾದ ಮಣ್ಣಲ್ಲ ಚಂಡಲ ಏರಾಯನ ದಂಡನ ಆಗಲಿ ಹೊರಪು ಇದ್ದ ಈ ಮಣ್ಣಡಿ ನಿಕ್ಲೆ ಮಾಯಿಗೆ ತೆರಿ ಗೊತ್ತುಂಡು ಎಂಕ್ಲೆ ತೆರೆದುಂಡು ಎಲ್ಲ ಪಿಂಚಿನ ವೆಜ್ಜದ ಸುಂದರ ಏರ್ದಿ ಮದಿಮಾಲಾಯ್ತ ಆ ಪಿಂಚಿನ ಪೊರ್ತುಗಳಿಗೆ ಎಲ್ಲ ಕತೆ ಅಗ್ನ ನಾಲಾಯದ ಕೊಡಿ ತುಂತೊಂದು ಇಲಿ ವಾಕ್ಯ ಪಂಪಾಯಲಕ ಪಂಪಾದ ಕೊರ್ಪುನಂಚಿನ ಗೋಲ್ನಾಳ ಸತ್ಯಗ ಜುಮಾತಿ ಪಂಟಾಯ ಇರ್ತದೆ ಕೊಂತ ಲಂಪಗು ಮತ್ತು ಇಂಚುದು ಏಕಲೆ ರಾಜಾಂಗನ ಕೊಟ್ಟು ಬಂಡಾರ ಕೆರ್ಪಾಯಲಕ ಈಗ ನೆಡಬಲಾಟ ಉಂಟಾಗಿ ಈಗಲೇ ಸಂತೋಷ ಬರ್ತುಂಟ ಎಲ್ಲ ಪಿಂಚಿ ಸೇವೆಲ್ಲ ಎಲ್ಲ ರಾತ್ರಿ ಆಪಿನ ಸೇವೆಲ್ಲ ನಿಗಲ ಕೈಟಿ ಹೊನ್ನುಡೆ ಹೇಗೆ ನಡಪಾಯ ಕೊಡ್ಪ ಕೈ ಬಟ್ಟು ಹಚ್ಚಿ ಸಟ್ಟಿ ಜೋಬನ್ ಕೊಡ್ಪ ಸಟ್ಟಿ ಜೋಬನ್